ಭಕ್ತಿಯೊಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯಾತ್ಮಜಿಗೆ ಕೈ ಮುಗಿದು ಅಂಬುಜಾಸನ ಮಾಳಿಯರ ಪಾದಾಂಬುಜಕ್ಕೆ ಪಡಮಡುತ್ತ ವರ್ಣಿಪೆ ನೀ ಕಥಾಮೃತವ ಭೈರವಾನ್ವಯ ತಿಲಕ ಎನಿಸಿರೆ ಶೂರ ತಲದೆ ಭೈರವಾನ್ವಯ ತಿಲಕ ಎನಿಸಿರೆ ಶೂರ ತಲದೆಯೋ ಕಾರ್ಕಳ ಪುರವರದ ಗದ್ದುಗೆ ಮೆರೆದಿರೆ ವೀರ ಪಾಂಡ್ಯನು ಮಂತ್ರಿ ಮಂಜನಾಧಿಕಾರಿಲೆ ಅರಸುಲೆ ಒಂದು ಕಾಲನು ನಮ್ಮ ಈ ನಾಡಿಗೆ ಕರಿಕಲ್ಲಪುರ ಅಂದು ತಿಳಿಬುದಾರೆ ಅಂದೆ ಕಾಲಕ್ರಮೇಣ ಕರಿಕಲ್ಲಪುರ ಬೋದು ಕಾರ್ಕಳ ಪಣಪುಣ ಪುದರಿ ಪ್ರಸ್ತುತ ಉಂಡು ಅಂದೆ ಕರಿಕಲ್ಲಪುರ ಅಂದು ದಾಯ ಪುದರ್ ಬತ್ತಲಿ ಹೇಗೆ ಮುಲ್ಪ ಎತ್ತರವಾದ ಪ್ರದೇಶ ಪುರ ಕಪ್ಪು ಕಲ್ಲೇ ಇದ್ದೀನಿ ಇನ್ನು ಕಾರ್ಕಳ ಪಣಪುಣ ಪುದರಿ ಮುಲ್ಪದ ಆಡಳಿತ ಭೈರವಿ ದೇವಿನ ಆರಾಧನೆ ಮಲ್ಪುಣ ಯಾನೆ ಮೂಲು ಏರೇ ಪಟ್ಟಡು ಕುಲ್ಲಡೆ ಭೈರವರ ಸೇಂದು ಪುದರ್ ಬರ್ಪುಡು ಸರಿ ಎನ್ನ ನಿಜ ಪುದರು ಪಾಂಡ್ಯಪ್ಪೆ ಪಾಂಡ್ಯಪ್ಪ ಭೈರವರ ಸೂಪಂಡ ಏರುಂದು ತುಳುನಾಡಿಗೆ ಪ್ರತ್ಯೇಕವಾದ ಪಂಪಣ ಅವಶ್ಯಕತೆ ದಾಲ ಇಜ್ಜಿ ಎತೋ ಜನ ತುಂಡರ ಸುಲಕುಳ್ಳರಿ ವಂಚ ಬುಡಾಯಿ ಭಾಗಕ್ಕೆ ಬೋಂಡ
ಬಂಗಾರದ ಬಂಗಾರಸರು, ವೇಣೂರ್ದ ಅಗಿಲೇರಿ, ನಂದಾವರದ ನಂದರಸರು, ಬೇತರಾಡು ಚೌಟೇರ್ ನಕಲು ನಿಜ ಮಾತ ಬೇತೆ ಬೇತೆ ಅರಸಲೇ ಅಕ್ಕಲೇರು ಒಂಜಿ ಪಟ್ಟು ನಮ್ಮ ಮಿತ್ತ ಸ್ಥಾನಡುಲ್ಲ ದಾಯೇ ನಮ್ಮ ಆಡಳಿತ ಆತ ಸುಸೂತ್ರವಾಯಿನ ಅರಸು ಮಂಡ ಹೆಜ್ಜೆ ಪಡು ಪ್ರಜಾರಂಜಕ್ಕೆ ಅದು ಪ್ರಜೆಕ್ಕೆಲ್ಲ ಯೋಗಕ್ಷೇಮನು ತೆರೆಯೊಂದು ವಾ ಕಾಲಡು ಅವು ಅಗತ್ಯ ಉಂಡ ಐನು ಒದಗಾದ ಕೊರಡನವು ಅರಸುನ ಕರ್ತವ್ಯ ಮುಖ ಧರ್ಮ. ಕೆಲವು ಜನಕ್ಕೂ ಏತು ಕೊರ್ನಲ ಯಾವುದು ನಮ್ಮ ಬಗ್ಗೆ ಅಪವಾದದ ಪಾತ್ರ ಬಂದು ಪೇರು ಸಹಜ ತೂಲೆ ಲೋಕೋ ಭಿನ್ನ ರುಚಿ ಬಂದ್ಕೊಂಡಂಗೆ ಪಾತ್ರ ಉಂಟು. ಒರಿಯರಿಗೂ ಒಂದೊಂದು ಇಷ್ಟ ಒಣಸದಡ ಪೋಲೆಗೆ ಕೆಲದನಕ್ಕೆ ಚೀಪೆ ಅವು ಭಾರಿ ಇಷ್ಟ. ಒಕ್ಕೂರನ ಕೆಲ್ಲಿಗೆ ಆಯ್ ಬನ್ಬೇಕು ಖಾರ ಭಾರಿ ಇಷ್ಟ. ಒರಿಯರಿನ ರುಚಿ ಒಂದೊಂಜಿ ಸರಿ, ಒರಿಯರಿನ ಅಭಿರುಚಿ ಒಂದೊಂಜಿ ಒಕ್ಕ ಮಾತ್ರಲ್ಲ ತೃಪ್ತಿ ಪಡಿಸೋರೆ ದೇವರಿಗೆಲ್ಲ ಸಾಧ್ಯ ಅಂದ. ಕೆಲವು ಜನಕ್ಕೂ ಬರ್ಸ ಬರ್ಪಡ ಬರ್ತು ಬರ್ಸ ಬರೋಡಿ ಆ ಪರ್ತು ಆನ ಇಲ್ಲಂಗೆ ಲೇಸಿತ್ತನ ಮಣಪಿ ಸಣ್ಣಿವಿರ್ರೆ ಇನ್ನೇ ಬರ್ಸ ಬರೋಡ ಅಂದ. ಸ್ವಾರ್ಥಿಲೇ ದಿಂಜಿನ ಈ ಸಮಾಜಡು ನಮ್ಮ ದಾಳ ಇನ್ನ ಬಗ್ಗೆ ಹಾಕಿಲ್ಲ ಟೀಕೆ ಟಿಪ್ಪಣಿಗೆ ತರೆ ಹಾಳು ಬಂತನ್ನ ಅವಶ್ಯಕತೆ ಇದ್ದ. ಕೆಲವು ಜನ ಚಲಿತ ಬರ್ತು ಅಯ್ಯೋ ಚಳಿ ಎಂದು ಅನ್ಪೇರಿ, ಕೆಲವು ಜನ ದೊಂಬುದ ಬರ್ತು ಅಯ್ಯೋ ದೊಂಬೆ, ಬರ್ಸದ ಬರ್ತು ಬರ್ಸ ಅಪ್ಪಗ ಅಪ್ಪಗ ಅಕ್ಕಳು ಮೆಚ್ಚು ನಾವು ಎಂಚು ನಾವು ಅವು ಸಾಧ್ಯನೇ ಇದ್ದಿದ್ದಾರೆ. ಆಡ ಅರಸು ಅದೇ ಎನ್ನ ಕರ್ತವ್ಯಡು ದಾದ ಬಲ್ತೇನೆ. ಇತಿಹಾಸದ ಪುಟನು ಏಪ ಬುಡುಪಾದ ತುಳಲ್ಲ ಎನ್ನ ಪುದರೈಟ ದಾಖಲೆ ಪುನಃ ಬೇಲೆ ಮಲ್ತದೆ ಈಗಲೇ ಮಾತ್ರ ಗೊತ್ತುಂಡು. ಸಮುದ್ರಗೂ ಪ್ರತಿ ಸಮುದ್ರ ಒವ್ವ ಪಣಪುಣ ಉದಾಹರಣೆ ಕೊರ್ಪುಣ ರೀತಿದ ವಿಸ್ತಾರವಾಯಿನ ವಿಶಾಲವಾಯಿನ ಆನಕೆರೆ ರಾಮ ಸಮುದ್ರ ಅಂದ ಈಗ ಪುದರ್ ನಮ್ಮ ಮಲ್ಪ ಏನೈತೆ ನನಲಕ್ಕೆ ಅನ್ಬರ ಎತ್ತರದ ಗುಡ್ಡ ಪ್ರದೇಶಗಳು ಚತುರ್ಮುಖ ಬಸದಿ 4 ದಿಕ್ಕರದಲ್ಲ ಪ್ರವೇಶ ಆಪಣ ರೀತಿದ. ಸರಿ, ಕೋಡೆ ನಮ್ಮ ಪುಟ್ಟದ ಇನಿ ಬದುಕೊಂದುಲ್ಲ ಎಲ್ಲೆದ ಗೊತ್ತೊಜ್ಜಿ ಪುಟ್ಟದು ತೈವರಡೆ ಬುಟ್ಟ ನಮ್ಮ ಒವು ಸಾಧನದ ಬೇಲೆ ಮತ್ತದನ ಅವು ಒಂದ ಸಮಯ ಶಾಶ್ವತ ಆದವರಿಪಡು. ಕೆಲವು ಎಡ್ಡೆ ತನ್ನ ಬದುಕಿನ ಸಮರ್ಪಣಾ ಭಾವಡು ಏರು ಸಮರ್ಪಿಸಾರ ಅಂಚನಗೆಲ ಬುದರೆ ನೂದು ಕಾಲ ಸಾರ ಕಾಲ ಒರಿಯುಡು ಬಣ್ಬಣಂಚಿನ ಆ ನಂಬಿಕೆ ನಂಕುಡು ಮಂತ್ರಲ ಒಂದು ರಾಜಕೀಯದ ವಿಷಯ ಆಡಿ ಇಂಚು ಪಣಮರಂಚಿ ಮುಡೈ ಗಟ್ಟಗ ಪೋಯತ್ತೆ ಶ್ರವಣ ಬೆಳಗೊಳಗು ಚಾವುಂಡರಾಯರು ಕೆತ್ತಾಯನಂಚಿನ ಗೋಮಟೇಶ್ವರ ಮೂರ್ತಿದ ಮಹಾಮಸ್ತಕಾಭಿಷೇಕಕ್ಕೂ ಬೋದಿತ್ತ ಅದೇ ನಾನು ಮುಖ್ಯ ಅತಿಥಿ ಆದಲ್ಲಿ ಎತ್ತಿ ಇದ್ದೇನೆ ಭಾಗವಹಿಸಾಯ ನಮ್ಮ ಎಂಕೊಂಜಿ ಯೋಚನೆ ತುಲೆ ಇತ ನಮ್ಮ ತುಳುನಾಡದಕ್ಕಳು ಶ್ರವಣ ಬೆಳಗೊಳಗು ಹೋರೆ ಉಂಡೇತು ದೂರ ಮಾತರೆಗಳಾಡೆ ಹೋರೆ ಆಪುಡ ಆಪುಜಿ ಪೋಡು ಬಣ್ಣ ಆಸೆ ಇಪ್ಪುಡು ಎನ್ನೊಂಜಿಕ್ಕ ಆಸೆ ಇಂಚ ಉಂಡು ದಾದವ ನಮ್ಮ ತುಳುನಾಡಡೆ ಅಂಚಿನ ಒಂಜಿ ಗೋಮಟೇಶ್ವರನ ಮೂರ್ತಿನ ಮೂಲು ಕೆತ್ತಾದೆ ಪ್ರತಿಷ್ಠೆ ಮಲ್ತನಾಡ ಆ ಚಂದ್ರಾರ್ಕ ಸೂರ್ಯ ಚಂದ್ರರ ಇಪ್ಪುಡನೆ ಬಿಟ್ಟ ಎನ್ನ ಪುದರಂಜಿ ಒರಿ ಪೂಜಾ ಯೋಚನೆ ಎಡ್ಡೆನ್ನವು ಅರಸುಲೆ ಯೋಚನೆ ಅದೇ ಒರಿ ಹೊರತವು ಕಾರ್ಯರೂಪ ಬರ್ಪೂಜಿ ಯೋಜನೆಗೆ ಬರ್ಪೂಜವು ಅವು ಸಾಧ್ಯ ಉಂಡೆ ಸಾಧ್ಯ ಇಜ್ಜಿ ಅವಳು ಚಾವುಂಡರಾಯರಿ ಕೆತ್ತಾಯರಿ ಕೆತ್ತನ ವ್ಯಕ್ತಿ ಅವಳು ತೈತ್ಯಂದಲ ಸುದ್ದಿ ಜಾಣ ಪುದರ್ ಶಂಭು ಕಲ್ಕುಡೆ ಪಣ್ಬುಣ ಅವಳು ತೈತ್ಯಗೆ ನನ್ನ ಅಂಚಿನ ಮೂರ್ತಿನ ಕೆತ್ತನಗಳು ಏರುಲೇರೆ ಅಪ್ಪ ಎಲ್ಲ ಕನಸು ಕನಸಾದೆ ಒರಿಯುವತ್ತದೆ ನನಸು ಯಾರು ಓಲು ಸಾಧ್ಯ ಉಂಟು ಮಂತಲ್ಲ ಅರಸುಲೆ ಒಂದೇ ವಿಚಾರ ಉಲ್ಲತ ಬಿಂಬವ ನಿರ್ಮಿಪ ಶಿಲ್ಪಿಯ ಮುಲ್ಲ ಕನಸು ಬೇಕಿದೆಯ
ಉಲ್ಲದ ಬಿಂಬವ ನಿರ್ಮಿಪ ಶಿಲ್ಪಿಯ ಮೂಲ ಕಲಿಸಬೇಕನೆ ಚೆಲ್ಲಾಯ್ತು ಕೆಲ್ಲತ್ತಿ ಮಾರಣಿನೊಳಗಿಪ್ಪ ಚೆಲ್ಲಾಯ್ತು ಕೆಲ್ಲತ್ತ ಮಾರಣಿನೊಳಗಿಪ್ಪ ಸಲ್ಲುತ್ತ ಕಲ್ಲೋಜನು ಉಲ್ಲದ ಬಿಂಬವ ನಿರ್ಮಿಪ ಶಿಲ್ಪಿಯ ಮುನ್ನ ಕರೆಸಬೇಕನೆ ಈರ್ನ ಜೀವನ ಮಂತ್ರತ್ತಿನ ಸಾಧನೆ ಪ್ರತಿಯೊಂದಿನ ಎಲ್ಲದ ದಿನಟ್ಟು ನೆನಪರಿಯೋಡು ಬಂದ್ಬಿಡುತ್ತಿನ ಉದ್ದೇಶ ಈರ್ನವು ಈ ದಿನಟವು ಯೋಚನೆ ಮಲ್ತರ ಅವು ಕಾರ್ಯರೂಪಕ್ಕೆ ಬರ್ತದನ್ನು ಸಮಾಧಾನ ಉಂಟು ಆತ್ಮತೃಪ್ತಿ ರೇಗುಂಡು ಅಂಡ ಈ ಗಡಿಗಡು ನಮ್ಮ ವಾಯನಂಚಿನ ಕಾರಕಲಡು ವಿಶೇಷವಾಯನಂಚಿನ ಒಂಜಿ ಬಾಹುಬಲಿನ ವಿಗ್ರಹವನ್ನು ಕೆತ್ತವಡು ಮಾತರಗಳ ಪೂಜೆಗೆ ಅವಕಾಶ ಬಂದದು ಕೊರಡು ಪಂಪಿನಂಚಿನ ಯೋಚನೆ ಸಾಧುವಾಯಿನವೇ ಆಂಡ ಅವು ನಡಪುನೋ ಇಚ್ಛೆ ಪಂಪಿನ ಯೋಚನೆ ಈರ್ನವು ಓಲು ಸಾಧ್ಯ ಉಂಟು ಬಲ್ಲಿ ಈರ್ನ ಆಶಯ ಪಂಪಿನ ಬಂಜೆ ಆದು ಒರಿಯುಜಿ ಕಾರ್ಯರೂಪಕ್ಕೆ ಬರ್ಪುಂಡು ಎಂಚ ಬಂಡರಿ ಖಂಡಿತ ಸಾಧ್ಯ ಉಂಟು ಅಂಡ ಈರಿಗೆ ಬಾಹುಬಲಿನ ವಿಗ್ರಹನು ಕೆತ್ತುನಂಚಿನ ಶಿಲ್ಪಿಲು ಉಳ್ಳೇರು ಆತ್ಮಲ್ಲ ಕೇಳಿದ ಮೂರ್ತಿನ ಕೆತ್ತನ ಶಿಲ್ಪಿನಕ್ಕೂ ಉಳ್ಳೇರು ಇತ್ತಲ್ಲ ಇತ್ತೆಲ್ಲ ಉಳ್ಳೇರು ಇರು ವಾ ವಿಷಯ ತೆರೆದು ಹಣ್ಣೊಂದುಳ್ಳರು ಯಾರು ಪೂರ ವಿಚಾರವನ್ನು ತೆರೆದೇ ಬರೋದಿಲ್ಲ ನಮ್ಮ ಶವಲವಲಗಳು ಹೋಯ್ನಂಚಿನ ಸಂದರ್ಭಗಳು ಅಲ್ಪ ಶಂಭು ಕಲ್ಪುಡರು ಅಂಚಿನೊಂಜಿ ಮೂರ್ತಿನ ಕೆತ್ತೀರಂದ ಆ ಮೂರ್ತಿಡ್ಲ ದೋಷ ಉಂಟು ಪಂಡದು ಒರಿ ತೋಜಾದು ಕೊರಿಯೇ ಅಂದಿಗೆ ಅರ್ಣ ಮಗ್ಗೇನೆ ಹೊಂಬಣ ವರ್ತಮಾನ ಶಂಭು ಕಲ್ಪುಡರು ನಮಗೆ ವೀರ ಕಲ್ಪುಡೆ ಬಂದ್ರ ಚತುರ ಶಿಲ್ಪಿ ಆದುಲ್ಲೇ ಉಳ್ಳೆ ಬಂಡ ಆಯ್ ಮುಲ್ಪನೆ ಕೆಲ್ಲೆತ್ತಿ ಮಾರನಾಡು ಉಳ್ಳೇ ಊಟ ಬಿದ್ರದ ಕೈತಳೆ ಅಲ್ಪ ಉಳ್ಳೆ ಆನು ನಮ್ಮ ಲೆಪ್ಪಡ ಎಂದಾಂಡ ಖಂಡಿತ ಆಡ್ದಿ ಬೇಲ ಆವು ಬಂತಿನ ಭರವಸೆಯನ್ನು ಈರ್ನ ಪಾತ್ರಡು ಪೂರ್ಣವಾದಿ ಯಾನು ವಿಶ್ವಾಸಕ್ಕೆ ದೆತ್ತೋನುಚಿ ಯಾವ್ದು ತೊಂಜಾರು ಅಮ್ಮೆ ಭಾರಿ ಬಲ್ಲ ಶಿಲ್ಪಿ ಶಂಭು ಕಲ್ಕುಡೆ ಆನ ಮಗೆ ವೀರ ಕಲ್ಕುಡೇನ ಅಮ್ಮೆ ಮಲ್ಪುನ ಬೇಲೆನೆ ಮಗೆ ಮಲ್ಪು ಬೆಂದು ಹೊಣ್ಪಾರ ಮಗೆ ಮಲ್ತೊಂದುಲ್ಲೆ ಈ ಕಾಲೋಡ ಅಮ್ಮೆ ಮಲ್ಪುನ ಬೇಲೆನೆ ಮಗೆ ಮಲ್ಪುಣ್ಣೇ ಇಜ್ಜೆ ಅಂದ ಇಂತ ಆಧಾರ ಕೊರಡಾಪುಡು ಹೋ ಮಂತಲ್ಲ ಇಂಜ ದೂರಗ ಬೋರ್ಚಿ ನಮ್ಮ ಊರ್ನೇ ಯೋಚನೆ ಮಲ್ಪುಗ ಒರಿ ಬಾರಿ ಮಲ್ಲ ಕೃಷಿಗೆ ರೈತೆ ಕಾಂಡ ಲಕ್ಕದಬಹುದು ಬಯ್ಯ ಮುಟ್ಟ ತನ್ನ ನೆತ್ತರು ಬೆಗರಿಜಪಡಾದು ಭೂಮಿ ದೇವಿಡ ದಂಗದಿತ್ತರಂಜನ ಸಂಪತ್ತನ್ನು ಬುಳೆತ ರೂಪಡು ಬಡಪೆ ಅಂದು ತಾನಂತ ಉಂಡುದು ಸಮಾಜಗಳ ಅರ್ಪಣೆ ಮಲ್ಪೆ ಸದಾ ಪೂಜಾರ್ಹಾಯನಂಚನ ರೈತೆ ತನ್ನ ಮಗಕ್ಕೆ ರೈತಾಪಿ ಕೆಲಸ ಮಲ್ಪರೆ ಬಿಡ್ಪುಜೆ ಮಗನ ಮಲ್ಪ ಮಗ ನಿಕ್ಕಿಂದು ಬರ್ಚ ಮಗ ಒಂದು ಬಾರಿ ಬಂಗದ ಬೆಲೆ ಈ ಬೇತದಾಲ ಬೇಲೆ ನಾಡು ಒಂದು ರೈತೆ ನಿಜವಾದ ತನ್ನ ಮಗನ ಕೃಷಿ ಕಾರ್ಯದ ಪರಿಚಯ ಮಲ್ಪಡಾನೆ ಆ ಮಲ್ತಜಿ ಉಡಿ ಒರಿ ಕಲಾವಿದೆ ತನ್ನ ಮಗನ ಲೆತ್ತೊಂದು ಕಲಾ ಪರಿಚಯನ ಮಲ್ಪಬೇನ ಆಯ್ತಾನೆ ಮನ್ಪೆ ನಿಕ್ಕು ಬರ್ಚಿ ಮಗ ಎಂಕುಲು ಭಂಗ ಮತ್ತನೆ ಯಾವು ಎಂಕುಲೆಟ್ಟು ಭಂಗ ಮತ್ತನೆ ಯಾರು ಈ ಬೇತದಲ್ಲ ತೂಲ ಇನಿ ಸಮಾಜಡವು ಪ್ರಸ್ತುತ ಅಮ್ಮೆ ಮಲ್ಪುಡ ಬೇಲೆನ ಮಗೆ ಮಲ್ಪರೆ ತಯಾರಾಪುಜೆ ಅಂಚಾದಿಪ್ಪುಡಗ ಆ ಶಂಭು ಕಲ್ಕೊಡ ಮಗೆ ವೀರ ಕಲ್ಕೊಡೆ ಹಣಪುಣೆ ಕೆತ್ತನೆದ ಬೇಲೆ ಮಲ್ಪು ಎಂದು ಹಣಪುಡಕ್ಕೆ ಈಗ ದಾಲ ಭರವಸೆ ತನ್ನ ವಾಯನ ಪರಂಪರೆ ಒರಿಪಾವಡು ಬರಿಪನಲ್ಪ ಮಾತೆಲ್ಲ ಅಂಚ ಮಲ್ಪೇರು ಬಣಿರ ಸಾಧ್ಯ ಐತಿ ಆಂಡ ಕೆಲವು ಜನ ಅಲ್ಲ ತನ್ನ ಅಮ್ಮೆ ಮಲ್ಪನಂಚಿನ ಉದ್ಯೋಗನು ಮಗೆಲ ಮಲ್ಪನಲ್ಪ ಲೋಕಗೆ ಎಡ್ಡೆಪ್ಪುಡು ಬಯಕು ಅವೇತೋ ಜನಕ್ಕಳು ಉಳ್ಳೇರೆ ಬರಿಪನ ಸತ್ಯತೆಲ್ಲ ನಮ್ಮ ತೆರೆಯೋನುಡು ಇನಿಕ್ಕ ನನಗೆ ಶಂಭು ಕಲ್ಕೊಡೆ ಮಗೆ ವೀರ ಕಲ್ಕೊಡೆ ಬರಿಪನೇ ಒರಿಯ
ಮಲ್ಲ ಶಿಲ್ಪಿ ಮಲ್ಪುರಂಚಿನ ವಿಚಾರಣೆ ಯಾನ್ಲ ತೆರೆಯೊಂದೆ ಅಮ್ಮೆ ಮಲ್ಪುರಂಚಿನ ಬೇಲೆ ಒಬ್ಬುಂಡ ಐನ್ನೇ ತಾನ್ಲ ಮಲ್ತೊಂದು ಲೋಕವು ದಾದಾಲ ಹೇಳಿದ ಕಾಣಿಕೆ ಕೊರಡು ಮಲ್ಪುರಂಚಿನ ವಿಶಾಲ ಮನೋಭಾವನೆ ಇತ್ತಿನಾಯೇ ಈ ರಾಣ ಬಗ್ಗೆ ಬೋಡೈನಾಥ ಮಾಹಿತಿ ಸಂಗ್ರಹ ಮಲ್ತೊಂದರೆ ಪಡ್ಪಡ ಸ್ಪಷ್ಟ ಈರು ಫಂಡಿನ ಆಡ ಯಾರುಚಿ ಮುಖತ ಆಡ ಪಾತರ್ಪೋಡು ఆయన కెత్త ಬೇಡ మలుపు ಬೇಡ ఆడ తెరియొచ్చా అందు ఆ ఇప్పుడు వాళ్ళు కెల్లెత్తి మాట్లాడు ಬರ್ರ ಬಂಡ ಬರೇನಾ ಬರ್ವೆ ಅಂಚಿತನ ಸ್ವಭಾವದ ಎತ್ತಾಯಿ ಒಂದು ಕೆಲಸಗಳು ಬಿಡೆ ಅದು ಇತ್ತನೆ ಒಂದು ಓಲೆ ಬರಲೆ ಅಡೆ ಕಡಪುಳ್ಳೆ ಬತ್ತನ ಇರ್ಬೇಕು ಆಡನೇ ಪಾತಿರ್ಗ ಆ ಒಂದು ಆ ಬೇಲೆ ವ್ಯವಸ್ಥೆ ಮಲ್ಪ ಓಲೆಯೇಲೋ ಕಳ್ದಾಗ ವೀರನು ಕೂಡ ಅಪ್ಪಾಜಿ ಪಂಡಂಚಿನ ಪಾತ್ರೊಂದು ನೆನಪುಂಡು ಬಾಲೆ ಸತ್ಯ ಧರ್ಮ ನೀತಿಲು ದಂಡದ ನಡಪಡ ಬದುಕಡು ಏಪಲ ನ್ಯಾಯಸಮ್ಮತವಾಯನ ಬದುಕಿಪ್ಪಡು ದಾನವಲ್ಪ ಪಳ್ಳೆಗೆ ಎನ್ನ ಅಮ್ಮೆರನೆ ಒರಿತೊಂಡು ಯೋಗ ಭಾಗ್ಯ ದಾಂತೆ ಪೂಂಡು ಕಲಾ ಜೀವನನೆ ಎನ್ನ ಬದುಕನ್ನು ನಡತಂಚಿನ ಎನ್ನ ಅಮ್ಮೇರು ಎನ್ನ ಅಪ್ಪೆ ಬಂಜಿನಾಲ ಅದಿಪಡಿಸಿನ ಹೊರ್ತುಗು ಎಗ್ಲೇನ ಮಾತಿರಲ್ಲ ಬಿಡ್ತು ಕಲೆನೇ ಎನ್ನ ಜೀವನ ಕಲಾವಿದಾದ ಬದುಕುನವೇ ಎನ್ನ ಬದುಕು ಕಲೆದ ಬಿತ್ತು ಒವ್ವುಲಜ್ಜಿಂದು ಎನ್ನಿದು ಶ್ರವಣ ಬೆಳಗಳು ಸೇರಿನಾರೆ ಬಾಹುಬಲಿನ ವಿಗ್ರಹನ ಕೆತ್ತೀರಿ ಆಂಡದಾನೆ ಮಲ್ಪ ಅಮ್ಮೇರನೆ ತೂಡನ್ನು ಆಸೆಡ್ದಾತ್ರ ಆನ ಮೋನೆಲ್ಲ ತೂವನ್ನಂಚಿನ ಯಾರು ನಾಡೋದು ಬಿದ್ದಾಡಿ ಇದಾದ ಫಲನೋ ಪಡ್ಪಲೆಕ್ಕ ಆರು ಕೆತ್ತದಿತ್ತಂಚಿನ ವಿಗ್ರಹದ ಲೋಪನಾಡಿ ಲೋಪನಾಡಿನತ್ತು ಲೋಪ ತೋಜಿದ ಭಕ್ತನ ಇನ್ ಸತ್ಯ ಭಂಡೆ ಸತ್ಯನ್ನು ಒತ್ತೊಂದಂಚಿನ ಆರು ಪಶ್ಚಾತ್ತಾಪಡು ಈ ಆಂಡವನ್ನು ಹಾಡಿದ ಭಕ್ತಿಯ ತಾಂದೆ ಪ್ರತಿಜ್ಞದ ಫಲನೋ ಪಡ್ಪಲೆಕ್ಕಾರನ ಪ್ರಾಣತ್ಯಾಗ ಬರ್ತೇನೆ ಪ್ರಾಣತ್ಯಾಗ ಮಲ್ಪಂಚಿನ ಪುತ್ರ ಆರು ಪಂಡಿತನಿಗೆ ಪಾತ್ರನು ಬಾಲೆ ಕಲಾವಿದರ ಜೀವನ ಏಪಲ ಕಲಾಮಾತೆನ ಪಾದದ ಅಡಿಟಿಟ್ಕೊಡೆ ಹೊರತು ಕಲಾಮಾತೆನ ಕರೆತು ಮಿತ್ತಿ ಪೂಜಿ ಕಲಾ ಸೇವೆನೆ ಆಯನ ಜೀವನದ ಉಸಿರಾದಿಪ್ಪೊಡೆ ಹೊರತು ಬದುಕು ಭಾಗ್ಯದ ಬಗ್ಗೆ ಚಿಂತನೆ ಮಲ್ಪನೆ ಬಲ್ಲಿ ನಿನ್ನ ಜೀವನ ಲಾಂಛನೆ ಆವಾಡಂದು ಆ ಗ್ರಂಥನ್ನು ಎನ್ನ ಕೈಗೂ ಕೊದ್ದು ಚಾಣೆಲ್ಲ ಎನ್ನ ಕೈಗೂ ಕೊರ್ದು ಬಾಲೆ ನಮ್ಮ ಈ ಮನೆತನದ ಪುನರ್ವರಿಪಾಲ ಅನ್ಕೊಂಡೇನೆ ಭಾರಿ ಸಂತೋಷ ಉಂಟು ಮೋಕೆದ ತಂಗಡಿ ಕಾಳಮ್ಮ ಎನ್ನಮ್ಮ ಮಾತರ ಎಲ್ಲೇ ಸಂಸಾರ ಅಣ್ಣ ಸಂತೋಷದ ಜೀವನ ಕುಲ್ಯರ ಇಲ್ಲೇ ಮಲ್ಲಣ್ಣು ಏರ್ಲ ಕೇರುಜೇರು ಆಂಡ ಬದುಕಿನ ರೀತಿಯನ್ನು ಜಾನಿ ಕೇಳುವೆ ಆ ಬದುಕನ್ನು ನ್ಯಾಯಸಮ್ಮತವಾದ ಬದುಕುಗಳು ಅವು ಏನವು ಆ ನಾಯಿನ ಕಟ್ಪಾಡ್ಲೆ ನರಮಣಿ ತೋಚಿ ಮಾರಿ ಮುಲ್ಪ ಏಕ್ ಹೊರ್ತು ಬರ್ತದೆ ಏರ್ಲ ಬಣ್ಪುಣಕ್ಲಿಕ್ಕೆ ಹೆಣ್ಣಕ್ಲ ಏರ್ಲ ಇದ್ದೇರ ನಾಯಿಗೆ ಇಷ್ಟಪಡ್ಲಿ ಕಟ್ವಾಡ್ ಮತ್ತು ನಮಸ್ಕಾರ ತನಕಲು ಏರನ್ನು ಗೊತ್ತಾಯ್ತು ಒರಿಯೇರು ಬರ್ತದೆ ಇರ್ನಾತಿಗೀರು ಪರಂಚ ಒಂದಿಲ್ಲ ಎಂಚಿನಂತೆ ತೆರೀಜಿ ಏನು ಏರನ್ನು ಗೊತ್ತಾಯ್ತಾ ಇಜ್ಜಿ ಎಣ್ಣೆ ಗೊತ್ತಾಯ್ತಾ ಗುರ್ತಾಂಡಕ್ಕೆ ಎಣ್ಣೆ ಇಲ್ಲಡೆಗೆ ಬರ್ತದೆ ಎಣ್ಣೆ ಇಲ್ಲದ ಜಾಲು ಉಂಟದು ಎಣ್ಣೆ ಗುರ್ತಾಂಡ ನೀರು ಕೇಳಿ ನಡ ಯಾನ್ ದಾನೇದ ಬರಡು ಎಣ್ಣೆ ಗೊತ್ತಾಯ್ತಾ ಇಜ್ಜಿ ನಿಜ ಆಗಲ್ಲ ಖಂಡಿತ ದೇವರ ನಿಜ ಇಜ್ಜಿನ ಖಂಡಿತ ಇದೆ ಎಣ್ಣೆ ಈ ತೆಲ್ಲ ವಿಷಯಕ್ಕೆ ದೇವರ ರಾಜ ಹೊರಡ ಎಣ್ಣೆ ಗೊತ್ತಾ ಯಾನು ಸುಳ್ಳು ಬಣ್ಣ ಪ್ರಜಾತೆ ತೀರಲೇಕ ಎಣ್ಣೆ ಗೊತ್ತಾಯ್ತಾ ಇಜ್ಜಿ ಯಾನೆ ಕಾರ್ಕಳಡೆ ಭೈರವರ
అయ్యా ఈ అరసులు గొత్తు జాండి అరసులించబోడుదు నేను తోజాదు కొరియారి ఉంట్లే ಗೊತ್ತಾಂಡೆ ಈ ದಾಲ ಪನೋಡ್ಸೆ ಕರ್ತಾಂಡೆ ಬಡವನ ಇಲ್ಲದೆ ಭಾಗೀರಥಿ ಬತ್ತಲೆಕ್ಕ ಈ ಬಡವನ ಇಲ್ಲದೆ ನಾಡದು ಬತ್ತಾರತೆ ಹೆಂಗಿತ್ತೆ ಗೊತ್ತಾಂಡೆ ಅರಸುಲಕ್ಕಲು ವೇಷ ಬದಲಾವಣೆ ಮಲ್ತದೆ ಬಡವರನ್ನ ಬೇನೆ ಬೇಕೇನೆ ತೆರಿಯರ ಬೋಡಾದು ಇಲ್ಲಿ ಹೋದು ಅಟ್ಲೆ ಬೋಡ ಅಂತಿನ ಸೌಲಭ್ಯನ ಒದಗಿಸವನಂತಿನ ನಿಯತ್ತದ ಅರಸುಲಕ್ಕಲು ಏರುಲೇರಿಕೆಂಡ ಅವು ಈರೇನು ತೂದು ಕಾಣ ಹೊಡ್ಚಿ ಹೊಡ್ಚಿ ದಾಲ ಪನೋಡ್ಚಿ ಈರು ಅರಸುಲು ವೇಷ ಮಲ್ತನಲ್ಲ ಈರಿನ ವೇಷ ಎಡ್ಡ ಹೊಡ್ಚಿ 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 ಈರೇನು ಎಲ್ಲೋದಿಲ್ಲ ಈರು ಪಾತೊಡ್ಚಿ ಈರೇನು ಎಲ್ಲೋದಿಲ್ಲ ಅಯ್ಯ ತಮ್ಮಯ್ಯ ಪಾತೊಡ್ಚಿ ಇರ ಅರ್ಥ ಅಲ್ಲ ಈರೇನು ಏರದಕ್ಕೆ ನಾವು ಏನು ತಪ್ಪಾಂಡು ಈರೇನು ಏರದಕ್ಕೆ ಏನು ತಪ್ಪಾಡು ತಪ್ಪು ಏನಾದ್ರು ಮಂದಿರಲಿ ಅಯ್ಯ ಇಲ್ಲದಲ್ಲ ಬನ್ನಿ ಇಲ್ಲದಲ್ಲ ಬನ್ನಿ ಕಲ್ಲದ ಪೀಠ ಹೇಗೆ ಶಿಲ್ಪಿ ಇಲ್ಲಕ್ಕೆ ಮರದ ಪೀಠತ್ತಿ ಯಾರು ಮರತತ್ತ ಕಲ್ಲ ವಂಚ ಬಣ್ಣ ಆಂಡ ಈ ಪೀಠೋಡು ಯಾನೆಲ್ಲ ಕುಲ್ಲುಚಿ ಎನ್ನ ಅಮ್ಮಿರೇ ಸ್ವಲ್ಪ ಮರ್ಯಾದೆ ಎನ್ನ ಅಮ್ಮಿರೇ ಕುಲ್ಲು ಬೇತೇರ್ಲ ಕುಲ್ಲುಚಿ ಆಂಡ ಇತ್ತೆ ಬಂತೆ ಈ ಪೀಠೋಡು ಕುಲ್ಲು ಕುಲ್ಲುದೇ ಅಭಿನಯ ಮಲ್ಪಿರಾರೆ ಅರಸುಲು ನಾಂಡಲ ಯಾನೆ ಬಜಿ ಸಾಮಾನ್ಯ ವ್ಯಕ್ತಿ ತೋಜಾರೆ ಆ ಪೀಠಡು ಕಾರು ಹೊತ್ತದು ಕುಲ್ದೇರಿ ಅಯ್ಯ ಅರಸುಲೆ ಕಾರು ಹೊತ್ತಡಿ ಕಾರು ಹೊತ್ತಡಿ ಇರೇ ಬರ್ರೆ ಇರೇ ಬರ್ರೆನಾದ ಓಡ ಓಡ ಸಂತೋಷ ಅಂಡ ಹೆಂಗೆ ಸಂತೋಷ ಆಯ್ಲೆ ಭಾರಿ ನೆಮ್ಮದಿ ಆಯ್ತು ಹೀರೇ ಸಂತೋಷ ಅಂಟದೆ ತಾರಾಯಿ ಮಾಡೋಣ ಬುಕ್ಕಲ್ಲಿ ಎಡ್ಡೆ ಆಯ್ತು ಮಾಡಿದೆ ಮಾಡಿದೆ ಒಂದು ವಿಷಯ ಬಂದ ಒಂದು ವಿಷಯ ಬರಲಿ ಪಾಠ ಬರಲಿ ಕಾರು ತೊಡಿ ಯಾನೆ ಕಾರ್ಕಳಡು ಅರಸ್ವತ್ತಿ ಭೈರವ ಅರಸುಲ್ ನಲ್ಪ ಬೇರೆ ಭೈರವ ಅರಸು ಬೇರೆ ಮತ್ತು ಅಭಿ ಕೊಡುತ್ತದೆ ನಿನ್ನ ಕಾರು ಮತ್ತು ಅಂತ ಎಲ್ಲಿ ನನ್ನ ಮನೆ ಮರ ನಿನ್ನ ಹಾಗಾಡ್ತಿ ಜನ ಬಂಡ
ఏంటి అనికేంటి అంత ఏరుదు ఎంజినవన్నీ కార్లు వస్తుందా భైరవ రసులు తాతడు కుత్తగడ్డ కౌంపేతే ముందు తాతడు తాతడు ಗೊತ್ತಣ್ಣ ಈ ಎಂಜಿನೇ ಬತ್ತೀನಿ ಬಣ್ಣ ಈ ಎಂಜಿನೇ ಬತ್ತೀನಿ ಬಣ್ಣ ಪಾತೆರು ಮಾರ ಈ ಎಂಜಿನೇ ಬತ್ತೀನಿ ಬಣ್ಣ ಎಂಜಿನೇ ಬತ್ತೀನಿ ಮಾತ್ರ ಬಣ್ಣ ಎಂಜಿನೇ ಬತ್ತೀನಿ ಬಗ್ಗಿದೆಯಾ ಭೈರವೆ ಬಣ್ಣಗ ಉಂಟಾರೆ ಕುಡತಿನಿಯರ ಕೊಟ್ಟು ಬಜ್ಜಿಲು ಕೊರ್ಯಾರು ಏರ ಬರ್ತು ದೀತಿನ ಲೋಟೆ ಬಂದ ನೀರು ಮೈತಿನ ಕಲಟ ಅದು ಕೊರ್ಯಾರು ಬರ್ತು ಸೈಲ ಕುಡ ನೆನಪರು ಅರಸ್ವತ್ತು ಬೇಳದೆ ಬಣ್ಣಗ ಅಡ್ಡ ಬರ್ತು ತೊಂಕ್ಯಾರು ಪಾತೇರು ಬಂದ್ಬಾರು ಪಾತೇರು ಚುನಾಪಣಗ ನೋಪ್ಯಾರು ಇರ್ಬಾರು ತಾನೇ ನಿಖಲ್ ಮಾತ್ರ ನೋಪಣಗ ಲೇಪುಣ್ಣ ಅಂದೆ ಮುಖ ಕುಡ ತುಳಿ ಯಾಕಡೆ ಸಮಾತ ನೀರು ಪಾತೇರ್ನಾಗ ಯಾನ್ ಬಣ್ಣಗ ಅವಳಾರೆ ತೊಂದು ಇತ್ತೆ ದಾಯ ಬರ್ತೀನಿ ಅಲ್ಲೇ ಯಾನೆ ಕಾರ್ಕಳದ ಭೈರವರ ಸುಡು ಗೊತ್ತುನ್ನ ಆರ್ನ ಗೊತ್ತಿದ್ದೇನೆ ಆರ್ನಲ್ಪ ಅರಮನೆ ದಿಕ್ಕುನೈ ಏನಿದೆ ಬೇಳೆದ ಚಾಕರಿಗೆ ಇಂದ ನೆನಕು ಕೊರ್ಲಿ ಅಂತ ಫೋನ್ ಬರ್ತೋಪೆ ಸಮಾಜ ಬೇಳೆದ ಚಾಕರಿಗೆ ಬೇಳೆದ ಬಂದ ಕಾರು ಹೊತ್ತುನೆ ತರೆಗಿರ್ಮುನೆ ಇಂಚಿನ ಮತ ಮಲ್ಪುನೆ ಚಾಕರಿಗೆ ಬಂದ ಜೋಕ್ಲೆಗೆ ತಿಂಡಿ ಗೊತ್ತಾಂಡೆ ಕೈ ಕಂಜಿಲೆ ಕದಾಲತ್ತೆ ಅವು ಬೇತೆ ಅವಳು ಬೇರೆ ಬೇಳೆದ ಎತ್ತವು ಬಾಕಿಲ್ಗಾಪನೆ ಎತ್ತು ಯಾರು ಇಂಚ ಮತ ಲೆತ್ತದ ಅಗತ್ಯ ಪೂರ್ಣ ಅಂಚಿಂಚಿ ಪೋತ್ ಬರ್ಪನೆ ಮತ್ತೆ ಯಾನು ಅಂಚ ಒಂದು ಗುರುತುಂಡ ಇದೆ ಗುರುತುಂಡ ನಾನು ಇನ್ನೊಂದು ಸೇರ್ಸೋಣ ಅಂಚತ್ತಿ ಎನ್ನೊಟ್ಟಿಗೆ ಸೇರ್ಸವನಂದತ್ತೆ ಗುರುತುಂಡ ಉಂಡು ಉಂಡ ಅವೇ ಗೊತ್ತಾಂಡ ಗುರುತುಂಡು ಅಂಚ ಕಾರ್ಕಾಲದ ಎಂಕಲ್ನ ಅರಸುಲು ಬರಿಯರ ಬಂತೇರಿ ಎಂಚಿನ ಅಗತ್ಯದ ಬೇಲಂಡುಗೆ ಬರೋಡ್ಗೆ ಅರ್ಧ ಪಾತೆರೋಡ್ಗೆ ಬರ್ತದೆ ದಾದ ಬೇಲೆ ಗೊತ್ತಿದೆ ಅವು ಮಲ್ಲಕ್ಕಲ ಎಂಜಿನ ಬಂತೇರಿ ಅರಸುಲು ಬಂತೇರಿ ಅಂತ ಎನ್ನೊಟ್ಟಿಗೆ ಬರೋಡು ಕೊಡ್ಚಣ್ಣ ಇದೆ ಹೊರ ಸಂತೋಷ ಅದೇ ಅಂತ ಸೊಟ್ಟ ಯಾವ ಇದು ದೂರ ಹೊಡೆದೆ ಪಾತೇರಿ ಯಾವ ಅರಮನೆ ಯಾನ್ ಬರೋದು ದಾದಕ್ಕೆ ಗೊತ್ತಿದೆ ಎಂಜಿನ ಬೇಲೆ ಉಂಟು ಬೇಲೆನು ಎಂಟು ಬೇಕು ಬೇಲೆ ಬೋಂಡ ಸೊರ ಬೋಂಡ ಓಲು ಈರೆಗೆ ಎಂಜಿನ ಬೇಲೆ ಗೊತ್ತುಂಟು ಎಂಜಿನ ಶಿಲ್ಪಿ ಈರ್ನ ಶಿಲ್ಪಿನಲ್ಲಿ ಎತ್ತಿದ್ದೀನಿ ಬುಕ್ಕ ಈರನ್ನು ಬೇತಾಯ್ತಿನಲ್ಲ ಪೇರ ಅಪ್ನ ಅಂಚ ಹೋಯ್ ಅವ್ರು ಬತ್ತನ ದಾದ ತಿಕ್ಕನೆ ಎಂಕೊಂಡೆ ಐದು ಕೊರ್ಲೆ ಮಾರಿ ಏರೆಗ್ಲಜ್ಜ ಅಪ್ಪ ಬರ್ತಾರೆ ಮಾತರೆಗಳ ಆಶ್ಚರ್ಯವು ಕಾರ್ಕಳದ ಭೈರವರಸಲು ಏರಾವರಿ ಭತ್ತದ ಶಿಲ್ಪಿಗೆ ಮಿರ್ದಾದ ನಮಸ್ಕಾರ ಮಲ್ತೊಂದುಲ್ಲೆರಿಂದೆ ನಿನ್ನ ತರಕೆಲವು ಬೋದಿಪ್ಪು ಅರಸು ಪೀಠಡು ಕುಲ್ಲುಡ ಯಾನು ಜತ್ತದರಿಗೆ ನಮಸ್ಕಾರ ಮಲ್ತೆ ದಾಯ ಗೊತ್ತಾಡ ನಿನ್ನ ವ್ಯಕ್ತಿತ್ವ ಗತ್ತು ವಾ ಕಲಾ ಸರಸ್ವತಿನಿ ಆರಾಧನೆ ಮಲ್ತೊಂದುಲ್ಲಣ ಇವರಿ ನಿಜವಾದ ಅಪ್ಪಟ ಕಲಾವಿದೆ ಕಲಾ ಸರಸ್ವತಿನ ಪ್ರತಿರೂಪಾಯನ ನಿಕ್ಕಿಯನ್ನ ಸೊಂದು ಅಯ್ಯ ಎಂಕ್ಲೆಗೆ ಏತೋ ಜನಕ್ಕೆ ಕೈ ಮುಗಿಪ್ಪಾಗ ಎಂಕ್ಲು ಎನ್ನಿನ ಅವಿ ಎಂಕ್ಲೆಗತ್ತು ಕೈ ಮುಗಿಪ್ಪಲು ಎಂಕ್ಲು ಉಡಲ್ದ ಆರಾಧನೆ ಮಲ್ಪಟ್ಟಿನ ಆ ಕಲಾ ಸರಸ್ವತಿಗೆ
ಅಕ್ಲ ಕೈ ಮುಗಿಯೋ ದುಲ್ಲಿருந்து ಎಂಕ್ಲ ಎನ್ನಿವ ಏಪ ಕಲಾವಿದೆಯೇ ಎಂಕ್ ನಮಸ್ಕಾರ ಮಲ್ತಂದು ಎನ್ನಿವೇನ ಆಯನ ಅವನ ತಿನ್ನ ಆಯನ ನಾಡೊಂಡು ಎಂದು ಲೆಕ್ಕ ಅವೆಟ್ಲ ಈ ಏರಿ ಶಿಲ್ಪಶಾಸ್ತ್ರ ಈ ಜಗತ್ತಿಗೂ ಕೊರ್ನ ವಿಶ್ವಕರ್ಮರ ಕುಲಪುತ್ರಿ ಆ ವಂಶನು ಪುಟ್ಟೈ ವಿಶ್ವಕರ್ಮರೇ ಲೋಕ ಪೂಜ್ಯರು ಆರ್ನ ಶಾಸ್ತ್ರನು ಪೂರ್ಣ ಪ್ರಮಾಣನು ತನ್ನ ಬದುಕಿಗೆ ಅಳವಡಿಸೋದು ಅವೇ ಜೀವನದ ನಿನ್ನ ವೃತ್ತಿಯನ್ನು ತೆತ್ತೊಂದು ಆ ಕೆಲಸನು ತುಂಬಿಕೊಳ್ಳುತ್ತ ಸತ್ಯ ಬಣಪ ನೀನು ತುನಗ ವಿಶ್ವಕರ್ಮರ ಒಂದು ರೂಪವನ್ನು ತುಲಕಾವುದು நல்ல ಮಾತು ಮಲ್ಲಜ್ಜಿ ಆ ಮಕ್ಕಳಿಗೆ ಇತ್ತೆ ನಿನ್ನ ಬರ್ರೆ ಬಂತನ ಉದ್ದೇಶ ತಾತಂದಿ ಗೊತ್ತಿದ್ದತ್ತ ನಿನ್ನ ಅಮ್ಮೇರು ಭಾರಿ ಮಲ್ಲ ಶಿಲ್ಪಿಗತ್ತ ಅಂದೆ ಶಂಭು ಕಲ್ಕೊಡೋದು ಶ್ರವಣ ಬೆಳಗುವುದು ಬಾಹುಬಲಿ ನಾನು ಹೋಗ್ತೇನೆ ತೂತೆ ಈ ಲವ್ವೇ ಬೇಳೆ ಮಲ್ಕೋಣ ಅಂದೆ ಅವೇ ಬೇರೆ ಗೊತ್ತು ಜೀವ ಕೆಲವು ಜನ ಓವು ಮಂಡಲ ಏನಾರ್ದು ಆಪುಜಿಂದ ಮಲ್ಪಿದ್ದೀರಿ ಆಪನೊಂದು ಮಲ್ಪೇರಿ ಪೂರ್ಣ ಪ್ರಮಾಣದ ಮಲ್ಪರೆ ಆಪುಜಿ ಆಣ ಎಲ್ಲ ಒಂಜಿ ಆ ಸ್ವಾಭಿಮಾನದ ಆ ಬುದ್ಧಿ ಉಂಡತ್ತ ನಾನು ಅವೆಲ್ಲ ಮಲ್ಪೆ ಆದ ಮಲ್ಪೆ ಹೆಗ್ಗಳಿಕೆದ ಪಾತ್ರಗಳು ಉಂಡೇರಿ ಎಂಕೆ ನಿನಂತೂ ಅಂಚತ್ತೋಜೊಂದು ಆ ಶಂಭು ಕಲ್ಕುಡೇರಿ ಕೆತ್ತಿನ ಶಿಲ್ಪ ಎಂಚಿನ ಅತ್ತ ಅವಿಟ್ಟು ದೋಷ ತೂಕನ ಅವು ಗೊತ್ತಣ್ಣಕ್ಕೆ ಈ ಅಂಚಿನ ಮೂರ್ತಿಯ ಕೆತ್ತೋಣ ಅಯ್ಯ ಆರು ಈ ಲೋಕನ ಬಿಡ್ದು ಗೋಪುಡೆಗೆ ದುಂಬು ಎಲ್ಲ ತರತೆ ವ್ಯಕ್ತಿ ಕೈದಿ ಇದೆ ಬಾಲೆ ನಿನ್ನ ಶಿಲ್ಪಕಲಾ ಚಾತುರ್ಯ ಈ ವಿಶ್ವರೇ ಮಾತೆಲ್ಲ ಗೌರವಿಸಲ ಕಾವಾಡಿ ಆನ್ ಬರ್ತೀನಿ ಆರ್ನ ಅನುಗ್ರಹ ಹೊಡೆದ ಹತ್ರ ಬದುಕ್ತೇನೆ ಹೊರತು ಎನರ್ದಾಪುಡು ಯಾನ್ ಮಲ್ಪೆ ಅವಿಜ್ಜಿ ಈರು ಕಲಾ ಸೇವೆಯನ್ನು ಮಲ್ಪ ನಾಂಡ ಅವೇನು ಮಲ್ತು ಕೊರುವೆವನ್ನ ಆತ್ಮವಿಶ್ವಾಸ ಅಂದ ಮರ ಈ ಯಾನ್ ಅವಕಾಶ ಕೊರನ ಮಲ್ಪುವೆ ಮಣಪ ಮಣಪೆತ್ತಲು ಮಲ್ಪುಳ ಅಂದು ಬಣ್ಣಾಗ ಅವು ಮನ್ಮತೆ ಬೋದು ಹನುಮಂತಾಳ ಎಲ್ಲ ತೆಲಿಪೋರ ಎಂಕು ಇಜ್ಜಿ ಈ ಅಂಡಲ ಬುಡು ಈ ಏರ ಯಾನ ಅಂಚತ್ತ ತುಳ ಅಂದ್ರೆ ಒಂದು ಊರು ನಾಡು ಅರಸು ಎಲ್ಲ ಏನೋ ಪರಿಹಾಸ್ಯ ಮಲ್ಪೇರಿ ಆಯ ಏರವರಿ ಬರ್ತದೆ ಯಾರು ಕೆತ್ತವೆ ಅಂದು ಬಂಡಿ ಮಿರಾಣ ಕೆತ್ತಲ ಅಂದು ಬಂಡಿರಿ ಪೈರ ವರ್ಷಗಳಿಗೆ ಮಂಡ್ಯ ಸರಿ ಇಜ್ಜ ಅಂತ ಕೇಂದ್ರನ ಐಕ ಅವಕಾಶ ಕೊರ್ಪು ಅಂದು ಇತ್ತುಂಡ ಮಂತ್ರಲ್ಲ ಈರಣಕ್ಕೆ ಸಾಕ್ಷಿ ಇಂದು ಕಡಪಿಗಲ್ಲಿಗೆ ಎತ್ತುನತ್ತಮ್ಮ ಆ ಕಡಪಿಗಲ್ಲಿಗೆ ಇತ್ರ ಶಿಲ್ಪಿಲೆ ಯಾನತ್ತು ತುಳಸಿ ಕಟ್ಟೆತ್ತು ಅವು ಮಲ್ಪ ಜನಲ ಯಾನತ್ತು ಎಲ್ಲ ಬೊಂಬೆತ್ತು ಅವತ್ತು ಮಲ್ಲವನ ಗೊತ್ತಿದ್ರೆ ಬರ್ತದೆ ಆಜಾನುಬಾಹು ಬಾಹುಬಲಿ ಸ್ಫುರದ್ರೂಪ್ಯಾದಿಪ್ಪಡು ಅಧಿಕಾರಗೂ ತಾನ ಅಂಟಣಂದೆ ನಿರ್ಲಿಪ್ತ ಭಾವನೆಡೆ ಸರ್ವನ್ನ ತ್ಯಾಗ ಬಲ್ತದೆ ಕಾಡಿನ ಸೇರ್ದು ತಪಸ್ಸಿನ ಮಲ್ತದೆ ದೈವತ್ವದ ಮಟ್ಟೊಡು ಏರ್ನಂಚಿನ ಆ ಬಾಹುಬಲಿನ ಚಿತ್ರ ಅವರ ಕಲ್ಪನೆ ಮಲ್ತೊಲ್ನಾಗೆ ತ್ಯಾಗಮಯ ಆಯನಂಚಿನ ಬಾಹುಬಲಿ ಸ್ವಾರ್ಥ ಮರ್ಪಣ ಇತ್ಯಾಂದ ನಿಸ್ವಾರ್ಥ ಸೇವೆಡೆ ಮಾತೆಲ್ಲ ಮುಡ್ದು ಜೀವನಡು ತತ್ವವಂಜೆ ಭಗವಂತನ ಪಾದವಂಜೆ ಎಂದು ಚಿಂತನೆ ಮಲ್ತದು ಉಂತಿನಂಚಿನ ಆ ಪುಣ್ಯಾತ್ಮನ ವಿಗ್ರಹನು ಆತ್ಮಪೂರ್ವಕವಾದ ಕೆತ್ತುವ ಆತ್ಮವಿಶ್ವಾಸ ಸುರುಟಿ ಕಲ್ಪನೆ ಮಲ್ತೊಂಡಣ ಐಕ್ಯ ಲವಲೇಶಲ ಲೋಪ ಇದ್ದ ಲೆಕ್ಕ ಕೆತ್ತದಿ ಕೊರಿಯನ್ನೋಣ ನೀನು ಯಾನೆ ಬೊಕ್ಕ ಓಡೆ ಎತ್ತವಡಾಡೆ ಎತ್ತವೆ ಅಯ್ಯ ಎತ್ತುನ ಕಲಾವಿದರು ಎತ್ತುನ ಜಾಗಿಗೆ ಎತ್ತದಾಂಡೆ ಆ ಕಲಾವಿದರ ಪಿರ ಹೊಡೆದು ಎಂಕ್ಲ ಒಂಜಿಂದ ಬಂದು ಎಂಕ್ಲ ಎಣ್ಣಿನ ಹಾಕ್ಲಿ ಆಯ್ದ ಹತ್ರ ಏನು ಬಂಟೆ ತುಂಬುದ ಕಲಾವಿದರನ್ನು ಎಲ್ಲಿಗೆ ಸೇವೆ ಮಲ್ಪನೆ ನಾನು ಆಯ್ದ ಹತ್ರ ಇನ್ನು ಆಸೆ ಈಡೇರಿಸವೆ ಆತ್ಮವಿಶ್ವಾಸ ಅವಾಗ ಈ ಕಲ್ಲದು ಓಡತ್ತ ಅಂದು ಕಲ್ಲದು ಓಡೋಣ ಮಾಡಿ ಬೆಟ್ಟದಲ್ಲಿ ಓಡ
ತೂಲೊಂದು ಕಲ್ಲದ ರಾಶಿ ಒಂಜಿ ರೀತಿದ ಕಲ್ಲದ ಕೋಟೆನೇ ಸರಿ ಮುಲ್ಪ ನಿನ್ನ ಚಾತುರ್ ಪುಡುತೋ ಜೋಡು ಬಸದಿಗೆ ಪೋಯ ನವಕಲಶಾದಿలను ಓ ಮಾತ ದೇವರಿಗೆ ಸೇವೆ ಮಲ್ಪಡ ಸೇವೆ ಮಲ್ತ ಇಂದ್ರನ ಮೂಲಕ ಗ್ರಂಥನು ಪತ್ತದು ಬರ್ತದೆ ಅಲ್ಲ ಈ ಪಾದದ ಬಿದ್ದು ಗೋಮಟನ ಆಕೃತಿ ಬಿಡ್ಪದಿದೆ ನನ್ನ ಕೆತ್ತುನ ಬೇಳೆ ಮುಹೂರ್ತ ಆರಂಭ ಆಗ್ತದೆ ನನತ ನಿನ್ನಡ ಕೇಂದ್ರ ಪುಡಿ ಬೇಲೆ ಏತ ಸಮಯದಲ್ಲಿ ಮಲ್ತು ಮುಗಿಪ್ಪ ಅಯ್ಯ ದೀರ್ಘಕಾಲದ ಅವಧಿ ಬೋಡಬೇಕು ದಾದನೂ ಮಲ್ತದ ಮುಗಿಪುನಾಗ್ತತಿ ಆಯನ ಹತ್ರ ದೀರ್ಘಕಾಲದ ಅವಧಿ ಮುಕ್ತಾಯ ಆನಾಗ ಯಾ ನೀರಿನ ಬತ್ತು ತೆರಿಬೋದು ಈ ಪಣ್ಣನಾಥ ಸಮಯ ಕೊರ್ರೆ ಅಪ್ಪುಜಿ 1000 ಜನ ಬೇಲೆ ಮಲ್ಪುಡ ಬೇಲನೆ 10 ಜನ ಟೈಮ್ ಮಲ್ಪ ಬೇಲೆ ಪಣ್ಣಂದಾಡ ಅವಾಪುಜಿ ಏತ ಅವಶ್ಯಕತೆ ಜನಕ್ಕಳು ಉಂಡ ಅಕ್ಕಳು ಬೋಡೆ ಜನಕ್ಲೇನೆ ಶಿಲ್ಪಿನಕ್ಲೇನೆ ಅಲ್ಲಲ್ಲಿ ಬಿಡೋದು ಆಂಡ ಐತ ಪ್ರಥಮ ಆಕಾರವಾದಿ ಆನಕ್ಲೆ ಬಿಡ್ದುಕೊರಲಿ ಮುಕ್ತಾಯನ ಮಲ್ಪ ನಾವು ಯಾನೇ ಆದಿಕ್ಕೋಡು ಐಕ ಮಾಡೋದು ಮಾತ ಕೆಲಸಲ ಮಲ್ಪುಲು ನಿನ್ನ ಸೇವೆನ ದೆತ್ತೊಂದು ಸೇವೆನ ಕಲಾವಿದೆ ಫಲ ದೆತ್ತೊಂದು ಸೇವೆ ಮಲ್ಪುಜೆ ಸೇವೆನೇ ಮಲ್ಪು ಕಲಾವಿದಾಗ ಕೊರ್ಪುಡ ಒವ್ವಿತ್ತಿನವಳು ಸಂಭಾವನೆ ಅಂತ ಇಕ್ಕಿದ್ದಾರೆ ಕಲಾವಿದನ ಕಲೆಕ್ಕೆ ಬೆಲೆ ಕಟ್ಟಣೆ ಏರ್ಲೈಚಿ ನಿಕ್ಕ ಏತ ಸಲ್ಲೋಡ ಅವೇನು ಒದಗಾಗ ಏತ ದಿನ ಕೊರಬೋಡಿಕೆ ಅವು ಈರಿನ ಇಷ್ಟದ ಲೆಕ್ಕ ದಿನ ಮುದ್ದಿನ ಕೊರಗ ವಾ ಇಷ್ಟದ ಎಂಕ್ಲೆಗೆ ಬಡಪತ್ತಿ ಇಜ್ಜಿ ಬರ್ ನಿಂತು ಜಾಣ ಅಡಾತು ಆತ ಮಂತ್ರಲ್ಲ ಅಕ್ಕಿಲೆಗೆ ಒಣಸು ತೆನಸೆ ತುತ್ತು ಪದೆಪ್ಪು ಎಂಚಿನ ಮಾತ ಬೋಡ ನನಗೆ ಏನಾದ್ರು ಜೀರ ಬರೋದು ಮಾತ ವ್ಯವಸ್ಥೆ ಮಂತ್ರರು ನಿನ್ನ ಬೇಳೆ ಆಪುನ ತುಮ್ಮನಾನೂರ ಬರ್ಪೆ ತೂಪೆ ಒಕ್ಕ ಮಸ್ತಕಾಭಿಷೇಕದ ದಿನ ನಿಗದಿ ಶುರು ಮಾಡ ಒಂದು ದಿನ ಬಿಸಿಲೇರು ತೈತರರು ನೃಪನ ನಂದನಿಯು ಪದ್ಮಾದಿ
ಲೆಪ್ಪೆರ ಬಲಬಾಯಿನ ಕಾರಣ ಉಂಡು ದಾನೆ ಮಸ್ತ್ ಜನ ಎನ್ನ ಚಾಕರಿಗೆ ಪೋಣ ಜೋಕ್ಲಿಲ್ಲಿ ಅಲ್ಲ ಬಾರಿ ಸಲಿಗೆ ದಕ್ಲಿ ಬಾರಿ ಮೋಕೆ ದಕ್ಲಿ ನಿಕ್ಲಿ ರಡ್ ಜನ ನಿಜ ಎಂಚಿನ ಗುಟ್ಟದ ಸಂಗತಿ ಯಾವಡು ಏರಡ ಪಣಂದ ಇತ್ತಂಡಲ್ಲ ನಿಕ್ಲಡ ತೆರಿಪಾವಂದಿ ಯಾನು ಕುಲ್ಲುಜಿ ಸತ್ಯಪ್ಪೆರೆ ಯಾನು ಓಡಾಂಡ್ಲ ಪೋಯಾರೆ ಇತ್ತಂದ ಏರನ ಅನ್ಲೆ ಯಾನು ಬುಡ್ದು ಪೋವೆ ನಿಕ್ಲೇನೆ ಯಾನು ಬುಡ್ದು ಪೋಪುಜಿ ಅಪಂಡ ಎನ್ನಲ ನಿಖಿಲ ಸಂಬಂಧ ಎಂಚಿನ ಪ್ರೀತಿ ಎಂಚಿನ ಕೇವಲ ನಿಖಿಲಿನ ಶಾಕ್ರದ ಅಲ್ಲಕ ತೂತಿಜಿ ಅನ್ ಅತ್ತಪ್ಪ ಈ ಊರದ ಮಹಾರಾಜರ ಅರಸುಲನ ಮಗಲಿಯಾನ್ ಬೇರೆ ಲೆಕ್ಕ ತೂತನ ನಿಖಿಲಿನ ಇಜ್ಜಪ್ಪೆರೆ ನಿಖಿಲ ಬೇನೆ ಬೇಸರ ನಿಖಿಲ ಕಷ್ಟ ಸುಖಕ್ಕೆ ಸರಿಯಾದ ಸ್ಪಂದಿಸಾವನಾಲಿಯಾನ್ ನಿಖಿಲಿನ ಲೆಪ್ಪೆರ ಕಾರಣ ಉಂಟು ದಾಜಪ್ಪೆರೆ ಅಯ್ಯೋ ದೇವರೇ ವಾ ಕಾಲ ಅಂಡ್ಲ ಈ ಬೇಸಿಗೆದ ಕಾರ ಅತ್ತಿ ಅತ್ತಪ್ಪ ಈ ಅರಗಾಲ ಅಂದು ಪನ್ಪುನು ದಾಗ ಅಂಡ್ಲ ಬರ್ಪುಣಪ್ಪ ದಾಯ ತೂಲಗೆ ದಾನೆ ಎಂಕ ಅನುಭವ ಆಪನೋ ಬಹುಶಃ ನಿಖಿಲ ಜೀವನಡ್ಲ ಆ ಒಂದು ಕೂಡು ಮಿತ್ತ ಅರ್ಲೊಂದುಲ್ಲೇರಿ ಪೊರ್ತುದೇವೇರಿ ಆರ್ನ ಬೆಚ್ಚಗೆ ಇಡೀ ಮೇಯಿ ಇಡಿ ಬೆಯ್ಯೊಂದುಂಡು ಅಂದಪ್ಪೆರೆ ಸೆಕೆಟಿ ತಡೇರೆ ಸಾಧ್ಯ ಇಜ್ಜಿ ಹೊರವರ ಎಂಕ್ ತೋಜುಂಡು ಇಂಚ ಊರು ಬಿಡುದು ಓಲ ಅಂಡ್ಲ ಬಲ್ಪುಗ ಅಂದಿ ದಾದಪ್ಪೆರೆ ಬಲ್ಸುಂಡು ಆಪುಂಡ ಆಪುಣಂಚ ಅಲ್ಪಲ ಆರಿಜ್ಜೇರ ಇಜ್ಜಿರ ಅಪಂಡ ಓಡಿ ಬೋಪುನೆ ಓಡಿ ಬೂಪಿನಿತ್ತೆ ಇಂಚಿನ ಆಲೋಚನೆ ಮತ್ತು ನೀ ತೀರ್ಮಾನಕ್ಕೆ ಬತ್ತೆ ಓಡೋಡೆ ಬೋಪುನೆ ಅತ್ತಿ ದಯಂಡ ಬೋಡಿಚಿನ ವ್ಯವಸ್ಥೆಯಲ್ಲಿ ಉಂಡು ಏತ್ಲ ಉಂಡು ಬೆಚ್ಚಗೆ ಬೆಚ್ಚಲ ತಂಪುಗೆ ತಂಪುಲ ಕೊಡ್ಪುನ ವ್ಯವಸ್ಥೆ ಉಂಟು ಉಂಡು ಉಂಡು ಅವು ಕೇವಲ ಕ್ಷಣಿಕವಾಯಿನ ಕ್ಷಣಿಕ ಮಾತ್ರ ಅವು ಆಪುಜಿ ಅಪ್ಪನ ಪ್ರಾಕೃತಿಕವಾಯಿನ ವ್ಯವಸ್ಥೆ ಇಂಚಿನ ಉಂಡು ಐನ ನಮ್ಮ ಪಡೆಯುವುದು ಅಂದನ್ ನಮ್ಮ ಕಾರಣದ ಕೈತಡುಪುನಂಚಿನ ರಾಮ ಸಮುದ್ರ ವಿಶಾಲವಾಯಿನ ಕೆದು ಏತು ಜನ ಬರ್ಪೇರಿ ಅಡಿಗೆ ಏತು ಜನ ಬರ್ಪಿನೋ ಪೂಪಿನೋ ಅಣ್ಣ ನಮಾಡೆ ಬೋಡ್ದೆ ದಾಯಿ ಆ ಕೆದು ತಡೆಬಹುದು ಬೋಡಿತನಾತ ನೀರಿಡು ಸೊರ್ಕುದು ಅಂಚನೆ ಗೊಬ್ಬುದು ಶರೀರಗ ಆಪುನಂಚಿನ ಆಯಾಸನ ದಣಿಕೆಯನ್ನು ಬೆಚ್ಚನ ಪೂರ ಪರಿಹಾರ ಮಲ್ತೊಂದು ಬರಡು ನನ್ನ ಉದ್ದೇಶ ಅರಸು ಮಗಳ ಜ್ಞಾನ ಒರ್ತಿಯಕೊಂಡು ನನ್ನ ಎನ್ನ ಯೋಗ್ಯತೆಗೂ ಕೊರತೆ ಆಪುಂಡು ಐಕು ಬಿಡಾದು ಎನ್ನ ಸಗ್ಮಾಲ್ ಕೊಂಡು ನಕಲಿ ನಿಖಿಲ್ನ ಅಭಿಪ್ರಾಯ ಕೇಳೊಂದಿಲ್ಲ ಪೋಪು ನಲ್ಪ ನಿಖಿಲ್ನ ಒಪ್ಪಿಗೆ ಉಂಡ ಅಪ್ಪೆರೆ ಈರು ಓಡಿಲ ಪೋಪಿನ ಚಿತ್ತ ಪೊರ್ತುಡು ಎಂಕ್ಲರು ದಾಂತೆ ಪೋತಿನಾರಿ ಇರತ್ತು ಈರು ಬರ್ಪೆ ಬಲೆಯನ್ನು ಪನ್ನಗ ಬರ್ಪುಜಿಯಿಂದ ಪನ್ನಗಲಿ ಇಂಕ್ಲತ್ತು ಈರೋಲ ಇಂಕ್ಲೌಲಿ ಈ ಬತ್ತಿ ಜನ್ನಡಲ್ಲ ನೀನನ್ನು ಬುಡ್ಪುಜಿ ಅಪರೂಪಕ್ಕೆ ದಿಕ್ಕುನಲ್ಲಿ ಅತ್ತ ಈ ರವಿ ಚನ್ನಬಾನ ರವಿ ಚನ್ನಬಾನ ಹೌದಾನೆ ರವಿನ ನೆನಪಾಯಿ ಸರಿ ಚೀಪೆ ಚಂದ ಜೇನು ನಿಕ್ ಚಂದ್ರ ರವಿನ ನೆನಪಾನಗ ಒತ್ತುಡು ಚಂದ್ರನ ನೆನಪಾಯಿ ಜಾತ ಈ ಪುರ್ತಕ ರವಿನ ನೆನಪಾವಡತಿ ನಮಕ್ ಅವ್ವಾತಿ ಅವತ್ತು ವಿಶೇಷ ರವಿಚಂದ್ರರು ಒಟ್ಟಾಪುನ ತೂತನ ನಮ್ಮ ಊರು ರರ್ಜಲ್ಲ ಒಟ್ಟಾತೇರಿ ಭಾರಿ ಐಕ್ಯ ಮಿಂಚ ಬರೋದಿಪ್ಪು ಚೀಪೆ ಚಂದ ಜೇನು ಈರಿ ಚಂದ ಯಾನು ಚಂದ ಈರಿ ಏಪಾಡಲ ಇಪ್ಪರ ಸಾಧ್ಯ ಉಂಡೆ ಪಲ್ಲೆ ನಿನ್ನ ಈ ಸಾಹಿತ್ಯ ಉಂಡತ್ತ ಪುರುಸೋತ್ತುಡೆ ಕೊಂಚೂರು ಬರೆದು ಕೊರಲ ಕಲ್ಪೇರು ಉಂಡೆ ಬಾರಿ ಅಡ್ಡೆ ಅಂಡಿ ಅಂತೂ ನಿಖಿಲ ಒಪ್ಪಿಗೆ ಉಂಡು ನಾಡಿ ತಡಮಲ್ಪ ಸರಿ ನೀರು ಹೋದಾಗ ಕೈ ಬೀಜ ಇಂಚಿನ ಪೋಪುನಿ ಎತ್ತಿ ಅಲ್ಪ ಪೋದು ನೀರು ಜತ್ತದಾಯ್ಬೇಕ ನಂಗೆ ಮಿತ್ತು ಬತ್ತಿಬೇಕ ತುತ್ತೇರ ಸೀರೆ ಐಡ್ಬೇಕ ರವಕೆ ಪಾಡಿಯರ ಪದ್ಧತಿ ಬಂಗಾರಿ ಬೊಕ್ಕ ಬೋಡಿತ್ತಿನ ವ್ಯವಸ್ಥೆ ಅವು ಪರಿಮಳದ ವಸ್ತು ಐನ ಪೂರ ತಯಾರು ಮಲ್ತೊಳ್ಳೆ ಆಯ್ನ ಆತು ಬೇಗ ಅಡೆಗೆ ಹೋಗಿ ಜನಪಸುತೆ ನವ ಶಿಲ್ಪ ಕಾರ್ಯವ ಈಕಿಸುತ್ತಾಗ ಜನಪಸುತೆ ನವ ಶಿಲ್ಪ ಕಾರ್ಯವ ಈಕಿಸುತ್ತ ಘನತೆರದ ವಿಗ್ರಹವ ನಿಶ್ಚಲ ಮನದಿ ವಿರದೀಪನಾಗ ಘನ ತೆರೆದ ವಿಗ್ರಹವ
ನೀರಿಗಿಂದ ಕೆದುಕು ಜತ್ತಿನಕ್ಲಿ ಎಂಚ ಮೀದಿ ಎಂಚ ಮಿತ್ತ ಬತ್ತದ ಅಂದಿಜ್ಜಿ ಓಡಿತಿನ ಐತಲಿನ ಪೂರ ಮಲ್ತದೆ ಅಂಚೆನೆ ಆಲೋಚನೆ ಮಲ್ತನಾಗ ಇಂಕ್ ಒಂಜನೇನೆ ಪಾಂಡಿ ಎನ್ನ ಅಪ್ಪಾಜಿ ಅಲ್ಲ ಗೋಮಟನ ವಿಗ್ರಹನ ಕೆತ್ತ ಒಂದುಲ್ಲರಿಗೆ ತೋಜುನಂಚಿನ ಮಲ್ಲ ಗುಡ್ಡೇಡು ಅವೇತೋ ಶಿಲ್ಪಿಲು ರಾತ್ರಿ ಪಗೇಲು ನಿದ್ರೆ ಕಜ್ಜಿರ್ತೆ ಆ ಕೆಲಸನ ಮಲ್ತೊಂದುಲ್ಲೇರಿ ದಯಬಂಡ ಆದರ್ಶ ಪುರುಷ ನಿಂಚಿನ ಧರ್ಮಮೂರ್ತಿ ಪುಣ್ಯಮೂರ್ತಿ ಆಯ್ನಿಚ್ಚಿನ ಬಾಹುಬಲಿನ ವಿಗ್ರಹದ ನಿರ್ಮಾಣ ಅವನುಂಡಿಗೆ ಐನು ತೋಡುವಂತ ಆಸೆ ಅದು ಈ ಗುಡ್ಡದಂಚಿ ನಮ್ಮ ಬತ್ತಿನಕ್ಲಿ ತೂ ಒಂದು ಬನ್ನಗ ತೂಲಗೆ ಏತು ಜನ ಕೆಲಸ ಮಲ್ತೊಂದುಲ್ಲೇರಿ ಕೆಲವರಿಗೆ ಬಚ್ಚೆಲಾದಲ್ಲ ಬಾಯಂಗ ಅವನು ತೂಲಗೆ ಕೆಲಸ ಮಲ್ತದೆ ಕೆಲವೇರು ತೂಲಗೆ ಅಕ್ಲಾತಿಗೆ ಪಾತಿರಂದುಲ್ಲೇರಿ ದಾಯನ ಬಣ್ಣ ಕೆಲಸ ಮಲ್ತು ಬಚ್ಚಿ ಬಚ್ಚಿದೆ ಅಕ್ಲಾತಿಗೆ ಪಾತಿರ ಕೆಲವೇರು ಕುಲ್ಲಿನ ಅಲ್ಪನೆ ಅಡ್ಡ ಮಗರಿದ್ದೀರಿ ಬಚ್ಚೇಲಿ ಆಂಡ ನೀನು ಪೂರ ವಿಗ್ರಹದಲ್ಲಿ ಕೆತ್ತುನಕ್ಲಿ ತೂ ಅವು ಏರ್ತೇವು ತೂಲೆಗೆ ಅವನು ಆಹಾ ಬೇರೆನೆ ಸಾರಿತು ಪ್ರೇಮ ಸುಗಂಧ ಸಾರಿತು ಪ್ರೇಮ ಸುಗಂಧ ನಲವೇರಿ ಚಿಂತಿಸಿದಳು ಸಂಭ್ರಮದಿಂದ ನಲವೇರಿ ಚಿಂತಿಸಿದಳು ಸಂಭ್ರಮದಿಂದ ಆಶ್ಚರ್ಯ ಪರಮಾಶ್ಚರ್ಯ ಸಾವಿರ ಸಂಖ್ಯದ ಶಿಲ್ಪಿಲಿ ಪುರವಲ್ಲಿ ಅಕಲ್ ಮಲ್ಪನಂಚಿನ ಚಮತ್ಕಾರದ ಕೆಲಸಲೇನು ಪುರ ತೂಂದು ಅಂಚನೆ ಮುಂದುವರಿ ಎಂದು ಬಂದಾಗ ಎನ್ನ ಕಣ್ಣು ಪೋಯಿನ ಓಡಿ ಗೊತ್ತುಂಡ ಓ ಅಂಚಿಗೆ ಓ ಅಲ್ಪ ಅವರ ತೂಲಗೆ ಆ ಮೂಲಿಡು ಅಲ್ಪ ಏರ್ಲಜ್ಜೆ ಆಯ್ ಒರಿಯೋಕು ಆಯ್ ಒರಿಯೇ ಏತೊಂಜಿ ಶ್ರದ್ಧಾ ಭಕ್ತಿಡು ಆ ಕೆಲಸನ ಮಲ್ತೊಂದಿಲ್ಲ ತೂಲೆಗೆ ಏರು ಬರ್ಪೇರ ಪೋಪೇರ ಗೊಡವೆನೇ ಇಜ್ಜಿ ಇಂದು ರಾತ್ರಿನೋ ಪಗೆಲ ಬಂಪುನಂಚಿನ ಆಲೋಚನೆನೇ ಇಜ್ಜಿ ತಾನಾಂಡು ತನ್ನ ಕೆಲಸ ಅಂಡು ಯಾನ ಅವತ್ತು ఆయన ಕೆಲಸದ ಬಗ್ಗೆ ಕರ್ತವ್ಯದ ಬಗ್ಗೆ ಆಲೋಚನೆ ಮಲ್ಪನೆ ಆಯ್ನವ್ರ ಸರಿ ತೂಲೆಗೆ
ಜವಾನೆ ಅಂದಪ್ಪ ಕೊಲ್ಲ ಗಂಟದ ಜವನೆ ಹೆಚ್ಚಿಗೆ ಪ್ರಾಯ ಆತಿಜ ಆದಿಪ್ಪಂದು ಆಂಡ ಹೆಚ್ಚಿಗೆ ಬಂದು ಒಂದು 20-24 ತೌಲಾಯಿ ಆತಿ ಆಂಡ ఆయన ಚಮತ್ಕಾರ ಆಯ್ತ ಒಟ್ಟಿಗೆ ఆయన ಮೋನದ ಐಸರನ್ನವರ ಕನ್ನಲೀಕೆ ತೂಲಗೆ ಹೊರತುಂಡ ನನವರ ತೂಡು ನನವರ ತೂಂಡ ಬೊಕ್ಕವರ ತೂಡು ತೂಪನತ್ತಿ ತೂ ಒಂದೇ ಉಂಟು ಅಂದಾಪುಡು ಅಂದ అందప్ప పొర్ల గంటద శిల్పి రట్టు పాతిరిజ్జి అండ్ ఆయన పొర్లుగే నా మనస్సు మరలుది పోండి ಎಂಕ ಉಂತಿರ ಒಂದಿಜ್ಜಿ ಕುಲ್ಲಿನಲ್ಪ ಕುಲ್ಲೇರ ಒಂದಿಜ್ಜಿ ఆయన తూదానిక దాదునో ಒಂಜಿ ಒಯ್ಪು ಏನನ್ನು ಒಯ್ತೊಂದುಂಡು ఆయన పొర్ಲು ಅಯ್ಯಕ್ಕಬೋಡಾది ಈ ಒಂಜಿ ಉಪಕಾರ ಮಲ್ಪೋಡು ಎಂಚ ಆಪೂಜಿ ಇಜ್ಜಿಂದ ಬಂದಿರ ಬಲ್ಲಿ ಇತ್ತಿನ ఆయన ಕೈತಡ ಪೋಡು ಹೋದು ఆయన ಪನುಡು ಅರಸು ಮಗಲಿಗೆ ಅರಸು ಮಗಲಿಗೆ ಈರಡ ಪಾತಿರೇರು ಉಂಡಿಗೆ ಈರನವರ ತೂಡಿಗೆ ಪಂಡಿದು ಈರ್ನ ಮಿತ್ತಿ ಅಡಿಗೆ ಮಸ್ತ್ ಪ್ರೀತಿ ಮುಟ್ಟುದುಲು ಹೊರ ಅಡಿಗೆ ಬರೋಡಿಗೆ ಅಂತ ಪಂಡಿದು ಬರ್ಪನ ಅಪ್ಪೆರೆ ದಾದ ಪಾತಿರೊಂದಿಲ್ಲ ಪದ್ಮಾದಿ ನಿನಗೆ ಶಿಲ್ಪಿ ತರಳ ನಾಟನ ಕಂಡು ಕುದಿವರಿಗೆ ಮರುಳೇ ಈ ತೆಲಿಪುನ ಏತ್ಲ ತೆಲಿಪುಲ ಬುಲಿಪೋಡ್ಸಿ ಅನಿ ಬುಲಿಪುನ ದಿನ ಹತ್ತು ಬುಲಿಪೋಡನ್ನ ಮುರಾನಿ ಬುಲಿಪೋಡಿತ್ತೀನಿ ಅವಂದು ಆಂಡ ಈರ್ನ ಪಾತ್ರಕ್ಕೆ ನನಗೆ ಗಿತ್ತು ತೆಲಿಕೆ ಬರೋನುಂಡು ತೆಲಿಕೆನ ಅಂದಪ್ಪ ಹೌದೇ ಸಾಮಾನ್ಯ ನರಮಾನಿ ಆಯೆ ಆ ಕಲ್ಲಕ್ಕೆತ್ತುನ ಚಿತ್ತ ಆ ಪೊರ್ಲನ್ನು ತೂದು ಆನ ಆ ಪೊರ್ಲುಕು ಮರ್ಲಾಯಿನ ಅರಿಯಿರು ತೂಂಡ ತೂವೊಂದೇ ಪುಡು ಆಡ ಪಾತಿರುಡು ಆಡ ಮೋಕೆ ಪುಟ್ಟೊಂದುಂಡು ಪಮ್ನ ಚಿತ್ತ ವಿಚಾರಣೆ ಪಂಡರು ಅಪ್ಪೆ ಈರ್ನ ಯೋಗ್ಯತೆ ದಾದ ಆಯನ ಹಣೆ ಬರಹ ದಾದ ಇಂಚಾದಿ ಪುನಗ ಆಯನಿರ್ ಮೋಕೆ ಮಲ್ಪೆ ಅಂತ ಪನೊಂದುಲ್ಲ ಒಂದು ಸರಿಯೇ ಮರಳದು ಬೋತೆ ಅಂದಿ ಅಂದಿ ಆಲೆಗೀರಂತೂ ತೆಲಿಕೆ ಬರೋದುಂಡು ಪುಲಿಪೆರ್ಲ ಬರೋದುಂಡು ಅಂಡ ಎಂಕಂಚತ್ತು ಎಂಕ ತರೇಡೆ ತಿರ್ಕೊಂಡುಂಡು ನಿಕ್ಕ ಎಂಚಿನ ತಿಂತ ಈ ಬಲ್ಪು ತಿರಿಯರತ್ತು ಈರ್ನ ಪಾತಿರಕ್ಕೆ ಎಂಕ ತರೆ ತಿರ್ಕೊಂಡು ಎನ್ನ ಪಾತ್ರ ತರ ತಿರುಗು ಲೆಕ್ಕ ಉಂಡ ದಾಯೆ ಅತ್ತಪ್ಪೆರೆ ಈರೆ ಒಂತೆ ಯೋಚನೆ ಮಲ್ಪುಲೆ ದಾದವು ಈರ್ನ ಅಮ್ಮೆರೆ ಅಂಡ ಈ ಊರ್ದ ಅರಸಲು ಅಂದು ಈರಿನ ಚಿತ್ನಾನಾಗ ಮದ್ವೆ ಮದ್ದು ಕೊರಡು ಭೈರವರಸುಲು ಚಿತ್ನಾನಾಗ ಮದ್ವೆ ಮದ್ದು ಕೊರಡು ಬಾರಿ ಮಲ್ಲಕ್ರೆ ಮದ್ವೆ ಮದ್ದು ಕೊರಡು ಬಂದು ಯೋಚನೆ ಮಲ್ತಿನಾರು ದಿನೋಲ ಪನ್ಪುನಾರು ಅಂಡ ಇತ್ತು ಈ ಚಿತ್ತ ಶಿಲ್ಪಿಗೊಂಜಿ ಮರ್ಲಾತರದೆ ಅಂಚಾದು ನಿಕ್ಲಿ ಒಂಜಿ ಪಾತೆರೆ ಬನೋಡ ಎಂಚ ಆಯ ಬೇಲೆ ದಾಯೆ ಕಲ್ಲಕ್ಕೆತ್ತೊಂದುಲ್ಲಿ ಆಯ ಶಿಲ್ಪಿ ಆಂಡಲ ఆయన పొర్లుగు బిల కట్టెరు సద్దిజ్జి దాయి గొత్తుండ ఆడ ఉప్పు నుంచిన విశేషమైన రూప సంపత్తుండత ఆ సంపత్తుకి సాటి ఇచ్చి ಯಾನ ಐನ ತೂದು ಮೆಚ್ಚಿದಿನಿ ಐನ ತೂದು ಯಾನು ಮರಳಿದಿನಿ ಯಾನು ಬೋಡೊಂದು ಬಯಕಿನು ಯಾನು ಪಡೆಯವನು ನೋಡಿದ್ನಾಂಡ ಅವು ತಪ್ಪುದಾಲ ಇಜ್ಜಿ ದಾಯಿನ ಮಣ್ಣಂದಾಂಡ ಹಿಂದಕ್ಕೆ ಪೂರ ನಮ್ಮ ಆಲೋಚನಾಲ್ ಪೇರಲ್ಲಿ ಬಡಪತಿ ಶ್ರೀಮಂತಿಗೆ ಪೂರ ಅವಳು ఆయన పొర్లించినವು ಯಾನು ದಾಯಗಬೋಡದ ఆయన ಮೆಚ್ಚಿದೆ ದಾಯಗಬೋಡದ ఆయన ಬಯಕದೆ ಇಂದು ಪ್ರಧಾನವಾಯಿನು ಇನ್ನಡ ಒಂಜಿ ಪಾತ್ರ ಪಂಪೆ ಈ ಪೋಡಿನ ದಾಯೆ ಇತ್ತ ಪೋಲಾನ್ ಬಂದಾಗ ಪೋಡಿನ ದಾಯೆ ಕಾರಣ ಉಂಟು ಒಂಜಿ ವೇಳೆ ಈ ರಾಯನ ಬಯಕುಂದಾಂಡ ಅತ್ತಂದಾಂಡ ಈ ವಿಚಾರಣೆ ಆಡ ಪಣ್ಣುಂದಾಂಡ ಈ ವಿಚಾರ ಅರಸಲೆ ಗೊತ್ತಾನ ತರೇನೆ ಕಡ್ಪೇರಪ್ಪಿರೆ ಎಂಕ್ಲೆನ ಈರ್ನ ನಿಕ್ಕ ಪೋಡಿಗೆ ನಿಕ್ಲ ತರಕ್ಕೆ ಸಂಚಾಕಾರ ಬರುಂದತ್ತ ದಾಲ ಪೋಡಿ ಹೊಡ್ಚಿ ಅರಸು ಮಗಲೇ ನಿಕ್ಲಿಗೆ ಅಪ್ಪಣೆ ಮಲ್ತೊಂದುಪ್ಪುನೆ ಒಂಜಿ ವೇಳೆ ಅಂಚಿನ ಸಮಯ ಸಂದರ್ಭ ಬತ್ತುಂಡ ನಿಕ್ಲಿನ ತರೆ ಹಿಡಿದು ಎನ್ನ ತರೆ ಕೊಡ್ಪೆ ಇತ್ತ ಯಾನು ಪಣ್ಣಿನ ಬೇರೆ ಪಾಡಿನುಪ್ಪು ಆತು ಬೇರೆ ಮಲ್ತು ಬರುಡು ಈ ಬೋಪನ ಇರುವೆರ್ಲನ ಒರ್ತಿಯ ಬೋಂಡ ಎಡ್ಡೆ ನಾನು ಅಂದಿ ಮಲ್ಲೆಜಿ ತೀರ್ಮಾನ ನಿಕ್ಕಿ ಮಲ್ತೊಂದು ಆಯ್ನಾಟಿದಾಗ ವಿಷಯನ ತಿರಿಪಾದ್ರೆ ಎಡ್ಡೆ ವರ್ತಮಾನ ಮತ್ತೊಂದು ಬಂದಿದೆ
ಪದ್ಮಾಜಿಯ ಸಖಿಯರೈತರರು ಅಯ್ಯ ಅಯ್ಯ ನಮಸ್ಕಾರ ಸಿಕ್ಕಿದೆ ನಮಸ್ಕಾರ ನಮಸ್ಕಾರ ಎಂಗ್ಲ ಅರಮನೆ ಇருந்து போயிதா தூளைக்கு இது மரியாதை ಎಂಗ್ಲ ಇருந்து ಗೊತ್ತಾಡ ಏರುದು ಗೊತ್ತಾನೆ ಅಂತ ಕೇಳಿದ್ದೇನೆ ಅತ್ತ ಅಪ್ಪನ ವಿಚಾರ ತಿಳಿದಿச்சு ಎಂಗ್ಲಿ ಊರದ ಅರಸನಲ್ಲಿರುತ್ತ ಆರ್ನ ಮಗಳೇನ ಸದುಮಾಲ ಪೊನ್ನುಲು ಇದೇ ಮುಟ್ಟ ಬರುಡುನಾಡ ಕಾರಣ ಉಂಟು ಕಾರಣ ಜೊತೆ ಲೋಡಿಯಲ್ಲಿ ಹೋಗಿ ಅತ್ತೆ ಇದು ಎಂಗ್ಲ ಅಪ್ಪೆ ಬರ್ರೆ ಬಂದು ಅಪ್ಪೆ ಅಂದ್ರೆ ನಿನ್ನ ಅಪ್ಪೆ ಎಂಗ್ಲಿ ಹೋಗ್ತಿದ್ದು ಬೊಕ್ಕ ನಿನ್ನ ಅಪ್ಪೇನ ಅಪ್ಪೆ ಬಂಡ ರಾಜಕುಮಾರಿ ನಿನ್ನ ಅಪ್ಪೆ ಒಂಜಿ ಅಪ್ಪೇನ ಅಪ್ಪೆ ಬಂಡ ಏರಿ ಈ ಊರ್ದ ಮಹಾರಾಣಿ ಎಂಗ್ಲ ನುಪ್ಪು ಎಂಗ್ಲ ಪೆದ್ದಿ ಅಪ್ಪೆ ಬಂದಂತೆ ಎಂಗ್ಲ ನುಪ್ಪು ಬಾರ್ದಿನ ಎಡ್ಡೆಡೆ ತೂವು ನಿಪ್ಪುನ ಅಂಚಾದ್ರ ಈರೆಡ ಆರೆ ಗೊಂತೆ ಕೊರ್ನ ಮಾತ್ರ ಎಡ್ಡೆ ಎಂಗ್ಲೆ ಐರೆಡು ಅಂತೆ ಪಾತಿರೊಂದಿಗೆ ಆರ್ನ ಕೆಲವು ಮನಸ್ಥ ವಿಚಾರಣೆ ಈರೆಡು ಪನರೆ ಉಂಡಿಗೆ ಅಂಚಾದ್ರ ಆಯ್ನಾತ್ ಬೇಗ ಆರ್ನ ಕೈ ತಡಿಗೆ ಇರ್ಬಾರೋಡಿಗೆ ಬಲ್ಲ ನಮಸ್ಕಾರ ತಾನೆ ಯಾನೊಂದು ಕಲಾವಿದ ಎನ್ನ ವ್ಯಕ್ತಿತ್ವದ ಪೂರ್ತಿ ಯಾನ ವ್ಯವಹಾರ ಮಲ್ಪುಜಿ ಅರಸುಲು ಎಂಕ್ಲೆಗೆ ಒಂದು ಜಾಗಿನ ತೋಜದೆ ಆ ಜಾಗಿನ ಪೂರ್ತಿ ಯಾನ ಪೋಪುಜಿ ಬೊಕ್ಕ ಯಾನೆ ಈತ ಬಾತೇರ್ನೆ ಬಂಗ ಯಾನ ಪೊನ್ನುಲ ಬಾತೇರ್ನೆ ಇಚ್ಚಿ ಅವ ಎಂಕ್ಲ ಅಂದಾಜು ಮಲ್ತೆ ಎಂಕ್ಲ ಶಿಲ್ಪಿಲು ಬ್ರಹ್ಮಚಾರಿ ಜೀವನ ಪರ್ಯಂತ ಅತ್ತೆ ಒಂಜಿ ಕಾರ್ಯದ ಕೈಕರ್ಯನ ಮಲ್ಪಣ ಬರ್ತುಗು ಎಂಗ್ಲು ಬ್ರಹ್ಮಚಾರಿತ್ವನ ಸ್ವೀಕಾರ ಮಲ್ಪ ವ್ರತೊಟ್ಟಿಪ್ಪು ಈತ ಬಾತೇರ್ನ ದಯನ ಭತ್ತನಗ್ಲಿ ಮರ್ಯಾದೆ ಬರ್ರೆ ಬಲ್ಲಿಂದ ಐಕ ಹತ್ರ ಬಾತೇರಿ ದಯ ಮಲ್ತು ನಿಗ್ಲು ಪೋಲಿ ಯಾನ್ ಬರ್ಪುಜಿ ಆರ ಅಂಚಿನ ಪಲ್ಲಿ ಅಂಚೆ ಇತ್ತಂದ ಯಾನ ಒಲ್ಲ ಅರಮನೆಟ್ಟಿ ಯಾನ ಬಂದಾಗ ತುವರ್ರಿ ಆರಿಗಾದ ತಾಳ್ಮೆ ಇಚ್ಚಿಗೆ ಈ ರೀತಿನೇ ಬರುಡಿಗೆ ಅವನಿಗಲಂತೂ ನಾನು ಗೊತ್ತಾಗ ಅಂದ ಆರೆಗ್ಲ ತಾಳ್ಮೆ ಇಚ್ಚಿ ನಿಗ್ಲೇ ಹೇಳಿಚ್ಚಿ ಬರ್ಪುನೆ ಖಂಡಿತ ಇಚ್ಚಿ ಒಂಜಿ ವೇಳೆ ಬತ್ತಿ ಜರ್ನಾಡ ಪರಿಣಾಮದಾದ ಒಂಚೂರು ಆಲೋಚನೆ ಮನ್ಪುಲೆ ಕಲಾವಿದನ ಜೀವನದ ಇಂಚಿನ ಪರಿಣಾಮ ಬರಲಿ ದೇವೇಂದ್ರ ಎಂಕಿಲ ನಟ್ಟೊಂಡು ಎಂಚಿನ ಕೂತನ ಕಲಾವಿದ ಇಂಚ ಕಷ್ಟ ಕೊರು ದೇವೇಂದ್ರ ಕಷ್ಟವನ್ನು ಎದುರಿಸೋಣ ಶಕ್ತಿ ಕೊರು ದೇವೆ ಓಹೋ ಬಾ ಕಷ್ಟಲ್ಲ ಎದುರಿಸಾರೆ ಉಳ್ಳಿರು ಕಲಾವಿದ ಅಂದ ನ್ಯಾಯಮಲ್ಲಿಗೆ ಇಂಚ ಅಕ್ಲ ಪಿರ ಅವ್ರದ್ದು ಬೋಡೇನಾಥ ಅಭಿಮಾನಿಲು ಉಳ್ಳೆ ಅವೇ ಧೈರ್ಯ ಉಂಟು ಪೊಟ್ಟ ಅಭಿಮಾನಿಲತ್ತು ಗಟ್ಟಿದ ಅಭಿಮಾನಿ ಗಟ್ಟಿದ ಅಭಿಮಾನಿ ತೂಕ ಏತ ದಿನ ಇಪ್ಪಿರು ಆಂಡಲ್ ಎಪ್ಪುನಾರು ರಾಜಕುಮಾರಿ ಯಾ ಬರ್ಪು ಬರ್ಪು ನಿಜ ಬರ್ಪಿನ ಕಷ್ಟ ನೀರೇ ಅನ್ಭವಿಸಿ ಬಲದೆ ಹೋಯ್ ಕಡುಗಳಲ್ಲಿ ಹೆಣಗಿದರು ಮುಂಗೆಡೆಯ ಪೀಠವ ನಿಲ್ಲಿಸಲಾಗದೆ ಕಡೆಗೆ ವೀರ ತಾನೊಂದು ಬಗೆದರ ದೈವತ ಬೇರೊಂದು ಬಗೆಯುವುದು ಬಲ್ಲಕೆಯನ್ನು ಬದುಕಾದಬಹುದು ನಮ್ಮ ಎನ್ನೆಲೆಕ್ಕ ಹೂವುಲ ಆಯ್ಜತಿ ಶ್ರವಣ ಬೆಳಗಳೋಡು ತೋಯ್ದಂಚಿನ ಗೋಮಟೇಶ್ವರನ ಪ್ರತಿರೂಪದಂಚಿನ ಮೂರ್ತಿನೊಂಜಿ ಕೆತ್ತಾದ ತುಳುನಾಡ್ದೊಂಜಿ ಪೆರ್ಮೆದ ನರಮ್ಮಾಣಿ ಬಣ್ಪಣಂಚಿನ ಪುದರಿಕೆರಡು ಬಣ್ಪಣ ಪೆರಿಯಾಸೆ ಎಂಕಿತ್ತೇನೆ ನಿಷ್ಫಲಾಡಿ ಮೂರ್ತಿ ಮಾತ್ರ ಕೆತ್ತದ ಆತಂಡು ವೀರ ಕಲ್ಕುಡೆ ಮೂರ್ತಿನ ಕೆತ್ತದೆ ಪ್ರತಿಷ್ಠಾಪನದ ದಿನ ಇನಿ ಮುಹೂರ್ತದ ಸರಿಯಾದ ಗೋಮಟೇಶ್ವರನೇ ಉಂತವಡಾಯನ ಪೊರ್ತು ಮೀರೊಂದುಂಡು ಮೂರ್ತಿ ಉಂತಾರ ಮಾಡೋದು ಸಾವಿರ ಸಾವಿರ ಆನೆನ ಉಪಯೋಗ ಮಲ್ತ ಆನೆಲು ಪುರ ಮುಗ್ಗರಿಸದು ಗುರಿಯ ಅಂದು ಸಾವಿರ ಗಟ್ಟಲೆ ಕುದುರೆದ ಶಕ್ತಿನ ಉಪಯೋಗ ಮಲ್ತ ಕೆತ್ತನ ಮೂರ್ತಿನೇ ಅಂಚಿಂಚು ಮಲ್ಪರ ಅಸಾಧ್ಯ ವಾ ಪ್ರಯತ್ನ ಮಲ್ತುಮ್ಲ ಆಯ್ಜತಿ ಸಾವಿರಾರು ಜನಕಲು ತನ್ನ ಜೀವದ ಹಂಗನ್ನು ಬಿಡ್ದು ಗೋಮಠದ ಮೂರ್ತಿನ ಉಂಟಾರ ಪ್ರಯತ್ನ ಬತ್ತೀರಿ ವಿಫಲ ಕೈ ಸುತ್ತೀರಿ ಲೋಕಡಿಯನ ಅಪಖ್ಯಾತಿಗೆ ಗುರಿಯೇನೆ ಕಾರ್ಕಳದ ಭೈರವರ್ಸು ಗೋಮಟೇಶ್ವರನ ಕೆತ್ತಾರೆ ಹೋದು ಅಪಮಾನಿತಾದ ತರಕಂತ ಪಾಡ್ಲಿಕ್ಕೆ ಆಂಡತ್ತ ಬಣಪಣ ಎಲ್ಲ ಲೋಕಾಪಾದಗು ಗುರಿಯಾಯನ ಮಂತಲ್ಲ ನಮ್ಮ ವಿರೋಧಿಲು ಕೈ ತಟ್ಟು ತಿಳಿಪಿಲೆ ಕಾದು ಕೂಡತ್ತ ಆದ ಮಲ್ಪಡು
ಜಿನೇಶ್ವರ ಜಿನೇಶ್ವರ ಮಾತಾಡಲು ತೆಲ್ಕೊಂಡು ಪಾತ್ರ ಈರಿ ತರೆಗಂತ ಬಾರ್ದೆ ನನ್ನದಾದಪ್ಪ ಬಂಡನ್ನು ವ್ಯಕ್ತಪಡಿಸುವಂತಿಲ್ಲ ವೀರ ಪಂಡಿನ ಪಾತ್ರದಲಕ ಈ ನಿನ್ನ ಕೆಲಸವನ್ನು ಪೊರ್ಲುಡು ಮಲ್ತ ಆಜಾನುಬಾಹು ಬಾಹುಬಲಿನ ಮೂರ್ತಿನ ಪೊರ್ಲುಡು ಕೆತ್ತನೆ ಮಲ್ತ ದೈವತ್ತು ನಾ ಮೂರ್ತಿಡಿಯಾಣ ತೂವನಿಲ್ಲ ಸಂತೋಷ ಪ್ರತಿಷ್ಠಾ ಮಹೋತ್ಸವದ ವಿಜೃಂಭಣದ ಕಾರ್ಯಕ್ರಮವನ್ನು ಲಕ್ಷಗಟ್ಟಲೆ ಜನಕ್ಕೂ ಬತ್ತ ಸೇರ್ದರೆ ಗೋಮಟೇಶ್ವರ ಪ್ರತಿಷ್ಠೆದ ಪೊರ್ಲುಡು ತೂದು ಸಂತೋಷ ಪಡೆಯೋಡು ಬಂದದೆ ಕಣ್ಣುಳು ಕಾತೊಂದಿಲ್ಲ ಯಾನೆ ವಿಫಲ ಗೋಮಟೇಶ್ವರ ಮೂರ್ತಿ ಉಂತಾರ ಅಸಮರ್ಥಾಯ ಅಪಮಾನಿತಾಯ ವೀರ ಕಲ್ಕುಡ ಅಪಮಾನಿತಾಯ ಅರಸುಲೇ ದಾನೆ ಮಲ್ಕೊಡೋದು ವ್ಯತೆ ಮಲ್ಕೊಡ್ತೀರಿ ಶಿಲ್ಪಕಲಾ ಚಾತುರ್ಯದ ಬಗ್ಗೆ ಶಿಲ್ಪಕಲಾ ಗ್ರಂಥರ ಅಧ್ಯಯನ ಮಲ್ತನೆ ಈ ವಿಗ್ರಹನ ಎಂಚುವಂತ ಹೊಡೆದು ಅಂತ ತೋಜಾದ ಕೊರ್ಪೆ ಮಾತೆರಡು ದಾವದನ ಬೇಲೆ ಯಾನು ಹೊರದೆ ಮಲ್ಕೊಳ್ಬೆ ನೇ ಕಿನ್ನಿ ಬೇಲೆ ಸಾಕ್ಷಾತ್ ಬಾಹುಬಲಿಯತೆ ವಿಶ್ವಕರ್ಮ ದೇವರನೇ ತೂಳಿನಂಚಿನ ಅನುಭವ ಎಂಕ ಒಂದು ಸಾಕ್ಷಾತ್ ವಿಶ್ವಕರ್ಮನೇ ತೂವದುನ್ನೆ ಜಯ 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 ಏತೋ ದಿನದ ಕನಸು ಉಂಡು ಅಜರಾಮರವಾಯಿನಂಚಿನ ಮೂರ್ತಿ ನೆಕ್ಕ ಮರಣ ಇಚ್ಛೆಯ ಇಂಚಿನ ಶಿಲ್ಪ ಕೌಶಲ್ಯವನ್ನು ಮೆರೆಸಾಯನಂಚಿನ ಆ ಮೂಲಕ ಈಲ ಲೋಕಖ್ಯಾತಿಯಾಯ ಇಂಚಿನ ಸುವರ್ಣ ಸಂದರ್ಭ ನನ್ನ ಎನ್ನ ಬದುಕಡೆ ಈತ್ ಬೇಗುಡು ಬರ್ಪುಡುಂದಿ ಆನೆ ಎಣ್ಣೀಜಿ ಸಂತೋಷಾನೆ ಚಿರಂಜೀವಿಯ ಆ ಗೋಮಟೇಶ್ವರಿ ಚಿರಂಜೀವಿ ಈ ಪ್ರಪಂಚ ಅಡಿಮೇಲಾಡಲ ನೆಕ್ಕ ಸಾವಿಚ್ಚಿ ಅಂಚಿನ ಶಿಲ್ಪಶಾಸ್ತ್ರಡು ಈ ಮಲ್ತರಂಚಿನ ಆ ಬೇಲೆ ಆ ಚಂದ್ರಾರ್ಕವಾದ ಸೂರ್ಯ ಚಂದ್ರರು ಆಶ್ಚರ್ಯమైన ಆಕಾಶದ ಎತ್ತರೇಟ ಸಂಚಾರ ಬಲ್ಪೆರ ಆತರೇಟ ಒಂದು ಶಾಶ್ವತವಾದ ಇರ್ಬೋದು ಸಂತೋಷ ಅಡಿ ಒಂದು ಈ ಮಲ್ತಲ ಈ ಒಂದು ಸಾಧನದ ಬೇಲೆಗೆ ನಿನ್ನ ನನಗೆ ಗೌರವಿಸೋರ್ಚ ಮಂತ್ರಲೆ ಮಾನಾತಿಗೆ ಬಪ್ಪೊಚ್ಚ ಒರ್ಚಿಂದು ಮನೆರವಲ್ಲಿ ಎಂಕುಲು ಕೊರ್ನಿಡಿದೆ ತೋರುಡು ಅತ್ತ ಅವು ಕಲಾವಿದರ ಗುಣ ಬೊರ್ಚಿಂದೇ ಬಣ್ಬಿಡೆ ఒక కొరడే తోండి పొలమంతలు వ్యవస్థ ಕಲಾವಿದ ಜೊತೆ ಕಾಣಿಕೆ ಬರ್ಚಿಂದು ಬಂದ್ರೆ ಅಪ್ಪನ ಪ್ರೀತಿ ಕೊರ್ಪಡ ದೇವರ ಕೈ ಕಡೆ ಕೂಡ ಪ್ರಸಾದ ಬತ್ತು ಕೊರ್ಪು ಜರ ನನಗೆ ಸನ್ಮಾನ ಆಂದ ಪಣಪಣ ಶಬ್ದ ಏತ್ತು ಒಪ್ಪುಣ
ಸನ್ಮಾನ ಹೊರದಲ್ಲ ನಿಕ್ಕೊಂಜಿ ಗೌರವ ಅರ್ಪಣೆ ಎಂದು ಸಾಂಕೇತಿಕ ಇನಿತ್ತ ಈ ಲೇಸಡಿ ಎಲ್ಲ ಮಟ್ಟದ ಸನ್ಮಾನ ಭವಿಷ್ಯತ್ತು ಬಂದ ನನವಂತೆ ದಿನೊಟ್ಟು ಅವೆಲ್ಲ ಬರ್ಪ ವರ್ಷದ ದಿನ ವರ್ಧಂತಿ ದಿನೋತ್ಸವದ ಎಲ್ಲ ನಿಕ್ಕೊಂಜಿ ಸನ್ಮಾನ ಮಲ್ಪರ ಉಂಡೆ ಇಂದಿದ್ದ ಸಾಂಕೇತಿಕ ಭೈರವರ ಸುದ್ದು ಅರಸು ಪೀಠದ ತಿಕ್ಕಲ ಸನ್ಮಾನ ಗೌರವ ಈ ಪ್ರಶಸ್ತಿನ ಬೊಕ್ಕರಿ ಪ್ರಶ್ನೆ ಮಾಡ್ರೆ ಅಜ್ಜಿ ತಿಕ್ಕಂದನಾಯ ಭನುವೆ ಐನ ಮೌಲ್ಯ ಗೊತ್ತಿದ್ದೇ ದಾಳ ಭನುವೆ ಐನ ಬೆಲೆ ಎಂಚಿನಂದು ಎಂಕೊತ್ತು ರಾಜಸ್ಥಾನಡು ಅರಸು ಪೀಠದ ತಿಕ್ಕುನ ಗೌರವ ಎಲ್ಲಂದು ಎಣ್ಣೆ ಚೈನಕ್ಕೆ ಬೆಲೆ ಕಟ್ಟರೆ ಸಾಧ್ಯ ಖಂಡಿತ ಬೇರೆ 7 ಜನಕ್ಕೂ ಸನ್ಮಾನ ಮಾಡ್ತಿದ್ದಾರೆ ಗೊತ್ತುಂಡ ನಮ್ಮ ಉದ್ದೇಶ ಸುರುಟು ಇಂದಾಗಿ ಸರಪಾಡ್ಗ ಓ ಸರಪಾಡಿ ಸನ್ಮಾನ ಸರಪಾಡಿ ಒಂದು ಶಾಲತ್ತು ಶಾಲುಪಾಡಿ ಶಾಲತ್ತು ಶಾಲೆ ಇರತ್ತು ಒಂದು ಸೀರೆ ಮಾತರಿಗೆ ಆಶ್ಚರ್ಯ ಅವು ಆಣು ಆಂಜವು ಇಂಬೆಗೆ ಸೀರೆದಾಯ ಸನ್ಮಾನ ದಾಲ ಮಂಡೆ ಇಜ್ಜಂದೆತ್ತು ಇಂಬೆ ಈತ ಬಲ್ಲ ಕಲಾವಿದೆ ಆವಡ್ದಾಡ ಇಂಬೆನ ಇಲ್ಲ ಇಪ್ಪುಡಂಚನ ಪ್ರೇರಕ ಶಕ್ತಿ ಅವು ఆయన ಬೊಡೆದ್ದೆ ಆದಿಪ್ಪು ತಂಗಡೆ ಆದಿಪ್ಪು ಅಪ್ಪೆನೇ ಆದಿಪ್ಪು ಅಕ್ಕಲ್ನ ತ್ಯಾಗ ಎಲ್ಲನ ಅಕ್ಕಲ್ನ ಪ್ರೋತ್ಸಾಹ ಇಜ್ಜಿನ ನಂಬಿಯ ಕಲಾವಿದೆ ಈ ಜನ್ಮುಡಾರ ಸಾಧ್ಯ ಇಜ್ಜಿ ಅಪ್ಪಾಗ ಅಕ್ಕಲನ್ನು ಗುರುತಿಸೋಣ ಏರಿ ಎನ್ನ ಲೆಕ್ಕನ್ನ ಜವಾಬ್ದಾರದ ವ್ಯಕ್ತಿ ಲೆಕ್ಕ ಗುರುತಿಸೋಣ ಈ ಸೀರೆ ನಿನ್ನ ಇಲ್ಲದ ಕೆಳಗಮ್ಮ ನಾ ಇಡಿಕೋಡೆ ಕೆಲವು ಸನ್ಮಾನ ಹಾಕ್ಬಿಡು ಕೆಲವು ಜಾಗಡಿ ಪಣಕ್ಕಣ ಪಂಡನ ಕೆಲೆ ಬೇಜಾರಾಗ್ಬಿಡು ಪಣಂದ ಕುಳ್ಳುಗಣ ಅವಳು ಆಪಡಂಚನ ವ್ಯತ್ಯಾಸ ತೂದು ಕಣ್ಣಿತ್ತದ ಕುರುಡ ಅವಡಾದ ಬರ್ತದೆ ದಾಯ್ಕೆಂಡ ಒಂದು ಈತಾಗೆಲ್ಲದ ಬೈರಸ ಬಾಡ್ನೆ ಜರಿತ್ತ ಅವು ಚಂಡಿಗೆ ಪೆರ್ಲಾ ಪುಜಿ ಮೀನಾಗ ತುತ್ತೊಂಡ್ರೆಲ್ಲ ಪುಜಿ ಸಣ್ಣ ಮೀರಾಡು ಬೆಂದಿರದ ದಿಕ್ಕೆಲ್ಗೆ ಬಾಡ್ಗಣ ಸೂಲ ತೂಲದೆ ತೊಂಜವು ಅಡಿಗೆ ಮುದ್ದೆನೆ ಹಾಪಡೆ ಅವು ದಾಯಿಗೆ ದಾದಾನೊಳಗೆ ಉಪಯುಕ್ತ ಅವಡು ಚಾ ಒಂದು ಈತವಲ್ಲ ಹರಿವಾನೋಡು 4 ಕುರಿದಲ ಕುಕ್ಕು 4 ನಿಂಬೆ ಬುಲಿ ಕೊರಡಾಯಿನ ಫಲವಸ್ತೆ ಕಾಣಿಕೆ ಒಂಜಿ ತಾರೈ ಒಂಜಿ ಕಾವಲೆ ಬಚ್ಚಿರ ಬಜ್ಜೈ ಮುಂದದ್ದು ಕೊರದಾಡಕ್ಕೆ ಬೆಲೆ ಕಟ್ಟರೆ ಜಾತ ಮೌಲ್ಯವಾಣ ನಮ್ಮ ಈ ಸೀರೆ ನಿನ್ನ ಇಲ್ಲದಕ್ಕೆ ನನ್ನ ತಾದ್ಯ ಬಣ ಏರೆಗಳ ಕೊರಚಾವ ಅಂಜಿನ ಬುದ್ಧಿ ಮುತ್ತಲ ಫಣಪೂಜೆ ರೀತಿಲ ಕೊಡರೆ ಈರಾಗ ತಿಕ್ಕ ನಾವು ಮಾತ ಆರೆಗೆ ಸಮರ್ಪಣೆ ಏನಿದೆ ಖಂಡಿತ ಆರೆಗೆ ಸಮರ್ಪಣತ್ತಿ ಆರ್ನ ಪ್ರಸಾದ ನೀಡೋಡು ಒಂದು ಪಾರಿತೋಷಕ ಸನ್ಮಾನ ಪತ್ರ ಅವಳ ಎಂಚಿನ ತಂದು ಬಂಗಾರದ ತೀರಬೇತ ಬಣ್ಣ ತೋಜು ಬಂಗಾರದ ನಾನು ಎಲ್ಲ ಖರ್ಚಿ ಕಡಿಮೆ ಆಡಿ ಬಂದದ್ದು ಮಾರುಚ್ಚಮ್ಮ ಓಳು ತಿಕ್ಕನ ಸ್ಮರಣಕ್ಕೆಲ್ಲ ಇಲ್ಲಲ್ಲಿ ಕೊಡಗಬಹುದು ಜೋಪಾನವಾದ ದಿಗೋಡು ದಾಯೆ ನಿನ್ನ ಮಗೆ ಕಲಾವಿದೆ ಆ ಪೂಜೆನೆ ಅವು ನೂದೆಟ್ಟಬಹುದು ನಿನ್ನ ಪುಳ್ಳಿ ಅವು ಮಗನ ಮಗೆ ಆದಿಪ್ಪು ಮಗಳನ ಮಗೆ ಆದಿಪ್ಪು ಆಯ ಖಂಡಿತ ಕಲಾವಿದೆ ಅದಿ ತಾಬಣ್ಣ ನಿನ್ನ ನೆತ್ತರ ಆಗಿಡ ಉಪ್ಪುಡು ಆಯ ಕಲಾವಿದೆ ಅದು ರೂಪ ಪಡೆಪ್ಪೆ ಆ ಪುರ್ತಗಾಯ ತೂದು ಬನೋಡು ಅಲೋ ಇಂದುಪುರ ಎನ್ನ ಅಜ್ಜರಿಗೆ ದಿಕ್ಕಣ ಇಂದುಪುರ ಆರ್ನ ಸಾಧನೆಗೆ ತಿಕ್ಕಣ ಸಂಪಾದನೆಗಳು ತೋಜಾರ ಬೋಡದಿಂದೇನೆ ಜಾಗೃತಿ ದೀಲ ನಾನು ಅಡವದಿ వచ్చి ಮಾರು ಈತ ಭಾರಜ್ ಬರ್ಪುನ ಮಾತ್ರ ನಿನ್ನ ಇಷ್ಟ ಪೋಪು ನಿನ್ನತ್ತಿಗೆ ಪಾರ ಆಪುಜಪ್ಪ ಅತಿ ಏನೋ ಇಲ್ಲ ಕಾತೊಂದುಲ್ಲಿ ನಿಜವಾಯಿನವರಿ ಕಲಾವಿದೆ ಅಂದುಂಡ ಖುಷಿ ಬಣ್ಣಗ ಬರ್ತದೆ ಖುಷಿ ಬಣ್ಣಗ ಪೋಪುಣಾಯ ಕಲಾವಿದೆ ಅದು ಎನ್ನ ಕರ್ತವ್ಯ ಆಂಡತಿ ಈಯ ತಮಿಳು ಆಂಡದ್ದು
ಪಣೋಡೈನ ಮುಲ್ಪ ಯಾನತ್ತ ಆ ನಿನ್ನ ಆತಗಿ ಬೇಲೆ ಆ ನಿನ್ನ ನನವಂತ ಬೇಲೆ ಉಂಡು ದಾದಿ ಇಂದಿತ್ತೆ ಸಾಂಕೇತಿಕమైన ಸನ್ಮಾನದ ಬಂಡೆಂದ ಆ ಗೌರವಪೂರ್ವಕమైన ಸಾರ್ವಜನಿಕವಾದ ಕೊಂಚ ಸನ್ಮಾನ ಯಾರುಂಡು ಹ್ಮ್ ಒಂತೆ ದಿನ ಈ ಉಂತಡ ಬಿಡ್ಬೋದು ಆ ಈತನೇಟ ಈ ಹೊಲ ತಟ್ಟಿದ ಬಿಡಾರುಡಿತ್ತ ಆ ನನ್ನ ಇನ್ನಿದ ಬಗ್ಗೆ ಈ ಮುಲ್ಪದ ಅತಿಥಿ ಬಿನ್ನೆ ಅಂತಲ್ಲ ಇವಾಗ ಅತಿಥಿ ಗೃಹ ಉಂಡು ಎಟ್ಟಿಂದ ಉಂಡು ಕೋಣೆ ಅವಳು ಎಂಚಿನ ಮಾತ ವ್ಯವಸ್ಥೆ ಮಾಡ ಮೂರ ಬರ್ತದೆ ಇನ್ನು ನಾವು ಉಂತಾರೆ ನಾನು ಗೊಮಟನ ಮೂರ್ತಿ ನಿರ್ಮಾಣ ಆದಲಾಂಡಿಗೆ ఆయన మాత్రత్తు ఆయన ಕೆತ್ತಿನಂಚಿನ ಶಿಲ್ಪಿನ ಲೆಪಡಾದೆ ವಿಶೇಷವಾದ ಸನ್ಮಾನ ಉಡುಗೊರೆ ಪೂರ ಕೊರ್ದಾಂಡಿಗೆ ಪೋಪುರ ತಯಾರಿ ಯಾನ ಮೋಕೆ ಮಲ್ತ ಪುನಃ ಜನ ಯಾನ ಮೊಕ್ಕಲೇನೆ ಕಡಪುರನ ಮೊಕ್ಕಲು ಆ ಊರಿಗೆ పోయి ರಿಡಗಿಲ ವೈದ್ಯರ ಮೊಕ್ಕಲು ಬಹುಶಃ ಅಲ್ಪಾರ್ಧ ಅಂಚಿಗೆ పోయాರ ಒಕ್ಕ ರೂಢಿಗೆ ಒಂದು ಪಾತೆರ ಉಂಡು ಆಳು ಹೋದರೆ ಮಗ ಹೋದರೆ ತಾನೇ ಹೋದರೆ ಅಪ್ಪನ ನಮ ಬೋಡು ನಮ ಸೈಯೋಡು ಸ್ವರ್ಗತಿ ಕೂಡು ಅಪ್ಪನ ತಡ ಮಲ್ಪನ ಬಡ್ಸಿ ఆయన ಎತ್ತರದ ಪೀಠಡಿ ಕುಲ್ಲೋಡು ಈರ್ನ ಸೇವೆ ಅನ್ನ ಮಲ್ಪೋಡು ಎತ್ತರದ ಪೀಠಡಿ ಯಾನು ಕುಲ್ಯಂಡ ಯಾನು ಪಾತಿರ್ನ ಇದೆ ಕೇನುಜಿ ಬಂದ ಉದ್ದೇಶಕ್ಕೆ ಯಾನು ಇಂಚಿ ಬರ್ತೀನಿ ಒಂದು ದಾನೆ ಬರ್ತಾರೆ ಎರಡು ದಾದ ಸೇವೆ ಚಿಕ್ಕಮ್ಮಾಜಿ ಅವೆಂಚ ಚಿಕ್ಕಮ್ಮ ಅಂದು ಎಂಚ ಮಹಾರಾಣಿ ಇರುತ್ತಾ ಎನ್ನಪ್ಪೆ ಅಂದ ಆರು ಮಹಾರಾಣಿ ಮಲ್ಲಪ್ಪೆ ಅಂದ್ ಮಲ್ಲಪ್ಪೆ ಅಂದು ಈರೆಲ್ಲಿ ಅಪ್ಪೆ ಸಿದ್ದೆಪ್ಪೆ ಯಾನು ಸಿದ್ದೆಪ್ಪೆ ತೆಲ್ಲಿ ಅವೇ ಚಿಕ್ಕಮ್ಮಾಜಿ ಯಾನು ಈರೆಗೆ ಎಂಚಿನ ಪಾತಿರ್ವರಿ ಹೆಂಗ ಆತ ಪ್ರಾಯ ಆತಿಜಪ್ಪ ಪ್ರಾಯ ಆತಿ నేను పండిద్ది ಅಚ್ಚಿ ಎಲ್ಲೇ ಪ್ರಾಯ ಮದುವೆನ ಆತಿಜಿ ఒక ಚಿಕ್ಕಮ್ಮಾಜಿ వాళ్ళు ಅತ್ತಿ ಊರ್ದಕ್ಲು ಕುರುಪುರ ಗೌರವ ರಾಜಕುಮಾರಿ ಆಯನಂಚಿನ ಹಿರೇನೆ ಮಿತ್ತ ಮಟ್ಟೊಡು ತೂಡನೆ ಎಂಕಲ ಧರ್ಮ ಮರ್ಯಾದೆ ಕೊರ್ದು ಮರ್ಯಾದೆ ದೆತನೊಡಿಗೆ ಅಂಚಾಯನ ಹತ್ರ ಗೌರವ ಹಿರೇ ಕೊರ್ನ್ಯಾನ ಆ ಗೌರವ ಪ್ರಕಾರ ಯಾನ ಹಿರೇನೆ ಚಿಕ್ಕಮ್ಮಾಜಿ ಬಣ್ಣ ಓ ಅಂಚ ಅರಸು ಅಮ್ಮೇರ ಜಾಗ್ರತ ಉಪ್ಪು ಜನ ಆ ಅಮ್ಮೇರ ಪೇರ ಅಜ್ಜಿ ಅವು ತೂಯರ ಮಾತ್ರ ಮನಸ್ಸಡಿ ಅಂಚನೆ ಈರೆಂಕ ಅಪ್ಪೆಗೆ ಸಮ ಈರೆಂಕ ಅಪ್ಪೆಗೆ ಸಮ ಏನೇ ಏನೇ ದಾಡ ಪಾತೆರ ಅವು ಪೂರ ಪಾವಣಿ ಯಾನ ಪಾತೆರ ಶುರು ಮಾಡ್ತೀನಿ ಹಿಡಿದು ತುಂಬು ತೆರಿಬೇ ಜರ ಹಾಕ್ಲಿ ಏರು ಬರ್ತಿದ್ದೀರ ಏರು ಅರುಗಲಿ ಎಲ್ಲವ ಅರಿಯ ಸಖಿಯಂದು ಒರೆಯ
ಸಖಿಯರೋ ಸಾಂಕೇತಿಕ ಬಾಧೆ ಮಲ್ಲ ಮಟ್ಟದ ಸನ್ಮಾನ ಅಪ್ಪಾಜಿ ಬಂಡೆ ಒಂಜಿ ಸನ್ಮಾನ ಯಾವ್ದು ಆರ್ನ ಪಾತ್ರ ಮಣ್ಣಿನ ಕೊರ್ತಿ ಉಂಟುದ್ರೆ ಬಾರಿ ಎಡ್ಡೆ ಇರಿಗೆ ಒಂಜತ್ತು ಪತ್ತತ್ತು 100 ಸಾವಿರ ಸನ್ಮಾನ ಮಲ್ಪನಂಚಿನ ಯೋಗ ಯೋಗ್ಯತೆ ಕೂಡುದು ಬರಡು ಮಾತಿನ ಈರಿನ ಪಾತ್ರ ಬಂಗಾರ ಅವರು ಅಂದಪ್ಪ ದಯಪಂಡ ಕಲಾವಿದರಿಗೆ ಇಂಚಿನ ಪಾತ್ರ ಕೆಣ್ಣನೆ ಸಂತೋಷ ಏತು ಸನ್ಮಾನ ಅಣ್ಣದತ್ತೆ ಆತ ಪ್ರೀತಿ ತುಪ್ಪ ವ್ಯಕ್ತಿಲ್ ಪುಟ್ಟಿಯರತ್ತ ಬರುವ ಸಂತೋಷ ಇಂಕ ಈರಿನ ಬಗ್ಗೆ ಬಾರಿ ಅಭಿಮಾನ ಉಂಟು ದಾದಿ ಎಂಚೆಂಚಿನ ಕಲಾವಿದರು ಪೂರ ನಮ್ಮ ಊರು ಇಲ್ಲಿರು ಎಂಚೆಂಚಿನ ಕಲಾವಿದರು ತುಂಬ ಆದುಪೋತೇರಿ ಆಂಡ ಆದುಪೋತೇರಿ ಬಂಡಿ ಬೆಟ್ಟಿಗೆ ಆಕಲ ನೆನಪು ಗುಡುಪುನತ್ತಿ ಇತ್ತಿನ ಕಲಾವಿದರನ್ನ ನೈಪುಣ್ಯತೆ ಆ ವಿಶೇಷತೆಯನ್ನು ತೂದು ನಮ್ಮ ಅಭಿಮಾನ ಹೆಮ್ಮೆ ಪಡೆಯುವುದು ಒಂಜಿ ಪಾತ್ರ ನೆನಪಿದಿಲ್ಲ ತಾನೇ ಕಲಾವಿದ ఆయన ಬೇರೆ ನಾಯ ಮಲ್ಪೆ ಅಂದೆ ಎಂಗ್ಲು ಶಿಲ್ಪಿಲು ಎಂಗ್ಲು ಪೊರ್ಲುದೊಂದು ವಿಗ್ರಹ ಕೆತ್ತು ಆ ವಿಗ್ರಹ ಕೆತ್ತಿದು ಸ್ಥಾಪನೆ ಮಲ್ಪಂಚಿನ ಪೊರ್ತುಗು ಕೆತ್ತಿನ ಆಯನ ಪುದರ್ ಬರೆಪುಜಿ ಕೆತ್ತಾಯಿನ ಏರುಳ್ಳಿ ಆಯನ ಪುದರ್ ಬರೆಪಿ ಅಪಗ ಕಲಾವಿದ ಗೇತು ಬೀಲೆ ತುಲಿಗೆ ನಮ್ಮೆ ರಂಚತ್ತು ಕಲಾವಿದನ ಗುರುತಿಸಾದು ಗೌರವಿಸವನ ತಿರುಚಿನ ವ್ಯವಸ್ಥೆ ಮಲ್ತೀನಿ ಭಾರಿ ಸಂತೋಷ ಆರು ಏತು ಕೊರ್ಪೇರ್ನ ಲೆಕ್ಕವಾಡ್ನತ್ತಿ ಆ ಕೊರ್ಪನ ವ್ಯಕ್ತಿಯೇ ಇருந்து ಲೆಕ್ಕವಾಡು ಎಂಕ ವಿಶೇಷ ಎಂಕ ಈರ್ನ ಯೋಗ್ಯತೆ ಈರ್ನ ಕಲಾ ನೈಪುಣ್ಯತೆ ಎಂಚಿನ ಕಲಾವಿದೆ ಅಸಾಮಾನ್ಯ ಕಲಾವಿದೆ ಈರ್ನಂಚಿನ ಒಂಜಿ ಕಲಾವಿದೆ ಈ ನಮ್ಮ ತುಳುನಾಡಿನ ನಾಟ್ನೆಲ ತಿಕ್ಕೇರೆ ಸಾಧ್ಯ ಇಜ್ಜಿ ಇರೆಗೆ ದೇವರ ಕೊರ್ಪುನ ಪೂರ ಕೊಡ್ತೀರಿ ಈರಿ ಏತು ಒರಿತೊಂದರ ಏತರ ಕಳೆ ಒಂದರ ಎಂಕು ಗೊತ್ತಿಜ್ಜಿ ದೇವರು ಕೊಡ್ತೀರಿ ಏತು ಒರಿಪೋಡು ಆತನೇ ದೇವರು ಒರಿಪಬೇರು ಅಂದಪ್ಪ ನೇ ಕಡಲ್ ನೀರು ಬೋಡೈನಾತುಂಡು ನಮ್ಮಡೆ ಎಲ್ಲಿ ಚೆಂಬು ಉಪ್ಪುಂಡು ಆ ಚೆಂಬುಡು ಏತು ಬತ್ತನ ಆತೆ ದಿಕ್ಕುಣತ್ತ ಅಂತಾನೆ ಕಡಲ್ ನೀರು ಉಣ್ಣದು ಪೂರೆಲ್ಲ ಕೊಂಡ್ರೆ ಆಪುಡ ಅತ್ತಪ್ಪ ಇಜ್ಜಿ ಎನ್ನಾಣ ಬರಡಿ ಎತ್ತುಂಡು ಆತೆ ಎಂಕು ತಿಕ್ಕುನು ಆತೆ ಎಂಕು ದಕ್ಕುನು ಆಂಡ ತೂಲೆಗೆ ದೇವರು ಒಂಜಿ ಮಟ್ಟದ ವೈಕಲ ಕಡಿಮೆ ಮಲ್ತಿದ್ದೀರಿ ಐಟೀರ್ ನಮ್ಮೇರಾವ್ ದಯಮಲ್ಲಿಗೆ ಸನ್ಮಾನ ಮಲ್ಪುನಾಗ ಆಯ್ಕೆ ಮಲ್ಪೊಡಿಸಿ ಸನ್ಮಾನ ಆಯ್ಕೆ ದಯ ಮಲ್ಪುನು ಐದು ದುಂಬಿಯಾ ಮಲ್ಪುನಡ್ಡೆ ಕೆಲವು ಇಲ್ಲ ಆಯ್ಕೆ ಮಲ್ಪೊಡಿಸಿ ಸನ್ಮಾನ ఆయన ಗುರುತಿಸ ಅಲ್ಲಿ ಏನ ಅಲ್ಲಿ ಅಪ್ಪೆ ಬರ್ರೆ ಬಂಡಿ ಅಪ್ಪೆ ಯಾನೆ ಯಾನೆ ಮಗ ಯಾನೆ ಬಣ್ಣ ಸುಳ್ಳತ್ತು ಎಂಚಿನವು ಈರು ಎಂಕ್ಲ ಅಪ್ಪೇನೆ ಅಂಚತ್ತಿ ಅಲ್ಲಿಗೆ ನುಪ್ಪುಬಾಡ್ನಪ್ಪೆ ಯಾನೆ ಯಜಮಾಂದಿ ಆನೆಲೆ ಕಾಲ್ ಬಂಡಿನ ಅಪ್ಪೆ ಅಂದಿ ಬೊಕ್ಕ ಈರೆಗೆ ಯಾನ ಅಪ್ಪೆ ಆ ಕಾರಣಗಳ ಆಯ್ರ ಸಾಧ್ಯ ಇಜ್ಜಿ ಆಪೊಂದು ಇಜ್ಜಿ ಈರು ಪಂಡಂದಲೇ ನಾಪುಜಿ ಆಂಡ ಯಾನಿನಿ ಬರೆಯದ ಕಾರಣ ಉಂಟು ಅಪ್ಪೆಂದ 5 ವರ್ಷದ ಪೊಣ್ಣಲ್ಲಿ ಪುಲಿ 10 ವರ್ಷ ಪ್ರಾಯದಾರನಲ್ಲಿ ಯಾವ ಪೊಣ್ಣನ ಜೀವನಡಿ ತಿಕ್ಕುನ ಅಮೂಲ್ಯವಾದಂತ ಕೊಡುಗೆ ದೇವೇರು ಕೊಡುವ ಕೊಡುಗೆ ಅಂದಪ್ಪ ನಮ್ಮ 5 ವರ್ಷದ ಬಾಲ್ಯ ಜನ ದಾನಪ್ಪೆ ಅಂದಿ ಅಂದಿ ಅವು 10 ಬನ್ನಿರೆ ಎನ್ನ ಉಡಲ್ಲ ಆಸನೆ ತೆರಿಪಾಯರ ಬೋಡದ ಕ್ಲೀನ್ ಕಡಪುದು ಕೊರ್ನೆ ಅದಿ ಪಂಡಿಜೇರ ಮಲ್ಲೇಜಿ ಪಂಡಿಜೇರ ನನ್ನೆಲ್ಲ ನೇರವಾದ ಯಾನೆ ಪಂಡಿದು ಉಡುಪೆ ಯಾನೀರಿನ ದೂರ ತೂಯಿ ಅಂದು ತೂಯಿನ ಮಾತ್ರ ಈರ್ನ ವಿದ್ವತ್ತನ್ನು ಮೆಚ್ಚುಂಡೆ ಈರ್ನ ಪೊರ್ಲುನು ಮೆಚ್ಚಿ ಮನಸ್ಸಿಗೆ ಸಂತೋಷ ಆಚೆ ಆಂಡೆ ಯಾವುದು ಈರನ್ನ ಕೈತಡಲೆ ಪಡಾದು ಈರಡ ಪಾತೆರ ಪಾವಡು ಎನ್ನ ಮನಸ್ಸು ಉಲಾಯ್ದ ಅಭಿಪ್ರಾಯ ತೆರಿಪಾವಡು ಪನ್ಪುರ ಉದ್ದೇಶದಲ್ಲಿ ಯಾನ್ ಇಡವೈದಿನಿ ದಾದ ಸೇವೆ ಹೆಂಗ ಅರ್ಥ ಅಂಡೆ ಈರು 11 ವರ್ಷ ನಂಗೆ ಗೊತ್ತಾಂಡು ಅಮ್ಮೇರ ಬಾಹುಬಲಿನ ವಿಗ್ರಹನ ಕೆತ್ತಿದೇರಿ ಹೆಂಗ್ ಕೊಂಚ ಕೂಷ್ಮಾಂಡಲಿ ದೇವಿನ ವಿಗ್ರಹ ಬೋಡು ಅವೇ ನಾಯಿನ ಆತ ಬೇಗ ಕೆತ್ತದು ಕೊರ್ಲೆಂದತ್ತ ಬಾರಿ ಹುಷಾರುಲ್ಲ ರೀ ದಾನೆ ಈರು ಏನಾದ್ರು ಬಾರಿ ಮಸ್ತ್ ತುಂಬುವಂಗಿಲ್ಲ ರೀ ಕೂಷ್ಮಾಂಡಿನ ವಿಗ್ರಹ ಹತ್ತಿ ಈ ವಿಗ್ರಹನೇ ಈರ್ನ ವಿಗ್ರಹನೇ ಶಾಶ್ವತವಾದ ಉಡಗಡೆ ನೆಲೆ ಮಲ್ಕೊಡು ಸ್ಥಾಪನೆ ಮಲ್ಕೊಡುದಿಲ್ಲ ಅರ್ಥ ಎಂಚಿನ ಈರ್ನ ಮನಸ್ಸು ಪಂಪುನ ಮಂಟಪಡು ಯಾನು ಕೆತ್ತದು ಕೊರಂಚಿನ ವಿಗ್ರಹನು ಮನಸಾರ ಸ್ವೀಕಾರ ಮಲ್ತದು ಸ್ಥಾಪನೆ ಮಲ್ಕೊಡು ಕೂಷ್ಮಾಂಡಿಲಿ ನಾವೇ ಬೇಕು ವಿಗ್ರಹನ ಬಿಡ್ಲೆ ಈರು ಕೆತ್ತುನೇನು ಬಿಡ್ಲೆ ಬೇತೆ ಏರ್ಲತ್ತು ಕೊರ್ಲ ಗಂಟದ ಜವನೆ ಆಯ್ನ ಈರಿನ ತೂಲಿಯನ್ನು ಮೆಚ್ಚಿದೆ ಎನ್ನ ಹೃದಯ ಸಾಮ್ರಾಜ್ಯ ಈರಿನ ಸ್ಥಾಪನೆ ಮಾಡ್ಕೊಡುದು ಆಲೋಚನೆ ಮಾಡ್ತದೆ ಈರಿನ ಮೋಕೆಯನ್ನು ಬಯಟದ್ದು ಬರ್ತದೆ ಹನುಮಲ್ ಅಮ್ಮ ಈ ತೆರರ ಮಾತುಗಳಾಡೆ ಸುಮ್ಮನವ ಹೋದೆ ಲೋಕದಲ್ಲಿ
ನಿನ್ನೆ ಕೇಳನೆ ನಾನು ಬದುಕೊಡಿತ್ತಿನ ಪಂಡ ಈರ್ ಬಣ್ಣವು ತಪ್ಪುಂದತ್ತೆ ಈರ್ನ ಮನಸ್ಸದ ಭಾವನೆ ನೀನು ವ್ಯಕ್ತಪಡಿಸ್ತಾರೆ ಮನುಷ್ಯನ ಮನಸ್ಸಿನ ತೋಜಿನ ಭಾವನೆಯನ್ನು ವ್ಯಕ್ತಪಡಿಸಿದಾಗ ನನ್ನವರನ್ನ ಎದುರು ಬಣ್ಣಗ ಆಯನ ಮನಸ್ಸಿಗೆ ಬೇರೆ ಹಾಕೊಂಡು ಪಣಪಣ ಎಲ್ಲ ತೆರೆಯೋನು ಇದು ಏರು ಈರ ಪರ್ವತ ಯಾನ ಪ್ರಪಾತ ಈರೆಗಳೆಲ್ಲ ವ್ಯತ್ಯಾಸ ಉಂಟು ಆನೆಲ್ಲ ಏಡೆಲ್ಲ ಒಟ್ಟು ಮಲ್ಪೇರೆ ಅಪ್ಪಡೆ ಪಕ್ಕ ಈರೇರು ಈರ ಐರಾವತ ಈರ ಮಿತ್ತ ಮಟ್ಟೊಡಿತಾರೆ ಈರೇ ಮಿತ್ತ ಮಟ್ಟೊಡಿತಾರೆ ಈರಿನ ಯೋಗ್ಯತೆ ಮಲ್ಲೆ ಈರಿನ ಸ್ಥಾನಮಾನ ಮಲ್ಲೆ 10 ಜನ ಈರು ನಡಕೊಂಡು ಬೊಪ್ಪಡಂಚಿನ ಹೊರ್ತುಗು ಈರೇ ಕೈ ಮುಗಿಪೇರಿ ಅವೇ 10 ಜನ ಮಧ್ಯೆ ಯಾರು ಪೋಣಾಗ ಎನ್ನ ತೂದುಲ ತೂ ಅನ್ನಕ್ಕೆ ಲೆಕ್ಕ ಮಲ್ಪಡಲಿ ಡಾಯದ ಗೆಂಡ ಯಾನ ಕಲಾವಿದಿ ಈರಂಚ ತೀರ ರಾಜಕುಮಾರಿ ಆಯನಂಚಿನ ಈರಿನ ಯೋಗ್ಯತೆ ಮಲ್ಲೆ ಈರು ಭಯಕ್ಕೂ ಸ್ವಾಭಾವಿಕ ಎಂಕ ಅರ್ಹತೆ ಉಂಟಾದ ಯಾನ್ ಚಿಂತನೆ ಮಲ್ಪುಡು ಇಲ್ಲದ ಬಾಲಂಜಿ ಬುಲಿಪುರಿಗೆ ಆಕಾಶ ಹೊಡಿತಾರೆ ಚಂದ್ರನ ತೂದು ಅಪ್ಪೆಡ ಬಂದ್ಬಿಡಿ ಅಮ್ಮ ಎಂಕ ಚಂದ್ರ ಬೋಡು ಆತದ್ದು ಅಪ್ಪೆದಾನ ಅನ್ಬಿಡು ಈ ಬಾಲ್ಯದ ಮನಸ್ಸಿನ ತೆರೆಯೊಂದು ಬಟ್ಟೊಂದೊಂದು ಜಾತಿ ನೀರು ಕಾಣುತ್ತದೆ ಜಾಲದ ತೀದು ನಮಗ ಚಂದ್ರ ಬೋಲುಂಡು ಅವು ಬಾಲೆ ಅವು ಒತ್ತುಂಡು ಯಾನ ಬಾಲತ್ತೆ ಯಾನ ಮಲ್ಲತ್ತೆ ಬುದ್ಧಿ ಉಂಡು ಆಯ್ನ ತಿಂಡ ಕೈ ಮುಗಿದು ಕೇಳು ಈರೆಲ್ಲ ಸಮಾನತೆ ಪ್ರೀತಿಯ ವಿಜಯಕ್ಕೆ ಜಾತಿ ಪದವಿ ತಿರಿ ಸೂತಕ ವಿಹುದಿ ಜಗದಲ್ಲಿ ಜಿಯಾ ವಿಷಯಕ್ಕೆ ಜಾತಿ ಪದವಿ ಸಿರಿ ಸೂತಕ ವಿಹುದಿ ಜಗದಲ್ಲಿ ಓದು ಬಂದವಳ ಸಂಪ್ರೀತಿಯ ಜರಿಯುವುದು ಓದು ಬಂದವಳ ಸಂಪ್ರೀತಿಯ ಸರಿಯುವುದು ನೀತಿಯಲ್ಲವೇ ಪುರುಷರಿಗೆ ಪ್ರೀತಿಯ ವಿಷಯಕ್ಕೆ ಜಾತಿ ಪದವಿ ಸೋತಕ ವಿಹುದಿ ಜಗದಲ್ಲಿ ಜಿಯಾ ಈ ಪ್ರಪಂಚದ ಜಾತಿ ಲಿಚ್ಚಿ ದೇವೇರ ಸೃಷ್ಟಿ ಮಲ್ತಿನ ಜಾತಿ ರಡ್ಡೆ ಒಂಜಿ ಪೊಣ್ಣು ಒಂಜಿ ಆಡು ಆಂಡ ಬದುಕುವಂಚಿನ ಈ ಪಯಣ ಉಂಡಕ್ಕ ಐಟಿ ನಮ್ಮ ಒಂಜಿ ಆಣನು ಪೊಣ್ಣಾಯಿನಲ್ಲ ಆಣಾಯಿನಲ್ಲ ಪೊಣ್ಣನ್ನು ಪಡೆಯೋಡೆ ಆಪಣೆ ಸಂಸ್ಕಾರ ಅನ್ನೊಂದಿರೆ ಐಕ ಮದಿಮೆ ಅಂತಿಲ್ಲ ಮನ್ಪೇರು ದಾದನೆ ಪಡೆ ಪ್ರಾಯಗ ಬತ್ತಿನ ಪೊಣ್ಣು ಮಗಲಿಯಾನು ಈರ್ನ ವಿದ್ಯಾವಂತಿಗೆ ಬುದ್ಧಿವಂತಿಗೆ ತೂದು ಮೆಚ್ಚಿ ಈರ್ನ ರೂಪನ ತೂದಿಯಾನು ಮೆಚ್ಚಿ ಬೊಕ್ಕ ಈ ಮೋಕೆಗೆ ಪೂರ ಪ್ರೀತಿಗೆ ಪೂರ ಜಾತಿದ ಬಂಧನ ಹೆಚ್ಚಿ ಬಡಪತ್ತು ಶ್ರೀಮಂತಿಗೆ ಬರ್ಪುಣಂಚಿನ ಆ ವ್ಯತ್ಯಾಸಗಳನ್ನು ಅಡಿಯರು ಹೆಚ್ಚಿ ಐದು ಬೊಕ್ಕ ಮಲ್ಲಾಯ ಎಲ್ಲಿಯಾಯ ಬರ್ಪುಣಂಚಿನ ಆ ಪಾತ್ರ ಬರ್ಪುಜಿ ಅವು ಓಲ ಪ್ರಧಾನವಾಯಿನ ಬತ್ತು ಅವು ಪೂರ ಗೌಣ ಒಯ್ತ ಎದುರುಡು ಪ್ರೀತಿದ ಎದುರುಡು ಈರಿನ ತೂತು ಮೆಚ್ಚಿನಾಲು ಎನ್ನ ಬದುಕಡು ಮದುವೆ ನಿತ್ತಂಡ ಏನ ಅರಸು ಮಗಲು ಬರ್ಪುಣ ನೆಲೆಟ್ಟತ್ತು ಈರ್ನ ಮಹಾರಾಣಿ ಆಗಿ ಬದುಕೊಡು ಅಂತ ನೆಲೆಟ್ಟು ಬತ್ತಿನಾಲು ಈರ್ನ ಉಡಲ ಸಿಂಹಾಸನಡು ಎಂಕೊಂದು ಜಾಗೆನ ಕೊರಡು ನಾರಾಯಣ ದೇವಿ ಲಕ್ಷ್ಮೀ ದೇವಿಗೆ ಒಂದು ಜಾಗೆ ಕೊಡ್ತೀರಿಗೆ ಅಂಚೆನೆ ಕಾರ್ಲದ ಭೈರವರಸನ ಮಗಲು ಬರ್ಪುಣ ನೆಲೆಯನ್ನು ಬಿಟ್ಟೆ ಈರ್ನ ಮನಸ್ಸದ ರಾಣಿ ಬರ್ಪುಣ ಪಾತ್ರ ನೆನೆತಲ್ಲಿ ಈರೆಯನ್ನ ಹೃದಯ ಸಾಮ್ರಾಜ್ಯದ ರಾಜಿ ನೆಟ್ಟೆ ನಾ ಈರೇ ರಾಜ ಯಾನೇ ರಾಣಿ ಈರೆ ಏನನ್ನು ಪ್ರೀತಿ ಮಾಡ್ಕೊಡು ಮೂಜಿ ಪಾತ್ರೆಗಳು ನೂದು ಪಾತ್ರೆಗಳ ಆಪುಜಿ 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 ಆಪುಜಿ
ಒಂತೆ ಬದಲಾವಣೆ ಮಲ್ತೊಂದು ಬದಲಾವಣೆ ಇಜ್ಜಿ ಐಕೆ ಕಟ್ಟು ಕೂರೋಡ್ಚಿ ಎನ್ನ ತೀರ್ಮಾನ ಒಂಜಿ ಯಾನೆ ಇವೇನೆ ಆಪು ಯಾನ ಆಪುಜಿ ಬಂಡತ್ತ ಈರ ಆನತ್ತೆ ಅವ ಹೆಂಗ್ ಗೊತ್ತುಂಟು ಅತ್ತಿ ಎಂಕ್ ಬಾರಿ ಆಶ್ಚರ್ಯ ದಾಯಿ பொண்ணு ಒಂಜಿ ಸಾದಿಡೆ ಪೂಂದಿತ್ತು ನಾಂಡ ಅಲ್ಲ ತರೆ ಆಜಿನೇಟಲ ತೂಪುನ ಜವನೇರು ಉಳ್ಳೇರಿ ಆ ಸಾಲಿಗೆ ನಂದಿತ್ತು ನೋಡಿ ಅತ್ತೆ ಅಂಚಿನ ಈ ಪ್ರಪಂಚಡು ಪುಣ್ಣಾದೇ ತನ್ನ ಕಾರ ಮುದಲಿಗೆ ಬರ್ತದೆ ಈರ್ನ ಮೋಕೆಗೋಡು ಈರನ ಮದುವೆಯೋಡು ಈರ್ನ ರಾಣಿಯಾದ ಬದುಕುವೆಂದು ಮಹಾರ ಅರಸಲಿನ ಮೊದಲು ಬತ್ತು ಪನ್ನಗ ಆಪುಜಿ ಬೊಡ್ಚಿನ ಬಣುದಿಲ್ಲರುತ್ತೆ ಇದು ಅನ್ಯಾಯ ಸಾಧ್ಯನೇ ಇಜ್ಜಿ ಇದು ಆಪನಿಜ ಇಜ್ಜಿ ನೀರುಳ್ಳಿ ತಿನ್ನಗ ನೀರುಳ್ಳಿನ ಕುದುಪುನಗ ಏರ್ನ ಕಣ್ಣಿನ ನೀರು ಬಾರ್ ಪೂಜಾ ఆయన ಕಣ್ಣು ಸಾಮರ್ಥ್ಯ పులిని కుదుపునగా ఏర్న బాయిడ నీరు బార్ పూజ ఆయన ఆరోగ్య సరి పొరల గంటದ పొన్నన్న తూనగా ఎంకొర ఆల్ బోర్డు ఉంది ఏరేగా ఆ పూజ అట్లేగా ఆరోగ్య సరి ఇచ్చిందే లెక్క ಒಂಜಿ ಪಾತ್ರ ಮನಡ ತಾನೆ పొన్నన్న తూనಗ బోర్డుందా ఓడుదాండ ಐಕ್ ನಮ್ಮ ಹಕ್ಕು ದಕ್ಲ ಅನ್ನೆಲ್ಲ ತೂವೋಡು ಓಹೋ ಅರ್ಹತೆ ದಕ್ಲ ಅಂದ ತೂವೋಡು ಒಟ್ಟು ಪೊಣ್ಣು ಬಂದು ಬಿಟ್ಟು ಅಂಗಳಪಡು ಮೂರ್ನತ್ತು ಎಂಕಿತ ಗೊತ್ತಾಂಡಿ ಏನ ಕೆಲಸ ಇತ್ತು ಕಲ್ಲು ಕುಟ್ಟದ ಕೆಲಸ ಅಂದು ಬಂಡೆಯನ್ನು ಕೊರೆ ಕೊರೆದು ಹೃದಯವು ಬಂಡೆಯಾಗಿದೆ ಎನ್ನಲೊಂದುವುದೇ. ಬಂಡ ನಿನ್ನೆ ಕುಸಿಯ ಬಲವನ್ನು ಉಂಡು ಕೋಪೆ. ಬಂಡ, ಬಂಡ. ಅಸಾಮಾನ್ಯమైన అద్భుతమైన వ్యక్తి అద్భుతమైన శిల్పిని వండిది ఆలోచన వస్తున్న ప్రేమ భిక్షని అని ఎదురు పన్నొందెండ ఎన్న ప్రేమ భిక్షకి ధిక్ಕಾರವನ್ನು ನಿಲ್ಲರು ಈರ್ಲ ಒಂದು ಸಂಸ್ಕಾರವಂತೇನ ಎಂಕಿತ್ತ ಗೊತ್ತಾಂಡಿ ಈರ್ನ ಉಡಲಿ ಇತ್ತು ಕಾಟಿನ್ಯ ಕಲ್ಲಾವడం ನನ್ನ ಕಾರಣದಾನೆ ಈರ್ನ ಕಸುಬುಲ ಅವ್ಯತ್ತ ಕಲ್ಲಿನ ಕೆತ್ತದ ಅಥವಾ ಕುಟ್ಟುದು ಐಟಿ ವಿಗ್ರಹನ ಮಲ್ಪನವು ಕಲ್ಲು ಕುಟ್ಟುನ ವಿಗ್ರಹ ಮಲ್ಪನ ಈರೆಗೆ ಈರ್ನ ಉಡಲ್ಲ ಕಲ್ಲಾದುಕೊಂಡೆ ಎನ್ನಂಚಿನ ಪೊಡ್ಲ ಗಂಟದ ಪೊಣ್ಣ ನಿಮಿತ್ತ ಮನಸಾಯಿಜೆ ಈರ್ಲ ಒಂದು ನರಮನೆ ಚಕ್ಕೆ ನಾನು ತುಮಕರ ತುಗುಜಿ ಓಡು ಬಂದವತ ಆಪುಜಿ ಮಾಡಿದ ಯಾಂಗ ಪಾಯ ಬಂದಿರುವುದು ಆಪುಜಿ ಆಪುಜಿ ರಾಜಕುಮಾರಿ ಅದರ ಜಾಗೃತೆ ಕಾತಕಿ ಯಾರು ಎನ್ನ ತೆಗಿಲ್ಲ ಎನ್ನ ಚಾರಿತ್ರ್ಯವನ್ನು ಹಾಳು ಮಾಡ್ಕೊಳ್ತು ಭವಿಷ್ಯದ ಎಂಟತ್ತಿದ್ದು ಪರಿಣಾಮ ಹಾಳಾಗುವುದು ಅರಸನ ಮಗಲೇನೆ ಎಂತ ಪರಿಣಾಮ ಎಲ್ಲ ಹೆಚ್ಚಿನಾಗುವುದು ಗೊತ್ತಾಗ ಈ ಎಂಚಲ ಹಾಳ ಏನಂತ ಹಾಳು ಮಾಡ್ಕೊ ಯಾನಿನಿ ಬರ್ಪುನೆ ಹೆಚ್ಚಿದಿತ್ತೆ ಅಂಡ ಬತ್ತಿನದಾಯ ಮುಂದೆ ಮೋಕೆ ಓಡ ಬರ್ತೀನಿ ಆ ಮೋಕೆ ಇತ್ತು ಮಾತ್ರ ಆ ಮೋಕೆ ಒಂದು ಲೆಕ್ಕಾಚಾರ ಬೋಡು ಗೊತ್ತಾಡ ನಿನ್ನ ಪೊತ್ತಲು ಹೋಯಿನ ಬೋಡಿನ ಕಳತಿ ಎಂದೂ ಉಂಟದು ಅತ್ತೆ ಏರು ತಿಕ್ಕುಣೆ ಅತ್ತೆ ಇಂಚಿನ ಸುರ್ಪಲೆಯನ್ನು ಕೊಡಕ ಪಾಪ ಓಡಿತಿನ ಇವರಿಗೆ ಹೋಯ ಇದನ್ನ ಆನಲನ್ನು ಲೆಪ್ಪದು ಕೆತ್ತಾದ ನಿಂತಿದ್ದು ಆಳಾಯ ನಿಕ್ಕ ಸರಿಯಾದ ಶಿಕ್ಷಣ ಅಲ್ಪಾವೇನೆ ಸರಿ ಸರಿ ಎಲ್ಲ ಉಂಟು ಎನ್ನ ಮೋಕೆನ ಇನ್ಕರಿತಿದ್ದು ಪೋಯತ್ತ பொண்ணு ஓலாண்ல பக்ர பிரணய ஆயல்ட ஆல உடல் தாதா பொண்ணு கம்பெனி தைப்பாது கற்பே இத்தனை போது அப்பாஜில தூர்க்க ಸಂತದ ಪಡುಪತ್ತು ಲಿಕ್ಕ ಮುರಿಯದಿಯರ ಜಾಗ ಮೂಲ ಅಂಚ ಮುರಿಯದಿ ಪುಣ್ಣ ಮುರಾಣಿ ತೀತೋಡತ್ತ
ಇಡವಲ್ಲ ಅಯ್ಯ ಕೇಳ್ರಿ ಎಡ್ಡೆ ಅಪ್ಪಚಿ ಇದಕ್ಕೇನಾನು ಈ ಅಣ್ಣ ಮಗಳು ಯಾನಿನ ಅಮ್ಮೆ ಅತ್ತು ಈ ಜಾಗಡತ್ತು ಈ ಜಾಗಡಿ ಯಾನ ಅರಸು ಈ ಅನ್ನ ಮಗಳು ರಾಜಕುಮಾರಿ ಅಂದಿ ನಮ್ಮ ವೈಯಕ್ತಿಕವಾದ ಪಾತ್ರ ಜಾಗ ಬೇತೇನೆ ಅಂದಪ್ಪ ಒಂದು ಇಡೀ ಊರ್ಗೂ ಸಂಬಂಧಪಟ್ಟ ವಿಚಾರಗಳು ವಿಶ್ಲೇಷಣೆ ಮಾಡ್ತಾರೆ ಪ್ರಶಸ್ತವಾದ ಜಾಗ ಒಂದು ರಾಜ ಚಾವಡಿ ಅಂದಿ ಆಸ್ಥಾನ ಅಂದಪ್ಪ ಶಿಷ್ಟಾಚಾರ ಉಂಟು ಅಂದಿ ಸಂಪ್ರದಾಯ ಉಂಟು ಗೊತ್ತುಂಡಪ್ಪಾಜಿ ನಂಗೆ ಸ್ವೇಚ್ಛಾಚಾರ ನಡಪಣ ಜಾಗ ಉಂಟು ಅತ್ತಪ್ಪ ಇಡಗ ಬಂದಾಗ ಗೌರವಡು ಬರಡು ನಿಕ್ಕೆ ತಾನೆ ಗಲಿ ನಿಕ್ಕೆ ಗಲಿಕೆ ಬರ ಯಾನ ಪಂಡಿಲ ಕಾಯಿ ಜತ್ತ ನಮಗ ಎಂಕ ಅರ್ಥ ನಿಕ್ಕ ನಷ್ಟ ಆತೇನೆ ಅಂದಪ್ಪಾಜಿ ದಾದ ನಷ್ಟ ಅಂದಲ್ಲ ಎಂಕ ಗೊತ್ತಾವ ನೋಡು ಹೆಚ್ಚಿನ ಅಂಶ ನಿನ್ನ ಸೀರೆ ಅರ್ಧನಾಗ ಬೇಲೆದಾಲ ಇದು ಭರ್ತಿ ಮಾಡಿಯಲ್ಲ ಸೀರೆ ಐಕ್ಯಾನ ಬುಲ್ಪೇನ ಸೀರೆ ಅವಳು ಏತು ತುತ್ತೇರೆ ಪುರ್ಸೋತಿ ಜನ ಉಂಡಾತು ಐ ಕತ್ತಿ ಬಿಡು ಈ ಮೇಯ್ಕೈಕ್ ಬಾಡ್ನಂಚಿನ ಬಂಗಾರ ಪದ್ದೆ ಓಲ ತುಂಡಾಂಡ ತಕ್ಕದು ಬೋಂಡ ಮಂಡೆ ಬೆಚ್ಚ ಮಲ್ಪುರ್ಚಿ ಏತು ಉಂಡವಳು ಅವಳು ಏತೆ ಉಂಡು ಹಣಮಣ ಬರ್ಚಿ ಮೂಲು ಯಾನು ಕೊರ್ಪೆ ಅಂತ ಬಣ್ಣ ಏತ ಜನ ಬೋಡು ಮೂಲು ಅಕಲ್ನ ಬೋಡೆ ಅಂಕೆ ಅಕಲ್ಲ ಬೊರ್ಚಿ ಮಗ ಆಂಡ್ ಆತದಿಕ್ಕೆ ಭದ್ರತೆ ಉಂಡು ಮಂಡೆ ಎಂಕ ಸ್ವರಕ್ಕೆ ಏನ್ರಿ ಎಡ್ಡೆ ಎಂಕ ಎನ್ನಿನಗ ತಡೆ ಪೂಜೆ ಎಂಕ ದಾದಲಿಕ್ಕೆ ದಾಲ ಸೌಖ್ಯ ಆತನ ಅತ್ತಿ ಅವಳು ಬಲಸಿನ ಪೂರ ನಿಂಗ್ಯಾನ ಅಯ್ಯೋ ಅವತ್ತಿ ಯಾನಡೆ ಬೋತಿನ ಹೆಚ್ಚಿಗೆ ಈರ್ ಬಂತಾರೆ ಇದು ದಾನಾಪುಣ ಮಗನಿಗೆ ಎಂಕಿ ದಾದಾಪುಣ ಎಂಚಿನ ಅಂತ ಬಂದ್ಪುಣ್ಯಾನು ತಿಗಲೆ ಸುಡುಪುಣ ಎರೆಗೆ ಎಂಕಿ ಒಂಜಿಲ್ ನಮೂನೆ ಅಂಚಿನ ಒಂದು ಅಪ್ಪಾಜಿ ತಿಗಲತ್ತು ತರೆ ಬೊತ್ತೊಂದು ಉಂಡು ಎಂಕಿ ಎರ್ಲ ನೆರಿಯರ ನಿರ್ತುಂಡಾತು ಎಂಕ ಮಂಡೆ ಬೆಚ್ಚ ಆತು ಒಂದು ನಿಕ್ಕ ನೆರಿಯರ ನಾವು ಎಂಕ ನೆರ್ಲಕ್ಕ ಈರ್ ತಡಿತೋನಾರ ದಾನಾನ ಬಣ್ಣ ಅಪ್ಪಾಜಿ ಯಾರು ಬರೆಯೋರ ಕಾರಣ ಉಂಡು ಅಪ್ಪಾಜಿ ಈರೊಂದು ಮೂರ್ತಿ ಕೆತ್ತ ಇರತ್ತ ಗೊಮ್ಮಟನ ಮೂರ್ತಿ ಗೊಮ್ಮಟೇಶ್ವರಿ ಅಂದು ಅಪ್ಪಾಜಿ ನಾನು ಸದ್ಮಾಲ್ ಪೊಣ್ಣೆಲ್ಲ ಇಬ್ಬರಲ್ಲಿ ತಂದು ಕೆದಕ್ಕೆ ಹೋಯ್ತೆ ರಾಮ ಸಮುದ್ರಕ್ಕೆ ಅವ್ರು ಪೂರ ಮೀದ ಆಯ್ಬೇಕು ಹೆಂಗೆ ಕಾಸೆ ಅಂಡಿ ಆತ ಸಾವಿರ ಜನ ಶಿಲ್ಪಿಲ್ ಪೂರ ಅಲ್ಪ ಕೆಲಸ ಮೇಲೆ ತಂದಿಲ್ಲಿರುತ್ತೆ ಆ ಪೊರ್ಲುನವರ ತೂವೋಡು ಬಂಡದೆ ನಾನು ಗುಡ್ಡೆಗೆ ಹೋಯ್ ಯಾನು ಇನ್ನೇ ಗುಡ್ಡೆಗೆ ಬಾಯ್ ನೀನು ಗೊಮ್ಮಟೇಶ್ವರನ ಬೆಟ್ಟಗೆ ಬಾಯ ಅವ್ರು ಪೂರ ಮಸ್ತ್ ಜನ ಕೆತ್ತೊಂದಿತ್ತೀರಿ ಕೆತ್ತನ ಮೂಲ ಬಿಂಬದ ಬೇಲೆ ಆತದೆ ನನಗೆ ಬಾಕಿದ ಪೂರಕವಾಯಿನ ಐದು ಬಕ್ಕ ಪ್ರಧಾನ ಮೂರ್ತಿನ ಕೆತ್ತನ ಶಿಲ್ಪಿ ಏರುಂದು ತೂಯೆ ನಿಂಗೆ ಭಾರಿ ಸಂತೋಷ ಅಂಡಪ್ಪಾಜಿ ಛೇ ನಿಜವಾದ ಸಾಕ್ಷಾತ್ ಆಯೆ ದೇವರೇ ಪ್ರತಿರೂಪಡು ಬತ್ತರಂಜನ ವ್ಯಕ್ತಿಯನ್ನು ಎನ್ನಿಯೋಡಿ ಅಂದಪ್ಪ ಆ ವ್ಯಕ್ತಿನ ಪುದಾರಿ ಕೇಂಡನ ಎಂಚಿನ ಪುದಾರಿ ಅನ್ಕೊಂಡೀಜಿ ವೀರ ಕಲ್ಕುಡೆ ಅಥವೇ ನಮ್ಮನೆ ಉಂಡಾ ಜನ ಸಾಕ್ಷಾತ್ ಭಗವಂತನ ಬೊಕ್ಕೊಂಜಿ ಅವತಾರ ನೋಡಿ ಅಂದಪ್ಪ ಅಪ್ಪಾಜಿ ಅಂಚ ಪೊರ್ಲು ತೂದು ಇನಿ ಯಾರೇ ಕೊಂಚ ಮೆಚ್ಚುಗೆದ ಪಾತ್ರೆ ಪನೋಡು ಪೋಯ ಅಪ್ಪಾಜಿ ಪನೋಡಾಯನ ಅಂದು ಅವು ನಮ್ಮ ಸಂಸ್ಕಾರ ತುಲ ಅತ್ತೆ ಈರ್ನ ಮಗಲತ್ತ ಎಡ್ಡೆ ಬೇಲೆ ಮಲ್ಪುನಾಗ ಎಡ್ಡೆಂದು ಫಂಡ್ರಿಂದಾಂಡ ಆಯ ಸಂಸ್ಕಾರವಂತೆ ಎಂದು ಲೆಕ್ಕ ಅಂದಪ್ಪ ಕೆಲವು ಜನ ಎಂಕದಾಯದ ಪೋಪೇರಿ ಆಗ ಏನು ಪರಿಜ್ಞಾನ ಇಜ್ಜಿ ಪೋಯ್ ಬಿಟ್ಟಿಗೆ ನನ್ನ ಎತ್ತದು ಉಲಾಯಿ ಕಲ್ಲದ ಇಂದು ಮನೆ ತಿನ್ನಿತು ಕುಲ್ಲೇರ ಬಂಡಿ ಕಲೆ ಕುಲ್ಲುಲೆ ಎಂದು ಕಲ್ಲದ ಎತ್ತರದ ನಾನು ಕುಲ್ಲೇರ ಬಂಡೇರ ಅಂದಪ್ಪ ಅವು ಕಲಾವಿದನ ಎಡ್ಡೆತನ ಇನಿಕೋಡ ಕೆಲವು ಇಲ್ಲ ಬಾಕಿಲಿಗೆ ಫೋನಗೆ ನಮ್ಮ ಫೋನಗ ಅಕ್ಕಳಿಗೆ ಒಂದು ರೀತಿಯ ಹಿಂಸೆದಲ್ಲ ಕಡೆ ತೋಜಿನಕಲ್ಲ ಮೋನೆಡಿ ಅಂದಪ್ಪ ನಮ್ಮ ತುಳುನಾಡದ ಸಂಸ್ಕೃತಿ ದಾದ ಇಲ್ಲ ಬಾಕಿಲಿಗೆ ಏರೇ ಬರಡು ಅವು ಪಗೆನೇನೋಡು ಬತ್ತರೇನ ಆಧರಿಸದಲ್ಲಿ ಎತ್ತೊಂದು ಕುಲ್ಲಾದು ಒಂಜಿ ತಕ್ಕನ ಪರಿಯರ ನೀರು ಕೊರ್ದು ಯೋಗಕ್ಷೇಮ ಕೇನು ನೊಂಡತ ಅವು ತುಳುವರಿಗಿಪ್ಪುಳ ಸಂಸ್ಕಾರ ತಂದ ಬೇತೆ ಏರೆಗಿಲ್ಲ ಇಚ್ಚಿ ಅಂದಪ್ಪಾಜಿ ತುಲ ಐಟಿಲ ಕಲಾವಿದೆ ತುಲ ಅನ್ನಂದು ಕಲಾವಿದನ ಮಲ್ಲತನ ಅವೇ ಅವೇ
ಐದು ಪಕ್ಕ ಹೊಂಡೇರು ಉಲಾಯ್ ಬಲ್ಲೆ ದಾಯಿ ಬಿದಾಯಿ ಉಂಟುಂದಾರು ಅಂದ ಅನ್ನಂದು ತೂಲ ಹಾ ಕಲಾವಿದ ಬಡ್ಡ ಅಂಚ ಹಾ ಬೊಕ್ಕೊರೆಯನ್ನು ಎಂಚ ಗೌರವಿಸೋಡು ಪಣ್ಪುಡೇನೆ ಹಾ ತಾನು ಮಲ್ತದ ತೋಜೆ ತುಲ ಅನ್ನಂದು ಹಾ ಈರ್ದಾನೆ ಆಸರ್ದೆ ತೊನ್ನೋರಾಗೇಂಡಿ ಹಾ ಏನ್ ಮಂಡೆ ನಾನು ಪರ್ದೆ ಇದೆ ಇಂಕ ತಾಲು ಬರ್ಚು ಅಂಡೆ ಒರಿ ಕಲಾವಿದ ತನ್ನ ಇಲ್ಲಡೆ ಬತ್ತರಾಗಿ ಹಾ ಆಸರ ಕೊರತು ಉಪಚಾರ ಮಲ್ತೆಂದು ಪಂಡು ನಾನು ಹಾ ಆ ಉಪಚಾರನು ದೆತ್ತೊನ್ನ ಹಾ ಈ ಯಾವಡು ಯಾನೋಡು ಬೊಕ್ಕೊರಿ ಯಾವಡು ಹಾ ಪುಣ್ಯಾತ್ಮೇರಿ ಅನ್ ಸಂತೋಷ ದಾನ ಬತ್ತಿದೆ ಹೇಗೇಂಡಿ ಹಾ ಅಪ್ಪಗ ಮಂಡೆ ಈರ್ನ ವಿದ್ವತ್ತಿಗೆ ಮೆಚ್ಚಿದೆ ಅಪ್ಪಾಜಿಯರಿಗೆ ಸನ್ಮಾನ ಮಲ್ತಿದೆ ಇರ್ತ ಗಡ್ಡೆ ಪುರ್ಲದ ಪಾತಿರ ಎಂದು ಬೈದೆ ಎಂದು ಮಂಡೆ ಹಾ ಅಡೆಗಾನಗ ಬಲೆ ಬಲೆ ನನ್ನ ಬಂದು ಕುಲ್ಲಾಯಿ ಹಾ. ಎನ್ನ ಕೈ ತಡೆ ಬತ್ತ ಕುಲ್ಲಿ ಆಯಲ್ಲ ಕುಲ್ಲಿ ಕೈತಲ್ ಬಂಡ ಎಲ್ಲ ಬರೀಟಿ ತುಲ ಹಾ ಇಂದು ಈ ಮಲ್ತನ ಪುಣ್ಯದ ಫಲ ಅತ್ತ ಮಗ ಅತ್ತಪ್ಪ ನಿನ್ನ ಅಮ್ಮೇರಿ ಯಾಣ ಮಲ್ತನ ಪುಣ್ಯದ ಫಲ ಅತ್ತ ಮಗ ಈರ್ ನಮ್ಮೇರಿ ಎಣ್ಣ ಅಮ್ಮೆರೇ ಮಲ್ತನ ಅತ್ತ ಮಗ ಆರ್ ನಮ್ಮೇರಿ ಎಣ್ಣ ಅಮ್ಮೇರ್ನ ಮಲ್ತನ ಪುಣ್ಯದ ಫಲ ಅಂದಪ್ಪ ಒರಿ ಕಲಾವಿದೆ ತನ್ನ ಕೈತಲ ಬತ್ತದ ಕುಲ್ಯ ನಾಡ ಅವು ಯೋಗ ಮಗ ಯಾನ್ಲ ಯೋಗ ಅಂದ ಎನ್ನೆ ಕೈತಲ್ ಕುಲೊಂಡೆ ಹಾ ಆಯ್ದೆತ್ತಿ ಇಂದು ಬೆರಕ್ಕೆ ఆయన ಕೈನ ದೆತ್ತಿಯನ್ನ ಪುಗೆಲ್ದ ಮಿತ್ತಿದಿ ಹಾ ఆయన ಕೈನ ದೆತ್ತಿಯನ್ನ ಪುಗೆಲ್ದ ಮಿತ್ತಿದಿ ಏಳೇಳು ಜನ್ಮದ ಪುಣ್ಯದ ಫಲ ಮಾತ್ರ ಅತ್ತ ಮಗ ಹಾ ನಿನ್ನ ಅಪ್ಪೆ ಮಲ್ತನ ಪುಣ್ಯದ ಫಲ ಅತ್ತ ಮಗ ಅತ್ತಪ್ಪ ನಿನ್ನ ಅಪ್ಪೆ ಮಲ್ತನ ಪುಣ್ಯ ಅತ್ತ ಮಗ ಅತ್ತಪ್ಪ ಎಂಕ ನೇನೆ ಪಾಪನು ನಿಕ್ಕ ಗಳಿಗೆವರ ಹೊಸ ಹೊಸ ಎತ್ತಿ ಹೆಣ್ಣಿನಗ ಹೆಂಗ್ ಮಂಡೆ ಚಾಪನು ಎತ್ತೋ ಜನ್ಮ ಹಿರಿಯ ತಲಾಂತರ ಅಕ್ಕಲ್ ಮಲ್ತನ ಪುಣ್ಯದ ವಿಶೇಷ ಫಲ ಅಂದಪ್ಪ ನಿನ್ನೇ ಪೂಜೆಯಲ್ಲಿ ಕೈ ಮಾಡಿ ಅಂದಿ ಐದು ಬಕ್ಕ ಬಾರಿ ಪೊರ್ಲುಲ್ಲಾರು ಬಂಡಿ ಕಲಾವಿದರು ಏಪಲ ಪಾತ್ರ ಸತ್ಯನೇ ಯಥಾರ್ಥನೆ ಮನ್ಪೇರಿ ಸುಳ್ಳು ಮಣಪುಜೇರಿ ಈಚಿ ಐದು ಎಣ್ಣಿನ ಅಕ್ಕಳು ದಾದ ಮಾತ ಎಣ್ಣಿವೇರಿ ಅಂದಿ ಕಲಾವಿದೆ ಸುಳ್ಳು ಪಣಪುಜೆ ಈಚಿ ಬಂಜರ ಬಲ್ಲಿ ಪಣರ ಬಲ್ಲಿಲ್ಲ ಅಂದಿ ಐದು ಬಕ್ಕ ಎನ್ನ ಗಲ್ಲಗೆ ಕಾಯ್ಪಾಡಿ ಹೊರಲ ಗಂಟದ ಜವಂದಿ ಇರು ಮಂಡಿ ಇಡೇಗಿ ಅಂದಿ ಅವು ದಾಯಂದು ಗೊತ್ತಾಂಡ ದಯೆ ಎಂಕು ಗೊತ್ತಾಂಡಿ ದಯೆ ಆ ಕಲಾವಿದೆ ತುಲ ಅಂದಿ ಒಂಜತ್ತು ಒಂಜಿ ದಿನ ಹಾ ಒಂಜಿ ಮೂರ್ತಿ ಕೆತ್ತನ ಸಂದರ್ಭ ಬನ್ನಗ ಹಾ ಮೂರ್ತಿ ಅವಳೊಂಜಿ ಪೊಣ್ಣನ ಮೂರ್ತಿ ಎಂಚ ಕೆತ್ತೊಡುಂದು ಹಾ ಸ್ವತಃ ಅನುಭವಿಸದ ಕೆತ್ತನ ಬರ್ಲತ್ತ ಅಂದಪ್ಪ ಅಂಚ ಗಲ್ಲ ಗಲ್ಲ ಹಣೆ ಹಣೆ ಬೆರಿ ಹಾ ಸೊಂಟ ಸೊಂಟ ಕೈ ಹಾ ಈಚೆ ಜಾಗನ ಮತ ಆಯೆ ಪರೀಕ್ಷೆ ಮಲ್ತನ ದಿಪ್ಪು ಪರೀಕ್ಷೆ ಮಲ್ತಿನತ್ತಪ್ಪಾಜಿ ಐದು ಬಕ್ಕ ಪೂರ ಬಿಡ್ದು ಎನ್ನ ತ್ರಿಗಲದ ಮಿತ್ತು ಕೈದಿ ಅಂದ ಅಂದು ಹಾ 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 ಯಾನ ಮಂಡೆ ದಯಗಿಂಚ ಮಲ್ತೊಂದಿಲ್ಲ ರೀ ಈರೊಂಜಿ ವಿದ್ಯಾವಂತೆ ಸಂಸ್ಕಾರವಂತೆ ಎಂದು ಐದು ಬಕ್ಕ ಆಯ್ ದುಮ್ಮುಪೀರ ಪಂಡಿಜಿ ಅಪ್ಪಾಜಿ ಅಂಚಿಂಚಿ ಆಲೋಚನೆ ಮಲ್ಪಂದೆ ನನ್ನ ಅರಂಟದ ಬತ್ತೀನಿ ಅಪ್ಪಾಜಿ ಏರೇನು ಈ ಎಂಕ ಬೋರ್ಡು ಪಂಡಿಜಿ ನನ್ನ ಅರಂಟು ಬತ್ತೀನಿ ಏರ ಎನ್ನ ಮೇಯ್ತು ಮಿತ್ತು ಕೈ ಮಾಡಿ ಎನ್ನ ಮಾನದ ಪೆರಾಲು ತುಂಬಂತೆ. ಕಣ ನೀರು వచ్చాడు తడే పూజ ఇంక యాన్ పండిలక కేంటి చేస్తాయి ఇంక బేజారవి యాన్ పండిన వంజి మాత్ర బొర్చి పండే అని పండిండలాయి మేచి మితి కైపేరమని యాన్ పండే అరసులేన మగలి ఆళాప అంది మళ్ళీ ಊಟಲ್ಲಿ ಕಲ್ಲು ಮಲ್ತೋನು ಕಣ ನೀರು ಜಪಡ ಉಚ್ಚಿ తడే పూజ ఇంక ಮಾನ ಫೋಂಡು ಬಂದ್ಪಣ ಅಂದು ಏರ್ ಬಂಡೆ ಬೊಕ ಏರ್ ಬಂಡ ನಿನ್ನ ಮಾನ యాని ಪಣೊಚ್ಚಿ ನಾನು దయ ತತ್ತದಲ ಬಣೊಚ್ಚಿ దయ అప్పాజీ ನಿನ್ನ ಮಾನ ಪೋತುಚ್ಚಿ ఏర్ పండినే ಯಾರು ಬಣ್ಹುಣೆ ಎಂಚ ಅಂದಿಕೇನೆ ఇంచ ನಮ್ಮ ಏರು ಮಗ అరసులు ನಮ್ಮ ಮಲ್ಲಕ್ಕಲು ಅಂದು ನಂಗೆ ಓವು ಮಲ್ಪರ್ಲ ತೀರು ಅಂದು ನಮ್ಮ ಪೂರ ಮಾನ ಮರ್ಯಾದೆ ಪೋಪಿಗೆ ಮಗ ಬೊಕ ಇಂದು పోయినತ್ತ ಇತ್ತೆ ನಿನ್ನ ಮಾನದ ಪೆರ 50 ತಗೊಂಡ್ ಮಾಡೆ ಅಂದು
ಒಂದು ವಿಷಯ ಗೊತ್ತು ಏರಿಗೆ ಎಂಕ್ಲ ಆಗಿಲ್ಲ ನಿಕ್ಕಾಗಿ ಇತ್ತೀರಿಗೆ ಇತ್ತೆಗೆ 3 ಜನಕ್ಕೆ ಮುಂದೆ ಬೇತಾರೆ ಗೊತ್ತುಂಡ ಇಜ್ಜಿ ನಮ್ಮ ಲೆಕ್ಕನ್ನ ಮಲ್ಲಕ್ಕಲ್ಲ ಇಲ್ಲಲ್ಲ ಇಂಚಿನ ಮಾತ ಆ ಒಂದೇ ಇಪ್ಪುಡು ಮಗ ಹಾ ಪಾಪದಕ್ಕಲ್ಲ ಇಲ್ಲಲ್ಲ ಇಂಚಿನ ಆಂಡ ಹಾ. ಅವು ಊರಿಡಿ ಹಾ ಅವು ಮಾನ ಹೋಣುಗ ಲೆಕ್ಕ ಅಂದು ನಮ್ಮ ಪುರ ಮಾನ ಹೋಪಣ ಮಗ ಇಂಚಿಯ ಆನೆಂಕಿ ಸ್ಥಿತಿ ಅಂದ ತಪ್ಪಾಜಿ ಆಯ್ತು ವ್ಯವಸ್ಥೆ ಮಾಡ್ಕೊ ದಾನ ಮಲ್ಪೊಡಿ ಆನೆ ಇತ್ತನೆ ಬಸಾದಿಗೆ ಬೋಲ ಹೋದು ಇಂದ್ರೇರ ಫನೆ ಆ ಬೊಕ್ಕ 24 ಕಲಶ ಮೀಪಾಲ ಹಾ ಕಲಶ ನೀರು ಮೈಪೆರ ಬನೆ ಸರಿ ಈ ಶುದ್ಧ ಅಂದ ಲೆಕ್ಕ ತುಂಬುದ ಲೆಕ್ಕ ದುಂಬುದಲ ಕನೇನಾ ಕಳಸ ನೀರು ಮೀಂಡ ಶುದ್ಧ ಅಂದ ಲೆಕ್ಕ ಆಂಡ ಆಯನಂಚಿನ ಬುಡೋಲಿ ಅಪ್ಪಾಜಿ ಹಾಗೆ ಹೆಂಚಿನ ವ್ಯವಸ್ಥೆ ಮಲ್ಪಡ ಯಾನ್ ಮಲ್ಪೆ ಆಯನ ಕೈ ಎನ್ನ ಮೈತಿ ಕೈ ಬಾಡ್ನೋ ಕೈ ತೋರ್ಸಿ ಆಯನ ಕೈ ಒಂಜಿ ಬೋಡಿ ಅವು ದಾದ ಮಲ್ಪೋಡ ಹಾ. ಅವು ತೀರ್ಮಾನ ಮಲ್ಪೋಡ ಮಲ್ಪೆ ಸರಿ ಓ ಆವಪ್ಪಾಜಿ ಆ ಸೀರೆನ್ ಪುರ ಬದಲ್ ಯಾರು ಅವನು ಬರ್ರೆ ಬಂಡರಿಗೆ ಓ ಪಾಪಿ ಬೆತ್ತದ ಮೌನದ ಪಿಲಿ ಬೇರು ಮೈತಲ ಕೈಗೆ ಕೊಡತಲ ಕಂದೋಡಿ ನಿನ್ನ ಜನ್ಮದ ಧಿಕ್ಕಾರ ಮನುಷ್ಯತ್ವನ ಕಳೆವಣ್ಣೈ ಯಾನಿ ಏರಿಯಾ ಊರಾಳು ಅರಸು ಎನ್ನ ಮಗಳ ನಿನ್ನಡೆ ಬತ್ತಲ ಅದೇ ಎನ್ನ ಮಗಳ ನಿನ್ನಡೆ ಬತ್ತಲ ಈ ಉತ್ತರ ಮುಚ್ಚಿ ನಿನ್ನ ಉತ್ತರ ಅಗತ್ಯಚ್ಚಿ ಬತ್ತ ನಿನ್ನ ಮಗಳೇನೆ ಕಾಮದ ದೃಶ್ಯನ ಅಲ್ಲಿ ಏರಿಯಾ ಕಾರ್ಕಳದ ಭೈರವರಸನ ಮಗಳೇ ಅಲ್ಲ ಸ್ಥಾನಮಾನ ಹೆಚ್ಚಿನ ಈ ಏರಿ ಮೂರ್ಖ ಪಾಪಿ ಅಯ್ಯ ಅಲ್ಲ ಮಿತ್ತ ಕೈ ಪಾತ್ರರ ಜಾಗ್ರತೆ పేర్కొన్న కైకి కొనతుల కందడి అత నిక్కలేని ఓలు దీవుడు అవులే దీవుడు అవకాశ కోరునాడ అంది తిన్నర కొర్ర రొట్టి చెప్పే కాకడిಗೆ ನಿಕ್ಕ ವ್ಯವಸ್ಥೆ ಮಲ್ಪೆ ದಾನೆ ದಾದೆಯನ್ನು ಕೇಳಿಚ್ಚು ಆ ಏರದ ಕಣ್ಕೂಡ ಪ್ರಶ್ನೆಲಿಕ್ಕಾಗತ್ತೆ ನರಮಾನರ ಸಂಚಾರ ಇದ್ದನ್ನ ಜಾಗ ಇಲ್ಲ ತದ್ಬೋದು ಆಣ ಬಲತ್ತ ಕೈಲ ಎಡತ್ತ ಕಾರಲ ಕರ್ತವ
ಮುಂದೆ ಎಂಕ ಸಮಾಧಾನ ಆಂಡ ಈತ ಮಾತ ಈತಂಡಲ್ಲ ಎನ್ನೊಟ್ಟಿಗೆ ಇಪ್ಪರಂಚಿನ ಪಾಂಡ್ಯಪ್ಪೆ ಎನ್ನ ಮೆಚ್ಚಿ ಆಯ ಮುಲ್ಪದ ಮಂತ್ರಿ ಸ್ಥಾನನು ಭರ್ತಿ ಮಲ್ತದೆ ಆಯನ ಎಡ್ಡೆ ಪುಡದ ಹತ್ರ ಎನ್ನ ಆಳ್ವಿಕೆಡದ ಹತ್ರ ಪುರುಳು ಬಳಿಗದ ರಾಜ್ಯಭಾರ ಎನ್ನವ ಒಂದುಂಡು ಮುಂದೆ ಇಪ್ಪರಂಚಿನ ಸಮಾಧಾನ ಅಂಡ ಎನ್ನಪ್ಪನ ಮನಸ್ಸದ ಆಸೆ ಹೆಂಚಿನವು ಹೊರ ಕಾರ್ಲಡೆ ಅಂಚ ಗೋಮಟನು ಕೆತ್ತದಂತಾದಿರ ಅಂಚನೆ ಈ ತಿಮ್ಮಣ್ಣಾಜನ ಊರುಡು ಈ ವೇಣೂರುಡ್ಲ ಒಂಜಿ ಗೋಮಟನ ಸ್ಥಾಪನೆ ಆವಡು ಅಪ್ಪನ ಮನಸ್ಸದ ಆಸೆ ಎಂದತ್ತು ಎನ್ನ ಮನಸ್ಸದಲ್ಲ ಆಸೆ ಅವ್ವೆ ಎನ್ನಲ ಪ್ರಾಯ ಸಂದೊಂದು ಬತ್ತುಂಡು ಅಪಗಂಡ ಎನ್ನ ಕಾಲಡ ಅವಂಜಿ ಅಂಚಿನ ಬೇಲ ಅಣ್ಣಂದಾಂಡ ಮನಸ್ಸು ಗೊಂಜಿ ಸಮಾಧಾನಲ ಅವಂಜಿ ಪುದಾರ್ಲ ಮಾಂತ ನರಮನಿ ಪುಟ್ಟನಯ ಬಡೆಪುನೆ ಆಸೆ ಮಲ್ಪುನೆ ಅಂಚಿನವು ಪುದರು ಬಡೆಯೋಡು ಪುದರು ಬಡೆಯನವು ಮಾತ್ರ ಒರಿಪುನೆ ಶಾಶ್ವತವಾದ ಮಲ್ತನಂಚಿನ ಪಣವು ಶಾಶ್ವತವಾದ ಒರಿಪೂಜಿ ಒಟ್ಟಿಗೆ ಬತ್ತನಾಕ್ಲ ಶಾಶ್ವತವಾದ ಒರಿಪೂಜರಿ ಪುಟ್ಟನಗ ಬಣ್ಣಗಲ ಒರಿಯಾದ ಬರ್ಪುನೆ ಸೈನಗ ಪೋನಗಲ ಒರಿಯೇ ಸೈಪ್ದು ಪೋಪುನೆ ಏರ್ಲ ಒಟ್ಟಿಗೆ ಬರ್ಪುಜರಿ ಆಂಡ ಒಟ್ಟಿಗೆ ಬರ್ಪುನ ಅವು ಕೀರ್ತಿ ಅವು ಒರಿದಿಪ್ಪುಂಡು ನಮ್ಮ ಅಪ್ಪಗಂಡ ಅಂಚಿನ ಕೀರ್ತಿಯನ್ನು ಒರಿಯೋಡು ಬಂಟಂಚಿನ ಆಸೆಡು ಯಾನೊಂಜಿ ತೀರ್ಮಾನ ಮಲ್ತನೆ ಗೋಮಟನ ಕೆತ್ತಾವಡು ಕೇರಳ ಕೆತ್ತಾವನೆ ಅಂಚಿನ ವ್ಯಕ್ತಿ ಇತ್ತಂಡ ಆಯನೆ ಒರಿ ವೀರ ಕಲ್ಪುಡಿ ಆಯ ಸರಿಯಾಯನ ಜನ ಅಂದಿ ಅನ್ನ ತೀರ್ಮಾನ ಮಲ್ತದೆ ಅಂಚಿನ ಕೆತ್ತನ ಅಲ್ಪ ಆತುಂಡನ ನಮ್ಮಲ್ಪಲ ಅಂಚಿನ ಕೆತ್ತನ ಆಯ ಮಲ್ಪಾಯನ ಗೊತ್ತುಂಡೆಂಕು ಐಕ ಬೆಚ್ಚಡ ಪಂಡೆ ಪಡ ಪಂಡೆ ಹೋದು ಆಯನ ಲೆತೊಂಬಲ ವ್ಯವಸ್ಥೆ ಮಲ್ಪುದ ಕೆತ್ತನೆ ಆವಡು ಅಂದು ಮಾ ಅಂತ ವ್ಯವಸ್ಥೆ ಮಲ್ತದೆ ಕೆತ್ತನೆ ಆಪುನ ಜಾಗೆಗೋರ ಹೋದು ತೂದು ಬರಡುದಿಲ್ಲ ಹೋದು ಬರ್ತದೆ ದುಃಖ
ಅಕ್ಕತಿನಂದಿನ ವಸ್ತುಜ್ಜಿ ಏಡು ಮುಟ್ಟಂದಿನ ತಪ್ಪುಜ್ಜಿ ಈ ಊರುಡಿಯನ್ನ ಗುರ್ತ ಇಚ್ಚಿಂದು ಬಂಡಿನ ಕುಲಿಯರ್ಲಜ್ಜಿ ನಮ್ಮ ಮಲ್ಲ ಜನನಿ ಕುಲಿಯರ ಕುದ್ಯಾದ ಜನಮಲ್ಲನೆ ನಮ್ಮ ಎರಡೊಂದು ಪ್ರಶ್ನೆಗೆ ಅಂಡಿಂಜೆ ಕೊಕ್ರಾಡಿ ಸಿರ್ತಾಡಿ ನಾರಾವಿ ಐರ್ಬಗ್ಗ ಕಾಶಿಪಟ್ನ ಕಾಶಿಪಟ್ನದ ಈದಾನೆ ತುಂಬ ಬಿರೋದು ಕಾಶಿಪಟ್ನ ಈತು ವಟಾರಡುಂಡತೆ ಯಾನು ತಿರ್ಗಂದಿನ ಕಾಡಜ್ಜಿ ತಿರ್ಗಂದಿನ ತೋಡಜ್ಜಿ ಕಡಪನಿನ ಊರುಜ್ಜಿ ಅನು ಒಂಜಿ ಜಾಗೆ ಮಾತ್ರ ಇಂಕು ಪೋಯರೆ ಬೋಡಿ ಆಪಿನಿ ವೇಣೂರುಗು ಮಾತ್ರ ನಂಕು ಪೋಯರಜ್ಜಿ ವೇಣೂರು ಸದಾಶಿವ ಪಂಪಿನೇ ಉಳ್ಳಿ ಆಯ ಏಪಲ ಬರ್ದಿ ಹೆಂಗೆ ಹಾಕ್ಯಾರ ಅವ್ರಿಗೆ ಅಂಚದ ನಮ್ಮ ವೇಣೂರುಗು ನಮ್ಮ ತಿರುಗೇರಜ್ಜಿ ನಾವು ఆయన బోడిಗೆ జన ఆయన అమ్మగల బోడిగలు నిక్కులు పూర బోడిಗೆ పూర్తి నకులు పంటదు ఇంకొంచెం బోడిగలండు ನಮ್ಮ పెట్టు మలుపుని మలుపుని అవునా ఇడేటు వర బోడిಗೆ ಹಾಕು ಅಂಚೆ ದಾದವಲ್ಪನ ಸ್ವಾಮಿ ಇನ್ನೊಂದು ವಿಷಯಕ್ಕೇನು ಈ ಪ್ರಪಂಚದ ಮಲ್ಲೆಡ್ದು ಮಲ್ಲೆ ಹೂ ಬಂದ್ಲೆ ಹೂ ಬಂದ್ಲಿ ದೇವಸ್ಥಾನದ ಮಲ್ಲೆಡ್ದು ಮಲ್ಲೆ ದೇವಸ್ಥಾನ ಹೂ ಮಲ್ಲೆಡ್ದು ಮಲ್ಲ ದೇವಸ್ಥಾನ ರಾಮ ಮಂದಿರ ಮಲ್ಲ ಮಲ್ಪಿನೈರು ರಾಮ ಮಂದಿರ ಮಲ್ಲ ಅನ್ನಂಡ ಆ ಮಂದಿರ ಭೂಮಿಗ ಮಿತ್ತು ದಾಯ ಉಂಟು ನಾವು ಬಂದ್ಲಿ ಭೂಮಿಗ ಮಿತ್ತು ದಾಯ ಅಪಗಂಡ ಭೂಮಿ ಮಲ್ಲಕ ಭೂಮಿ ಮಲ್ಲ ಅನ್ನಂಡ ಮಹಾಶೇಷನ ಮಂಡ್ಯದ ದಾಯ ಉಂಟು ಬಂದ್ರೆ ಮಹಾಶೇಷೆ ಮಲ್ಲೆ ಅನ್ನಂಡ ಈಶ್ವರ ದೇವರನ್ನ ಕೆಕ್ಕಿಲಿಗೆ ದಾಯ ಸುತ್ತು ಮಾಡಿದೀನಿ ಮಲ್ಲೆ ಈಶ್ವರ ದೇವರ ಮಲ್ಲೆ ಅನ್ನಂಡ ಈಶ್ವರ ದೇವರ ಗುಡ್ಡದ ಕೊಡಿಟ್ಟು ದಾಯ ಗುಂಡಿನ ಮಲ್ಲೆ ಗುಡ್ಡೆ ಮಲ್ಲೆ ಅನ್ನಂಡ ಹನುಮಂತನ ಕಿಂಕನ ಬಿರಿಯಲ್ಡ್ ದಾಯ ಉಂಟು ಮಲ್ಲೆ ಹನುಮಂತೆ ಮಲ್ಲೆ ಅನ್ನಂಡ ರಾಮದೇವರನ್ನ ಕಾರಮುದೇಲ್ಡ್ ದಾಯ ಗುಂಡಿನ ಮಲ್ಲೆ ರಾಮದೇವರ ಮಲ್ಲೆ ಅನ್ನಂಡ ರಾವಣನ ಪಿರವು ದಾಯ ಬೋತಿ ನಾವು ಮಲ್ಲೆ ರಾವಣನ ಪಿರವು ಬೋತಿ ದಾಯ ಮಲ್ಲೆ నీకు కుల్లాను ಎಂಕು ಕುಲ್ಲಾವನ ಕುಲ್ಲಿನ ಈರೋರ ಲಕ್ಕದ ಸರ್ತ ಉಂಟು ಅಪಗಂಡ ಪ್ರಪಂಚದ ಮಲ್ಲೆಡ್ದು ಮಲ್ಲೆ ಬೋವುಗೆಂಡ ಪ್ರಪಂಚದ ಮಲ್ಲೆಡ್ದು ಮಲ್ಲೆ ಎನರ್ದು ಬಿತ್ತು ಮಲ್ಲೆ ಹೋಗ್ಲಾಜಿ ದಿನಕ್ಕೂ 4 ಕುಪ್ಪಿ ಗಂಗಸರ ಬರ್ನಲ್ಲ ಎನ್ನ ಕಾರಡು ಯಾನೇ ಉಂಟಿದೆ ಅತ್ತ ಅವು ಮಲ್ಲೆ ಅವು ಗೊತ್ತಿದೆ ಅಂಚ ಮಲ್ಲೆ ಬಂಡ್ಯಾರು ಅಂಚೆ ನಮ್ಮ ರಾತ್ರಿ ಬಗೆಯಲ್ಲಿ ಪರ್ಪಿಲ್ಲ ತಿರುಗಿಲ್ಲ ತಪ್ಪುಗೊನೆ ಪೊಣ್ಣುಲಿಯರು ಬರ್ಪೇರು ಅಕ್ಕಲೇನ ಒಂದು ಕೈக்கு ತೂಕಾನ ಮಾಡಿದ್ರೆ ಬಿದ್ದಾಡ್ತೀನಿ ನಮ್ಮ ತಿರ್ಗೋಂದು ಸುಮಾರು ದೂರ ಮತ್ತೆ ಒಂದು ಕೊಂಜ ಒಂದು ಬರ್ಪಿನ ತೋಜುನ ಈಗ ಏನ ಪುಂಜೇಡ ಬಾತಿರ್ದು ಪಕ್ಕದ ನಮ್ಮ ವ್ಯವಹಾರ ಅದನ್ನು ಪಕ್ಕ ತೀರ್ಮಾನ ಅಪಗಂಡ ಈತು ಪುರದ ಪೊಣ್ಣು ಅಂಡ ದೇವೇರೇ ಇಂಕ ಕಡಪುರದು ಕೂಡ ತಿರ್ದ ಲೆಕ್ಕ ಮೋಲ್ಡನೆ ಒಂಜಿಗಳಿಗೆ ಪಾತ್ರ ಕಕ್ಕ ಏರ್ ಕೊಡ್ತಾರೆ ತರಳೆ ನೀನೋ ಇಲ್ಲಿಗೆ ಬಂದಂಗ ಕಾಲ ಅದು ಯಾರೇ
ಏತು ಪೊರ್ಲು ತೋಜೊಂದಿಲ್ಲ ಕಲ್ಲ ಪಾಪೆಯನ್ನು ಕೆತ್ತಿ ಕಲ್ಕುಡೆ ತನ್ನ ಮೈ ಮೇಲೆ ಜೀವ ಕಲೆ ಕೊರೆದು ಎನ್ನ ದುಂಬುವಂತ ಇನ್ನ ಶಿಲ್ಪಶಿಲ ಬಾಲಿಕೆನೋ ಪಂಪಿಲ್ಲ ತೋಜೊಂದಿಲ್ಲ ಹತ್ತು ಮಿತ್ತ ಮಿರಿಲೋ ಕೊರದು ತಿರ್ತಿಗೆ ಹತ್ತು ಬತ್ತಿಲ್ಲ ಅಪ್ಸರನೇ ಪಂಪಿಲ್ಲ ತೋಜೊಂದಿಲ್ಲ ಈತು ಪೊರ್ಲ ಪೊಣ್ಣನೆ ಅಂತ ತೂತಿನೇಜಿ ಏತು ಪೊರ್ಲು ತೋಜೊಂದಿಲ್ಲ ನಿನ್ನ ಪೊರ್ಲುಗೂ ಪಣಿಯರ್ನೇ ಇಜ್ಜಿ ಕೈಲಿಕ್ಕೆ ಜನಜನ ಕುಪ್ಪಿದ ಕಾಜಿ ಗೋಲಿ ಕಪ್ಪು ಬಣ್ಣದ ದಂತದ ಗೊಂಬೆ ನಿಕ್ಕಿ ತಾಗೆಯಲ್ಲಿ ಸ್ವರ್ಗದ ರಂಬೆ ಸೊಂಟ ಮುಟ್ಟ ಪುಚ್ಚೆ ಉಂಡು ನಿನ್ನ ಜೀವ ಬಾರದ ದಂಡು ತರಲಿಕ್ಕೆ ಮಲ್ಲಿಗೆ ಕಮ್ಮೆನ ನಿಕ್ಕೆ ನನಲ ಮದುವೆ ಆತನ ಜನ ಗೊತ್ತಿದ್ದಿ ನಿನ್ನನ್ನು ತೂದಾಯಿ ಬೆಟ್ಟಿಗೆ ಎಂಟು ಪಾತಿಯೋಡು ಬರ್ತೀನಿ ಮನಸ್ಸೊಂಡು ಊರು ಹೋವು ನಿನ್ನ ಅಪ್ಪೆಮ್ಮೆ ಏರಿ ನಿನ್ನನ್ನು ಬೆಟ್ಟಿದಿನ ನಿನ್ನ ಅಪ್ಪನ ಬಂಜಿ ಬಂಜತ್ತವು ಬೆಂದ್ರಿನ ಅಂಡೆ ಆತು ಪೊರ್ಲು ನಿನ್ನ ಅಪ್ಪನ ಬಂಜಿದು ಅಂದಿದೆ ನಿಕ್ಕೆ ಜನ್ಮ ಕೊರ್ನ ನಿನ್ನ ಅಮ್ಮೆನೇ ಅತ್ತಾಯೆ ಬ್ರಹ್ಮರಕ್ಕಸ್ ಎಂದು ಬಂದ್ರೆ ಬಿದಣ್ಣಿ ಆತು ಆ ಪುಣ್ಯಾತ್ಮನ ಮಗಲಿ ಎಂದು ಬಂದಿರ ಬಿದಣ್ಣಿ ಸರಿ ಈ ವಾವುರ್ದಾಲು ನಿನ್ನ ಪುದರೆಂಚ ದಾದನ ನಾಡೊಂದುಲತ ಓಡೆ ಪೋಪಿನಾದ ಪಣುವನ ಕೆಲ್ಲದೆ ಮಾನಾಡಿನ ಕಲ್ಕೋಡ ಒಳ್ಳಿದಾಯ್ತು ಚೆಲುವೆ ಒಳ್ಳಿದಾಯ್ತು ಚೆಲುವೆ
ಮಂಡೆ ಬೆಚ್ಚಿಡಲೇರಾ ಯಾಕಲ್ಲ ಮಂಡೆ ಬೆಚ್ಚರು ದೂರ ಮಾಡ್ಕೊಂಡು ಎನ್ನ ಉದ್ದೇಶ ಅಣ್ಣ ಆನೆಯತ್ತು ಮಂಡೆ ಬೆಚ್ಚಡಿತಿಲ್ಲ ನನ್ನೂರಿಗೆ ಮಂಡೆ ಬೆಚ್ಚ ಅಂಚ ಪುಣ್ಯ ಇನ್ನೊಂದು ತೂದಾನಗ ಯಾನು ಸಂಪೂರ್ಣ ಮರಳಾದ ಪೋತೆ ಹೌದಾ ಈಗ ದೇವಣ್ಣ ಈತುಪುರದ ಪೊಣ್ಣ ನಾನು ದೂತ್ರಿಯಾಗಿ ನಿನ್ನ ಒರು ಒಡ್ಡಾರ ತೂನಗ ಒಂಜಿ ಬಡ ಕುಟುಂಬಡು ಪುಟ್ಟದಲ್ಲ ಅಪ್ಪೆಮ್ಮೆಟ್ಟೆ ಸಂಸ್ಕಾರ ಕೊಡ್ತಿರ್ದು ಗೊತ್ತಾಗ್ಬೋದು ಸತ್ಯ ಅಂಚಾದು ನೀನು ಪಣದಲ್ಲೇ ತಾನೆ ನಿನ್ನ ಪಲಯ ನಾಡು ಗೊತ್ತಾತ ನಿನ್ನ ಪಲಯ ನಾನು ತೂತೆ ಆತು ಪಕ್ಕ ಕೇಂದ್ರ ಎಂತ ಉತ್ತರ ಈ ಎಣ್ಣೆ ಇಲ್ಲಡೆ ಬಲ ನಿನ್ನ ಪಲಯ ಎಣ್ಣೆ ಇಲ್ಲಡಿಗೆ ಇದೆ ಬಾಕಿ ತಕ್ಕ ಬುಕ್ನಾತ್ಮಲ್ಲ ಎಂದಂತೆ ಈಗ ಅನಿವಾರ್ಯವಾದ ಇನ್ನು ಕೋಡೈನ ಸ್ಥಿತಿ ಮತ್ತೆ ಇನ್ನಿಲ್ಲ ಬತ್ತಿಪ್ಪೆ ಎಣ್ಣೆ ಇಲ್ಲಿ ಬರ ಬಲ ಎಣ್ಣೆ ಇಲ್ಲಿ ತುಂಬ ಗೊತ್ತಾವ ಅದು ಇನ್ನಿಲ್ಲ ಬತ್ತಿದೆ ಅಂದಾನೆ ಇಡೀ ಸೂರ್ಯಚಂದ್ರರೇ ನಮ್ಮ ಇಲ್ಲಡಿ ಉಂಟ ತೋಜಿವೆ ಕಂಡ ಮಾಡಿದ್ಯಾ ಮಾಡಿದ್ಯನ್ನೇ ಇಲ್ಲ ಆಯ್ತಿಲ್ಲ ಮಗಂಡೆ ಇಲ್ಲ ಪಾಪದಾರೆ ಪಾಪದೇ ಮಲ್ಲ ಏರ್ನ ಇಲ್ಲಡೆ ಸೂರ್ಯಚಂದ್ರರೇ ಉಳೆ ಬರ್ಬೇರು ಬಾಕಿದ ಕಾಲ ಇಲ್ಲಡೆ ಸ್ವಲ್ಪ ಚಿಮನಿ ಮತ್ತೆ ಟಿಕ್ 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 ಮಕ್ಕಳು ಹೋಗಿ ಎಣ್ಣೆ ಇಲ್ಲ ಹೌದಾಲ ಇಡೀ ಸೂರ್ಯಚಂದ್ರರೇ ಇಲ್ಲದಲ್ಲ ಇವತ್ತು ಮಿಲ್ಲ ಅಂಚದ ಪಣಮಿಲ್ಲ ಆ ಸೂರ್ಯಚಂದ್ರ ರೀತಿಯಲ್ಲಿ ಇಲ್ಲಡೆ ಈ ಬತ್ತಂಡ ನಿಕ್ಕು ಕಾಶಿಗಬಹುದು ನೀ ಪಟ್ಟಣ ಉಂಟು ಅನುಭವ ಸೌಮತ ಕೊಡ್ತೇನೆ ಫಲೆಯನ್ನು ತೋಡಿ ಕಾಶಿ ಪಟ್ಟಣದ ಅನುಭವ ನಿಕ್ಕೆ ಅನುಭವ ಬಲ ಎಣ್ಣೆಗಡೆ ಬಲ ನಿಕ್ಕೊಂದು ಬಾಲು ಬರ್ಬೇನು ಬಾಲು ಬಾಲ ಹೌದಾ ಕೋರ್ದಟ್ಟ ಪೋಯರುಂಡ ಹಂಗೆ ನಾನು ಕೋರ್ದಾಟದ ಮರಳುಂಡ ಮರಳಿಂಗೂಲ ಇನ್ನೊಂದು ಮಾತ್ರ ಜೀವನ ಮರಳು ಈ ಎಣ್ಣಟ್ಟು ಬಲ ನಿಕ್ಕು ಬಾಲು ಬರ್ಬೇಡ ನಿನ್ನ ನಾನು ಮದುವೆ ಆಯ್ತು ನಿನ್ನ ಫಲೆ ಎಣ್ಣೆಗಡುಳ್ಳೆ ಎನ್ನ ಬಾವೆ ಆಯ್ತು ಅಂಚಾದು ಈಗ ಎಲ್ಲ ನನವರ ಕಾಂಕೆದು ಉಬ್ಬಿಲ್ಲ ದಯ ಬಂಡ ಜವಂದಿ ಪೊಂಜೋಕು ಬಂಡ ಸರಸ್ವತಿ ದೇವಿ ತಿಲಕ ಅಕಲ್ಲ ಬಾಡಿ ಬರ್ಪಿನ ಕಪ ಮಡೆ ಹತ್ತು ಅವು ಅಮೃತ ಸಿಂಚನ ಓ ಎಟ್ಟೆ ಪಾತ್ರೆ ಬಲ್ಪೆ ಜವಂದಿ ಪೊಂಡು ಉಪ್ಪಿಂಡ ಮಾತ್ರ ಅವು ಅಡೇನೆ ಪರಪುಲು ಉಪ್ಪಿಂಡ ಅವು ಪರಾಜಿ ಅಲ್ಲಿ ಅಂಬೆ ತಿಲಕ ಇದಕ್ಕೆ ಮಾತನುಭವ ಉಂಡಿ ಅನುಭವ ತಂದು ನಾನು ತೆರೆಯುಂದಿ ಎಟ್ಟೆ ಪಾತ್ರೆ ಬಲ್ಪೆ ಏನ ಉಳ್ಪಾಡ್ದು ಕೋಳಿ ಎರಡೇ ಎಟ್ಟೆ ಕಾರ ಪತ್ತು ನೆಲಕ್ಕ ನಿನ್ನ ಪಾಲಿಗೆ ಒಂದು ಬಯಸಲೇ ಬಂದ ಭಾಗ್ಯ ಅಂತ ಕಾರಮುಗಿಯಲ್ಲಿ ಒಂದು ಸರ್ಪೆ ಕೊಡುತ್ತಿಲ್ಲ ಕಾಂಡು ಅಯ್ಯೋ ದೇವರೇ ಹೊಣ್ಣನ ಮೈ ಮುಟ್ಟಿ ಬೆಟ್ಟಿಗೆ ಸರ್ಪೆ ಕೊಡುತ್ತಿಲ್ಲ ಕಾಂಡು ಮೈ ಕೈ ಎತ್ತಿರ ಪುರ ಗಟ್ಟಿಯರೋದುಂಡು ಇಸೋ ಏರೋದುಂಡು ಸರಿಯಾಯಿನ ಪುರ್ತುಕು ಬರ್ತದೇನ ದೇವರೇ ನನ್ನ ಕಾತಿರದಾನ ಪುರ್ತು ಕಡೆಸನು ಸರಿಯತ್ತು ಎನ್ನ ಬಲೆಯನ್ನು ನಾಡೊಂದು ಪೂಡು ನನ್ನ ಪೂಪುನ ಅಂಡ ಇಂಚ ಪಂಡೆಗೆ ಕತ್ತಲೆ ಇಂಚಿನ ಪೂಪುನ ಸರಿಯ ಇಜ್ಜಿ ಒಂಜಿ ದೊಂದಿನ ಮಲ್ತೊಂದು ಅಣ್ಣನ ನಾಡೋ ಒಂದು
ಶಿಕ್ಷೆಯ ಬಲ್ಲಿ ಕೈ ಕಡುಪು ಬದಲಿಗೆ ತರ ಕಡ್ತದೆ ತಪ್ಪು ಮಲ್ತುವರೆಯ ಶಿಕ್ಷೆ ಅನುಭವಿಸ್ತದೆ ನಾನು ಯಾನು ತಪ್ಪು ಮಲ್ತದೆ ಆಡ ನಿರಪರಾಧಿ ಆಯನ ಹೆಚ್ಚಿನ ಹೆಂಗಿಕೊಂಡ ಶಿಕ್ಷೆ 6 ಜನ್ಮಗಳ ಹೊರಪರಿ ಐದು ಸರಿಯಾದ ಶಿಕ್ಷೆ ಆ ತುಂಡೊಡಿತು ದೇವರು ಕೊಡ್ಬೇಕು ಐದು ಸಾಕ್ಷಿಯಾದ ವೇಣೂರದ ಮಣ್ಣಿಗೆ ಬರ್ತಿರವೆ ವೇಣೂರದ ಅಜಿಲೇರಿ ಕೇಳಿರಿ ಬಾಹುಬಲಿನ ವಿಗ್ರಹವನ್ನು ಕೆತ್ತದು ಕೊರಲಿ ಯಾರು ಧೈರ್ಯದ ಪಾತ್ರವನ್ನು ಬಂಡೆ ಎನ್ನ ಬಲತ ಕೈತ ತಟ್ಟು ಕಡುಪುನ ಕೊರ್ತುಗು ಅರಸುನ ಚಿಂತನೆ ಹೊಂಜೆ ಐತಿನಿ ಈ ಕಲಾವಿದೆ ಜೀವಂತ ಸೈಯೋಡು ಕಲಾವಿದನ ಜೀವಂತ ಕೆರ್ರೆ ಏಳೆಗಿಲ ಹಾಕುತ್ತೀವಿ ಆಯ್ ಸಾಹಿತ್ಯನೆಲ್ಲ ಜೀವಂತವಾದ ಜನಕ್ಕೆಲ್ಲ ಜನಕ್ಕೆಲ್ಲ ನಾಲೆಡುವರೆಗೂ ರೆಂಚದಕ್ಕೆ ನ್ಯಾಯ ಮಂತ್ರಿ ಎಟ್ಟೆ ಆರೆ ಪಾತೆರ ಕೊರಿಯೆ ಬಾಹುಬಲಿನ ವಿಗ್ರಹನ ಕೆತ್ತಿ ಪುಸ್ತಕಾಭಿಷೇಕದ ದಿನ ಪ್ರದೀತೇರಿ ಅವರೇ ಎನ್ನ ಈ ಕೈಗೆ ಉಳಿನ ಕಟ್ಟದೆ ಕೆತ್ತದು ಪೂರೈತೆ ಆತ್ಮವಿಶ್ವಾಸ ತೃಪ್ತಿ ಉಂಟು ದೇವರಲ್ಲಿ ಪರಿಗೋ ನೆತ್ತರೋ ಕಂಗಳಿರ ಕಂಡ ಕಾಳಮ್ಮ ಕೊರೆದ ವಪುವಿನ ರಕ್ತ ರಂಜಿತರ ಭಂಜಿತರ ಶಪಿಸುತ್ತ ಅಣ್ಣ ಅಣ್ಣ ಏನು ಕಾಳ ಭಾಗ ಅವೀತು ದೂರ ನಡುತ್ತೊಂದು ಪತ್ತಿನಾಲಿಯಾನಿಲ್ಲ ಕತ್ತಲದ ಪೊರ್ತು ಆನ ಎನ್ನನ್ನು ತಿಕ್ಕಿಜತ್ತ ಇಂಕ್ ದಾದ ಮಲ್ಪುನು ಇಡಿಮುಟ್ಟ ನಡುತ್ತೊಂದು ಬತ್ತೆ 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 ಸೇರ್ನಂಚಿನ ಊರು ಒಂದು ವೇನೂರು ಒಂದು ಗೊತ್ತಾಂಡೆ ಅಂಡ ಎನ್ನ ಅಣ್ಣನ ನಾಡುನಾಂಡಲ್ಲ ಎಂಚಯ್ಯಾನೆ ಎಂಚ ಎಂಚ ಬಂದು ಆಲೋಚನೆ ಮಲ್ತೆಂದಾಂಡ ದೂರೋಡು ಅಲ್ಲಿ ಕುಳ್ಳೊಂದೆ ಅರಡಕ್ಕೇನುಂಡೆ ಎನ್ನ ಅಣ್ಣನ ಬಗ್ಗೆ ವಿಷಯ ಗೊತ್ತಾವತ್ತೆ ಅರಡನ ಕೇಳುವೆಯಾನ ಕೋಪೆ ಸಾರುದಾಕ್ಷಣವೇ ಕೈಕಾಲ್ಗಳಲೆದಿಗ ವೀರನು ಕಂಡ ಕ್ಷಣದೇ ಅಯ್ಯ ಅಣ್ಣ
ಪೇಳಲೇನದ ತಂಗಿ ಕಾಳಮ್ಮ ಕಳವು ಹಾದರ ಮೇಲಾದ ಶಿಲ್ಪವ ಗೈಸಿದೆ ನದಗೀಗ ಕಾಮದ ತೀಟ ತೀರ್ಸ್ಯಾರೆ ಓಂಜಿ ಪೊಣ್ಣನ ಸೀರೆದ ಸೆರಗಿ ಕೈ ಕೊರಿಯನ ಕೊರ್ಪುನ ಈ ಅತ್ತನ್ನ ಅತ್ತೆ ಸಾದಿ ಬೋಬ್ರೇನ ಮಂಡೆ ದೋತದ ದೊಡ್ಡದ ದೊಡ್ಡದ ಇಚ್ಚಿನ ಈ ಶಿಕ್ಷೆ ದಾಯ ನಿಕ್ಕುವನ್ನ ಪೆಟ್ಟ ಅವು ದಾಯಕನ್ನ ನಿಕ್ಕಿ ಶಿಕ್ಷೆನ ಕೊರಿಯರೆ ಬಾಲೆ ನಂಗೆ ನಮ್ಮ ಅಪ್ಪೆ ಜನ್ಮ ಕೊರ್ರ ಪೊರ್ತುಗು ರಡ್ಡು ಜೋಕ್ಲೆಲ್ಲ ಮಟ್ಟೆಲ್ಲ ಗುಲ್ಲಾದೆ ಕೆಬಿಟ್ಟು ಬಂಡ ಪಾತ್ರ ಇದೆಲ್ಲ ಉಡಾಳದಲ್ಲಿ ಕೊಡು ಮಗ ಸತ್ಯನ್ನ ಸತ್ಯ ಧರ್ಮ ನೀತಿನ ದಂಟದೆ ಮಗ ಬಡಾವುಗು ನುಪ್ಪು ತಿಕ್ಕಿಜಿದ್ದು ನನರಿನ ಕರಕ ಕೈ ಬಾಡದೆ ಇಜ್ಜನ ಬಸ್ಸಿದ ಕುಟ್ಟುಡು ಬಿಗಿತದ ಕಟ್ಟಲೆ ನನರಿನ ನಟ್ಟಡೆ ನನರಿನ ಬದುಕಿಗೆ ಆಸೆ ಬಲ್ಪಡೆ ನಿನ್ನ ಅಮ್ಮೇಲೆ ನಿಖಿಲೆಗೆ ಪಡೆರೆ ಕೊಡ್ತಿರ ಪಾತ್ರ ಅಂದ್ರೆ ನಮ್ಮ ಅಪ್ಪೆ ನಂಗೆ ಬಂತೆ ಅತ್ತಣ್ಣ ಬಲೆ ಅಣ್ಣ ಏನಲ್ಲ ಇಲ್ಲಗೆ ಕಣ್ಣ ಬಾರ್ದಿಜಿ ಮಗ ಪೊಣ್ಣುಲ್ಲ ಸೀರೆಗೆ ಕೈ ಕೊರ್ತಿಜಿ ಅಂಚಿನ ಜನ ಅತ್ತತೆ ಅಮ್ಮೇರ ಮಲ್ತಂಚಿನ ಬೇಲದ ಲೆಕ್ಕನೆ ಬಾಹುಬಲಿನ ವಿಗ್ರಹನು ಕಾರಣದ ಮಣ್ಣಿನ ಕೆತ್ತದು ಉಂಟಾಹೆ ಕೆತ್ತೆಯ ನನ್ನ ಸೂರ್ಯಗೆ ಪ್ರತಿ ಸೂರ್ಯ ನಾವು ಪಣಪ್ಲಕ್ಕ ಆ ವಿಗ್ರಹ ಉಂಟಿನ ತುಳಗ ಸರಿಯಾದ ಎನ್ನ ಕಲಾ ಜೀವನಕ್ಕೆ ತಿಕ್ಕಿನ ಮೌಲ್ಯಾದ ತೆರೆಯೊಂಡೆ ಒಂಜಿ ಕಲಾವಿದಕ್ಕೆ ಮಗ ಹುಟ್ಟಿದಕ್ಕೆ ಎನ್ನ ಜನ್ಮ ಅವು ತಿಂದ ಸಮಯ ಒರೀಚಿ ಮಗ ಅರಸುರ ಮಗಳಿಗೆ ಭತ್ತದ ಕಾಮದ ಕನ್ನಡಿಯನ್ನು ತುಯ್ಯರಿ ಮೇಯ್ತ ಸುಖರು ಬಯಕೆರಿ ಆ ಮೇಯ್ತ ಸುಖಕ್ಕೂ ಹೊಂದಾಣಿಕೆಯ ನಾವೊಂದಕ್ಕೆ ಏನನ್ನ ಅಪರಾಧಿ ಸ್ಥಾನ ಅಂತಾರೆ ಸತ್ಯನೇ ಅಲ್ಲ ಅರಸರು ದುಮ್ಮುಬಿನ ಆಲೋಚನೆ ಮಲ್ಪಂದೆ ವಿಚಾರಣೆ ಇಚ್ಚನ್ನೆ ಮಗನ ಬಣ್ಣವೇ ಸರಿಯಿಂದೆಲ್ಲಿದೆ ಏಕಪಕ್ಷೀಯವಾಯಿನ ನ್ಯಾಯನು ಮತ್ತೊಂದು ಕಲಾವಿದೆಯರ ನಿನ್ನ ಕಲಾ ಜೀವನ ಇಡೀಗೆ ಮಣ್ಣಿಗೆ ಮಣ್ಣ ಅವಳು ಮಣ್ಣು ನಾ ಉಳಿ ಬಂದ್ರೆ
ಬರ್ತದೆ ಕರ್ತೀರಿ ಅಣ್ಣ ಕರ್ತೀರಿ ನಿನ್ನ ಕೈ ನಿನ್ನೆ ತಪ್ಪು ಬಲ್ದಿದೆ ಈ ತಪ್ಪು ಮಲ್ದಿದೆ ಬಾಲೆ ಈ ಮುರುತ್ತಿರಬಲ್ಲಿ ನಮ್ಮಮ್ಮ ಎನ್ನ ಬಾಲಿತ್ತೆ ಬರಬೇಕು ಎನ್ನ ಬಾಲಿತ್ತೆ ಬರಬೇಕು ಅದು ಎಲ್ಲಿದ್ದು ಕಾತುದಿತ್ತು ಇಜ್ಜನ್ನ ಯಾನ್ ಪಂಡದ ಬೇದೆ ನನ್ನನ್ನು ಎಲ್ಲಿ ತೊಂಬರ್ಪೇಂದು ಎಂಚ ಮಗ ಬರುದಿಯ ಅನ್ನ ತೆಲಿತೊಂದು ಪೋಯಿನ ನಿನ್ನಂಡೆ ಈ ರೀತಿ ಎಂಚ ಬರೋಡಮ್ಮ ಈ ಪೋಂದು ಯಾನ್ ಪೋವಯ್ಯನ್ನ ಕಲಾಜಿ ಬರುಡು ಎಡ್ಡೆ ಅವಳ ಬಾಲೆಂದು ಮುತ್ತುದಾರ ತಿರು ಬೆಳಕದು ಕಾರ್ಲದ ಮಣ್ಣಿಗೆ ನನ್ನ ಕಡಬುಡು ಎಲ್ಲಮ್ಮ ಎನ್ನ ತಂಗಡಿ ತೆಲಿತಿದೆ ನನ್ನ ಕಡಬುಡ್ಡಿ ಸತ್ಯ ಈ ಜೀವಂತ ಚೈತ್ರ ಜೀವನನ ಪತೊಂದು ಎರಡ ತುಯ್ಯರ್ದನ್ನು ಎನ್ನ ಅಪ್ಪೆ ತಿಗಲ ಬರೋಡಿಯನ್ನ ಆಡೋಜಿ ಪಾತ್ರ ಕೇಳ್ಬೇಕು ಈತಿನಿಲ್ಲ ಕಾಯ ಸಂದಿನ ನಮ್ಮಮ್ಮ ಆರು ನನ್ನವರ ಕೈ ಬಾಯಿ ತುಯ್ಯರಬಲ್ಲಿ ಮಗ ಆರತಿಗಲಿನ ಪೇರು ಬರೆದು ಬದುಕಿರಲಿಲ್ಲ ಸತ್ಯ ಪೋಮಗ ಏರು ಇಲ್ಲಲ್ಲ ಅಲ್ಲ ಮಡೆ ಕುಂಟರ್ತಿ ಮಡೆ ಬಾಜರ ತೆಕ್ಕಿ ಒಂಜಿ ಪುಂಡಿ ಗಡ್ಡಿ ನಮ್ಮ ಅಪ್ಪೆಗೆ ಕೊಡು ಮೋತಿನ ಪಟ್ಟದಾರೆಂತುದ ಅಮ್ಮ ವೀರೆ ಓದಲ್ಲದ ಕೇನುಂಡ ಲವರ ಮಾತರೆಲ್ಲ ಮುಡಿದು ಆಲೋಕ ಸೇರಿಯನ್ನು ಬರಡ ಅಣ್ಣ ಈ ಬರಲ್ಲ ಏನಿಲ್ಲ ಪೋವಯ್ಯ ಅಣ್ಣ ಪೋಪುಜಿ ಅಣ್ಣ ಪೋಪುಜಿ ಕಾಳಮ್ಮ ಪೋ ಈ ಬರಲ್ಲ ಕಾಳಮ್ಮ ಪೋ ಈ ಮುಗಿಸಿ ಅಂಕದ ಕರೆದು ವೈರ ಬಳಸುವ ಸೈನ್ಯ ಬರೆಸುತ್ತಾನೆ ಅಜಿಲರ ಕತ್ತಿನ ಭತ್ತದ ಕಡ್ಪೆರಸರು ಬರ್ತೇನೆ ಈ ನೆಟ್ಟೆರದು ಹೋಗ್ಲಿನ ಬರ್ತೇನೆ ಈ ಉಂಟೆನ ಬಲ್ಲಿ
ನಾವು ಮಾಲಿಂಗೇಶ್ವರ ದೇವರ ವೇಲಾಗಿನವು ಆಗಿನ ನರಮಣಿ ರೂಪುಡಿತ್ತ ನರಮಣಿ ರೂಪುಡಿ ಕುಡಿದು ಬಿತ್ತು ಬಣ್ಣಗ ಕಾಯೊಡ್ದು ಮಾಯೋಗ ಬಣ್ಣಗ ವೀರಬೋದು ಕಲ್ಕುಡೆ ಕಾಲಂಬಬೋದು ಕಲ್ಲುಡ್ಡೇಲು ಧರ್ಮ ರಕ್ಷಣೆ ನಮ್ಮದೇ ಹೊಡೆದು ಬಂದ್ಬಿಡೋ ಈ ವಿಶ್ವಕರ್ಮ ದೇವರ ಲೆಪ್ಪಾಂಡು ಅಂಚೆನ ಮಾಲಿಂಗೇಶ್ವರನ ಪಾದನ 11 ಕಾಲಿನ ಅಪ್ಪನ ಪಾದನ 11 ಧರ್ಮ ರಕ್ಷಣೆಗೆ ನಿಪ್ಪಿದಾರ್ದನಮ್ಮ ಧರ್ಮ ರಕ್ಷಣೆ ಅವರಲ್ಲ ಸರಿಯಾದ ಯಾಚನೆ ಮನ್ಪು ಈ ಭೂಮಿಯ ಸತ್ಯ ಧರ್ಮ ನ್ಯಾಯನಿಷ್ಠ ನೆಗಲ್ತು ತೋಜೋಡಣ್ಣ ಅಲ್ಪ ಭಯ ಬಕ್ಕೊಂಜಿ ಭಕ್ತಿ ಮನ್ಪುಡ ಬೋಡಿಗೆ ಭಯ ಬಂಡೆ ಏರು ದೈವೋಲಯನ ನಮ್ಮ ಭಕ್ತಿ ಬಂಡೆ ಏರು ದೇವರನ್ನ ಭಕ್ತಿ ಪುಟ್ಟಣ್ಣ ದೈವೋಲಯನ ಭಯ ಆತನ ಬೋಡಿಗೆ ಪುಟ್ಟಣ್ಣ ಮಾತ್ರ ಈ ಭೂಮಿಯ ಸತ್ಯ ಧರ್ಮ ನ್ಯಾಯನಿಷ್ಠ ನೆಗಲ್ತು ತೋಜಿಗೆ ಮನ್ಪುರ ಪಾತ್ರದಲ್ಲ ಕಣಿ ಧರ್ಮ ರಕ್ಷಣೆ ಅವರನ್ನು
ಅಲ್ವಾ ಅಂಚತ್ತಿಯ ಎರಡಲ ತಾಕತ್ತುಂಡು ಒಂದು ಮಣಿಯರ ಬಿದ್ದಾಡ್ನೆ ನಂಜೆಂಚಿನ ಎಂಕ ಪಕ್ಕಂಚನವು ಯಾನೊಂದು ನಿನ್ನ ಲೆಕ್ಕನೆ ಆವಡು ನಿನ್ನ ಊರುಡು ಇತ್ತ ಲೆಕ್ಕನೆ ಗೋಮಟನ ವಿಗ್ರಹ ಎನ್ನಲ್ಪಲ ಬೋಡು ಒಂದು ಪಂಡದು ಪೂಜೆಗೆ ವ್ಯವಸ್ಥೆ ಮಾಡ್ತುಂಡು ಗೋಮಟದ ಕೆತ್ತಾರೆ ಉಡುಪೂಜಿ ಉಂತಾರೆ ಉಡುಪೂಜಿ ಒಡೆ ಮುಟ್ಟದ ಬಗೆಯಿಂದ ಅಪಗಣ ನಿಕ್ಕು ಇತ್ತ ಯಾನು ತುಳುನಾಡಿನ ಪ್ರಥಮ ಬಾರಿಗೆ ಗೋಮಟೇಶ್ವರನ ಮೂರ್ತಿನ ಕೆತ್ತಾಯಿನ ಅಂದ ಅತ್ತೊಂದು ಬಂತಾನೆ ಅಂದ ಅಂದಂದೇ ಬಂದಿನಿ ಅದಕ್ಕೆ ದುಂಬೆ ನಿಕ್ಕಿ ಕೆತ್ತದೊಲೆತ್ತ ನಿಕ್ಕದಾನೆ ಸಂಕಟನು ನಿಕ್ಕದಾನೆ ಮಾರಿ ಬರ್ತೀನಿ ಯಾನು ಕೇಳು ನಳ ಕೆತ್ತಾವೆ ಬಿಡು ಬುಡ್ಬುಟಿ ಉತ್ತಾವೇನೆ ಯಾನು ಕೆತ್ತಾವೆ ನಿಕ್ಕ ಅಂಚಲ ಕೆತ್ತ ಹೊಡೆದಿತ್ತಲ್ಲ ನಿನ್ನ ಅಮ್ಮೆರ್ನ ಮೂರ್ತಿ ಕೆತ್ತದೊಲೆತ್ತ ನಿನ್ನ ಅಮ್ಮೆರ್ನ ಜಾತಿ ಇದ್ದಾಂಡವಲ್ಲ ಯಾನು ಅಪಗಣ ನಿಕ್ಕು ಎಂಚ ಇಜ್ಜ ಅಂಚನೆ ಎಂಕಲ ಎಂಕ ಎನ್ನ ಅಮ್ಮೆರು ಏರು ಗೊತ್ತುಂಡ ಗೋಮಾಟನೇ ಎಂಕ ಅಮ್ಮೆ ಈ ದಾನನೇ ಫನು ಎನ್ನ ಸಾಧನೆಯನ್ನು ಪ್ರಶ್ನಿಸ್ಯಾರೆ ನಿಕ್ಕ ಅರ್ಹತೆ ಇಜ್ಜಿಂದ ಮಣಪೆ ಸಾಧನೆ ಒರಿಯಗೆ ಮೀಸಲಾಯನವತ್ತು ಮುಕ್ಕರಿಯಗಳ ಸಾಧನೆ ಮಲ್ಪಲಿಂದಲೇ ಉಂಟು ನಿನ್ನ ಸಾಧನೆ ಮಲ್ಪುಂಡ ಬೇತ ಕ್ಷೇತ್ರನು ನಾಡ್ದೋಲಿ ಕ್ಷೇತ್ರ ಎನ್ನನೆಯ ನಿನ್ನ ಕ್ಷೇತ್ರ ಬರ್ತದೆ ಯಾನು ಸಾಧನೆ ಯಾನು ಮಲ್ತನಂಚಿನ ಬೇಲೆನೆ ಮಲ್ಪುಡ್ದು ನಿಕ್ಕದಾಯಿ ನೀ ಗೋಮಟನೆ ಒರಿಯ ಕೆತ್ತ ಹೊಡೆದು ತಾನೆ ಉಂಡ ಮುದ್ರೆ ಯೋಜನೆ ಮಾಡನೆ ಯಾನು ಇಂದ ಯಾನು ಮಲ್ತನ ಬೇಲೆನೆ ತೂದು ಬಾಕಿ ತಕೊಳು ಸರಿ ಎಂದು ಕೊಂಡರಿ ಈ ಆಯ್ನೇನು ತೂದತ್ತ ಈ ಕೆತ್ತಾಯಿನೆ ಅಡೆ ಪೋರೆ ದೂರ ಪುಡ್ಮಣ್ಪಡ ಕಾರಣಕ್ಕೂ ತುಳುನಾಡಿನ ಕಡೆಗೆ ಕೈ ತಲೆ ತಿಕ್ಕೊಂಡು ಉದ್ದೇಶ ನಿಕ್ಕಿ ಯಾನಂಜಿ ಪಾತ್ರ ಪಡೋಣ ನಿಕ್ಕ ಅಂಚಲ ಮನಸ್ಸಿತ್ತು ನಾಡ ಒಂಜಿ ಮಲ್ಲ ಕೆದುದೆತ್ತೋದು ಐಕ್ಯಲ್ಲ ಹಾಕಿದೊಳಿತ್ತು ನೋಡ ಕೃಷಿಕ್ಕೆ ಬೋಡನಾತ್ ನೀರು ಸಂಗ್ರಹ ಮಾಡ್ತದೋ ಯಾನು ಕಾರ್ಕಳಡಿ ರಾಮಸಮುದ್ರ ಮಲ್ಪಾಯ ಚತುರ್ಮುಖ ಬಸದಿ ಮಲ್ಪಾಯ ಸರಿ ಯಾನು ಮಲ್ತನ ಬೇಲೆ ತೋದು ಶಾಬ್ಬಾಸ್ ಭೈರವ ಅಂತ ಹೊಣಬಡ ಬದಲಿಗೆ ಏನನ್ನು ಪ್ರಶ್ನೆ ಮಾಡೋದು ಈ ಒಂದು ಮೂರ್ತಿಯ ಕೆದ್ದು ಮಲ್ಪೋಡು ನಮ್ಮಲ್ಪ ನೀರು ಇಚ್ಚಿಂದ ಅವಡ್ಚ ಪಲ್ಕುಣಿ ಸುದೆ ನಮ್ಮಲ್ಪನೆ ಪರಿತೊಂದಿಪ್ಪುನಗ ಆ ಸುದೆ ನೀರಿನ ಯಾನು ಉಪಯೋಗ ಮಲ್ತೊಂದಿಪ್ಪುನಗ ಇಂಕ ನನೊಂದು ಕೆದ್ದು ದಾಯಕಮೆ ಆ ತುದಟ್ಟು ಪೊಯ್ಯೆ ಪುಣ್ಣ ನೀರಿ ಪುಣ್ಣ ಪೊಯ್ಯೆಲ ಉಂಡು ದಾಯ ಪೊಯ್ಯೆ ಅವು ನಿನ್ನಂಚಿನ ಕಲೆಗೊರ ಕೌಂಪೆರ ನನ್ನ ಎಂಕ ಅರ್ಥ ಆತಡು ದಾನೆ ಈ ಏತಂಡಲಾತೆ ತಿಮ್ಮಣ್ಣ ದಾನೆ ಭೈರವ ನೀನನ್ನು ಸೊಂಟಗು ಬಲ್ಲಬಾರ್ದು ನಲಿಪಾರ ಬಿಡೋಚ್ಚಿ ಮರ್ಯಾದೆ ಈ ಕೆತ್ತನ ಗೋಮಟೇಶ್ವರನ ಕಾರ್ಕಳಗೂ ಒಪ್ಪಿಸಲ ಈ ಕಾರ್ಲಾಂಡ ಪತ್ತಿ ಜಾಗ ಮಲ್ತು ಬಿಡುವೆ ತುಳುನಾಡಿನ ಭೈರವನ ಎದುರು ಮಾಡೋಣ ಇನಿಮುಟ್ಟ ಕ್ಷೇಮಡು ಜೀವನ ಮಲ್ಪರ ಬಿಡ್ತುಜಿ ಆಂಡ ಯಾನು ಒರಿಂಜಿ ಉಲ್ಲೇನು ಮಲ್ತು ತೋಪಾವೆ ನೀನು ದಾಲ ಹತ್ರ ಮಲ್ಪಾರ ಬಡೋದೇನು ಬತ್ತರೆ ಅಪ್ಪಗಂಡವಿನ ಪ್ರಯತ್ನ ಮಲ್ತು ತೂಡ್ಚ ನಿಕ್ಕ ಸುದ್ದಿ ಮುಟ್ಟಾಯ ಎಂಚಂದು ಈ ಕೆತ್ತಾಯಿನ ಗೋಮಟನ ಪ್ರತಿಷ್ಠಾವನು ಮಲ್ಪರ ಆಪುಜಿ ಆ ಓಡುಂದೇ ತೀರ್ಮಾನ ಎನ್ನವು ಮರ್ಯಾದೆ ನಂಗೆ ಒಪ್ಪಿಸಲ್ಲ ಅಂದ್ಕೊಂಡೆ ಮರ್ಯಾದೆ ಈ ಪೋಲಂದು ಮನ್ಪೆ ಈ ಒಪ್ಪಿಸಾರೆ ತಯಾರಾಯ್ಜೋ ಆಯ್ಪುಜಿ ನಿನ್ನ ಉದ್ದಟದನ ನಿನ್ನ ಅಹಂಕಾರ ಎಂಚಿನ ಮರ್ತು ಮಲ್ಪಡ ಗೊತ್ತಳು ದಾದಾ ತೂಕ ಅಪ್ಪಗಂಡ ಕಾರ್ಲಗೆ ಬಲಿಪೋಡತ್ತೆ ಆಂಡ ಯಾನು ಬಲಿಪೋಡು ಯಾನು ಎನ್ನ ಊರು ಬಿಡುದು ಬಲಿಪೋಣ ಎನ್ನಾಡೆ ಹೇಗೆ ಬತ್ತು ಅವಕ್ಕೆ ಇಂಬೆ ಎಂಕು ಪಗೆಮಾನಿ ಅದು ಉಂಟುವೆ ಎನ್ನ ಗೋಮಟನ ಉಂಟಾರ ಉಡುಪುಜೆ ಬಣ್ಣದು ತೆರಿದೆ ಎಂಕ್ಲ ಸುದಟ್ಟ ಏನು ಕೌಂಟು ಬೀತನೆ ನಾನು ಒಟ್ಟೆ ಮುಹೂರ್ತವು ಗೋಮಟನ ಇದ್ದವನು ಸ್ಥಾಪನೆ ಮಾಡಬೇಕು ಕಯಾನು
ಸಂಗ್ರಾಮ ಲಡೆಯಾಡೆ ಲಡೆ ಮತ್ತೊಂದು ಪುಳಗ ಆಹೇ ಘೋರ ರೂಪದ ದೈವದ ಲೆಕ್ಕ ತೋಜಿದ ಭಕ್ತಿ ಜೀವದ ಆಷೇಡು ಲಡದ ಕಳಕು ಬೆರಿಪಾಡ್ದು ಬಾರೊಂದು ಬತ್ತೆ ಬಾ ತಾತ ಖಂಡಾಂತರ ತಾತೆಲ್ಲ ಬದುಕನಾಡ ನಡಪರುಂಡ ಜಿನೇಶ್ವರ ಜಿನೇಶ್ವರ ಪೊರ್ತು ಕಂತಡೆ ತತ್ತಲೆ ಆಡಿ ಜೆತ್ತದು ಮತ್ತೆ ನಿದ್ರೆ ಮಲ್ತದು ಎಲ್ಲ ಯೋಚನೆ ಮಾಡ್ತದೆ ಶಯನ ಮಂಚದೊಳಗಿದ್ದ ವೈರವರ ಕ್ಷಣವೇ ಹಿಡಿದು ಕಂಡ ಘೋರ ಕಂಡನ ಕ್ಷಣದಿ ಘೋರ ಸ್ವಪ್ನವ ವಿಶ್ರಾಂತಿ ಪಡೆಯರಬಡದೆ ಅಂತಪುರನು ಸೇರಿಯೇ ನಿದ್ರೆ ಬರ್ತದೆ ನಾಳೆನೆ ಜಾಮುಡು ಕಟ್ಟಣ ಕಣ ವಿಚಿತ್ರ ವಿಚಿತ್ರವಾದ ಕನಸನ್ನು ಕಂಡು ತುಯ್ಯಾನೆ ಮನಸ್ಸು ಚಂಚಲಾಗ್ತದೆ ಅಂಚಲ ಅನಾಹುತಲೆನ್ನ ಕಾರ್ಲದ ಊರು ನಡಪುಡ ಬಲ್ಪಾಣಿ ಎಚ್ಚರಾದ ತೂಪೇನೆ ಹೌದಾದ ಹೌದಾದ ಇಡೀ ಭೂಮಿಯ ಬಾಯಿ ಬಿಡೊಂದುಂಡು ಕಂಜಿ ಕೈ ಕಂಜಿನ ಕಣ್ಣೆದುರಿ ವೀಲ ವೀಲಲ್ಲಿ ಪೊಡೆರ್ದು ಪ್ರಾಣತ್ಯಾಗ ಬರ್ತದಿಲ್ಲ ಮರಟ್ಟಿದ್ರ ಪಕ್ಷಿ ಸಂಕುಲ ಪ್ರಾಣ ಬಿಡ್ದು ತೀರ್ಥ ಬೂರೊಂದುಲ್ಲ ಅಲ್ಲ ಎನ್ನ ಮಂತ್ರಲು ಮರಳು ಬತ್ತದ ಬತ್ತೊಂದುಲ್ಲೇರೆ ಎನ್ನ ಮಗಳು ಪದ್ಮಾಜಿ ಮರಳಡುಳ್ಳಲೆ ಮೇಯ್ತ ಕುಂಟುಡು ದಕ್ಕದ ಬತ್ತೊಂದುಲ್ಲಲೆ ಜಿನೇಶ್ವರ ಈ ಭೈರವಗೆ ತಾಯಿ ಇಚ್ಚಿನ ಶಿಕ್ಷಣ ಕೊರೋದಿಲ್ಲ ರೀ ತಾಯಿ ಇಚ್ಚಿ ಇದಕ್ಕೆ ಪರಿಹಾರ ಅವಡು ಏರ ಪನ್ಪುಣಕ್ಕೆ ಎಂಡ್ಯಾರೆ ಉಬಾರಡೆ ವೈಲೆಯರು ಪನ್ಪುಣಾರು ಬಾರಿ ಸುಪ್ರಸಿದ್ಧವರಿ ಜ್ಯೋತಿಷಿಗೆ ಆರಿಗೆ ಜನಕ್ಕಡಪುದೆ ಬರುವೇರಿ ನಿರೀಕ್ಷೆ ಇಡಬೇಕು ಎನ್ನ ಬದುಕೆ ಒಂಜಿ ಭಯಂಕರ ಸ್ವರೂಪ ಪಡೆಯೊಂದುಂಟು ನಾನು ಇದು ಬೇಕಾರ್ದಿಂದಾನೆ ಎನ್ನ ಕಾಲದ ಅರಮನೆಗೆ ಸೂಬುರ್ದು ಹೊತ್ತದು ಬೋದು ಕಂಜಿ ಕೈ ಕಂಜಲೆ ಕಣ್ಣೆದ್ರು ಪೊಡೆರ್ ಜೀವ ಬಿಡೋದಿಲ್ಲ ಅಯ್ಯಯ್ಯೋ ಎನ್ನ ಮಂತ್ರಲು ಎನ್ನ ಮಗಳು ಎಲ್ಲ ಅರಮನೆ ತಗಲು ಮರಳು ಬತ್ತದ ಬಯಸೋದಿಲ್ಲ ಮಗಲೆಗೆ ಮರಳು ಬತ್ತನ ಒಂಜಿ ಮಂಡ್ಯ ವೆಚ್ಚೋನಿ ಬೊಕ ಮಂತ್ರಲೆಗೆ ಮರಳು ಬತ್ತನ ತೊಂದರೆ ಜಿದೇವಂಡೆ ಏರೇರು ನೀನು ಒಯ್ತು ತಿಂದಿನವ ತಾವು ಮರಳು ಶುರು ಆಪುನವೆ ಐಕ್ಯ ಮಂಡ್ಯ ವೆಚ್ಚ ಆಲ್ಬನು ಬರ್ಚಿನವ ನೆಕ್ಕ ಉತ್ತರದಾಯಿತ್ವ ಯಾನು ವಿಷಯ ಹೆಂಗ್ ಗೊತ್ತಾಳೆ ಈ ಸಮಸ್ಯೆಗೆ ಪರಿಹಾರ ಅವನು ವಾರಿ ಸುಲಭಡು ಈರು ಬಾರಿ ಪುದರ್ದಾರಿಗೆ ಇರ ಬಗ್ಗೆ ಹೆಚ್ಚು ತೆರಿಯಂದಕ್ಕೆ ವೈದ್ಯರೇ ಎನ್ನ ಈ ಸಮಸ್ಯೆಯಲ್ಲಿ ಪರಿಹಾರ ಮಲ್ತಾರ್ದಾಡ ಈರು ಪಂಡನೇನೆ ನಡಪಾದ ಕೊಡ್ತಾರೆ ಈರು ಯಾನು ಪಂಡಿನ ಕೇಂದ್ರನ ಸಮಸ್ಯೆ ಬಾರಿ ಸುಲಭಡು ಮುಗಿಡು ಲೇ ಕಲ್ಪುಡ ಕಲ್ಲೂಟಿಂದ ರಡ್ಡ ದೈವೋಲೆ ಅಂತ ದಿಕ್ಕಿಯ ಯಾನು ಉಬಾರದಿದೆ ಪಿದಾಡ್ನಾಗ ನೇತ್ರಾತಿ ಸುದೆತ್ತಲ್ಪ ಏತ್ ಕಾರ್ಮಿಕಂದಿಕೆಂಡೆ ಏನಾನು ಹೊರತ ಮಟ್ಟಿಗೆ ವಿಧಿ ಬೊಲ್ಚದಿತ್ತ ಈ ರೀತಿಗೆ ಬರೋಂದಿತ್ತಾರೆ ಬಣ್ಣಗರಡ್ಡ ಕೊಲ್ಲಿ ದೈವನು ಕಲ್ಕುಡ ಕಲ್ಲೂಟಿ ಉಂತದು ದೂರ ಗೆಂಡೆ ಏನಾನು ಇನಿ ಮುಟ್ಟ ವಾಮಗೆಲ್ಲ ಉಂತದಿಗೆ ಎಣ್ಣೆ ಇದ್ದಿ ಯಾರು ಮಂಜಿ ಚೂರು ಬೆಚ್ಚಾತೆರಿಯ ಆತ ಹೊರ್ತಗೂ ಜೋರ್ ಅದು ಇಲ್ಲಡೆ ಬೋಯ ಇಲ್ಲಡೆ ಬೋದು ತೂಪೆ ಎನ್ನ ಬುಡೆದ್ದಿಗಿಲ್ಲ ಜೋಕ್ಲೆಗಿಲ್ಲ ಪೂರ ಮರ್ಲಿ ದುಂಬೆನ ಕುಟುಂಬಕ್ಕೆ ಆತತ್ತು ದುಂಬೆ ಇಜ್ಜಾಡ್ ಯಾನ್ ಏರೇರ್ನ ಮರಳು ಬಿಡ್ಪವನೆ ಎನ್ನ ಬಿಡಿದ್ದು ಜೋಕ್ಲಿಗೆ ಮರಳು ಹತ್ತು ನೋಡ್ಡೆ ಮಂಡೆ ಚಾಪುಜ ಅದು ಕೆಲವು ಸಂದರ್ಭಗಳು ಕೆಲವುದಕ್ಕೆಲ್ಲ ಮುರಿಯ ತಾಗದು ಯಾನ ಅಂಚಿನ ಇನಿಬಿಟ್ಟೆ ಏರ್ನ ಜಬಿಪುನಿ ಆಲ್ಮಲ್ಪುನಿ ಮಲ್ತು ಜತ ಅಚ್ಚ ದಾದಂದು ತೂನಾಗ ಬುಕ್ಕ ಎಂಕ ಬುಡೆದಿಗೆ ಮಾತೊಂಚೂರು ನೀರು ತಲ್ತದ್ದು ಪ್ರಾರ್ಥನೆ ಮಲ್ತೆ ಹೆಂಚಿನ ಇತ್ತೆಲ್ಲ ಹೊರ ಬಿತ್ತ ಬುರ್ದು ವಿಷಯ ತೆರಿಯೋಡು ಆತ ಬಿಟ್ಟು ಕಲ್ಕುಡ ಕಲ್ಲುಟ್ಟಿನ ಅಭಯಾಂಡು ಈರು ಅರಸು ನಾಡಿ ಪೋಲೆ ಎಂಕ್ಲೆ ನಂಬುಲೆಕ ಮಲ್ಪುಲೆ ಈರ್ನ ಪುದರ್ನ ಎಂಕ್ಲ ಶಾಶ್ವತವಾದ ಒರಿತ್ತು ಕೊರ್ಪ ಐದು ಕೈಯನ್ನು ಬಣ್ಣಗ ಓಡೆಜ್ಜಿ ಕಡಪ್ಪ ಚೆಂಚಿ ಬರೋಚ್ಚ ಆ ದಾನೆ ಅಲ್ಪಮಣ್ಣಗ ಒಂಜಿ ಕಪ್ಪುದ ನರಮ್ಮಡಿ ಬತ್ತಿಗೆ ಒಂಜಿ ಉದ್ದದ ಬಾರೆದೆರೆ ಕೊಣತ್ತಿನಿ ಏನನಾಯ್ತು ಕುಳ್ಳಾಯಿನಿ ಒಂಜಿ ಒಚ್ಚು ಲೆಕ್ಕ ತೋಜುಡು
ಬಾರೆದಿರಿತ ಮಿತ್ತೆಂಚು ಓಡುದ ಲೆಕ್ಕ ಬರೊಂದುಂಟು ಆಯರೆಗೆ ತದುನಗ ರಡ್ಡು ವಿಕಾರ ಸ್ವರೂಪಲು ತೋಜ್ಯ ಇರೇನು ಬಾರೆದಿರಿಟ್ಟು ಓಡದ ಲೆಕ್ಕ ಮಲ್ತು ಇದೆ ಕಡಪುಂಡು ಇಂಕ್ಲೋನೆ ಕಲ್ಕುಡ ಕಲ್ಲುರ್ಟಿ ಅಪಗ ತುಳೆ ಎಂಚಿನೊಂಜಿ ದೈವೋಳು ತುಳೆಗೆವು ಕಾರ್ಣಿಕದ ದೈವೋಳು ಇತ್ತೆ ಗೊತ್ತಾಪುಜ ಅಂಚಾದ ಇತ್ತೆ ಎಂಚಿನ ನಮ್ಮ ತೆರಿಯಂದೆನ ತಪ್ಪ ಆತನೇ ನಾನು ನಮ್ಮ ಗೊತ್ತಾಯಿ ಬುಕ್ಕಲ ತಪ್ಪು ಮಲ್ತಾರೆ ಬಲ್ಯತ್ತೆ ದನಿಕ್ಲೆ ಅಂಚಾದ ನಿನ್ನ ಮಾತ ಇಡೆಗೆ ಉಂಟಾದು ನಮ್ಮ ಮಲ್ತನ ತಪ್ಪು ದೈವೋಲ್ನ ಮಟ್ಟೆಲಿಗೆ ಪಾಡ್ದು ನಾನ ಎಂಕ್ಲು ಸರೀಟ್ ನಡಪೋ ನಿಗಳಿಗೆ ದಾನೆ ಅವಡನ್ನು ಕೇಂಡದು ಅಕ್ಲೇ ಬೋಡಿತ್ತಿನ ಚಿನ್ನ ನೇಮೋ ನೆರಿ ಕೊರುದು ಅಕ್ಲೆ ನಂಜಿ ನಂಬುನ ವ್ಯವಸ್ಥೆ ಅವಡು ಎಂಕ ಅರ್ಥಾಣೆ ವೈಲಾಯರೆ ಕಲ್ಕುಡ ಬಣ್ಮನೆ ಕಾರ್ನಾಡ ಬರ್ತದೆ ಗೋಮಟೇಶ್ವರ ಮೂರ್ತಿನ ಕೆತ್ತಾಯಿ ಅಲೆ ನಂಜಿ ಮಚ್ಚರುಡು ಆಯನ ಬಲತ್ತ ಕೈಲ್ಲ ಎಡತ್ತ ಕಾರ್ಲ ಕಡಪೈನೆಯಾನೆ ಅಂದ ಅಕುಲಿನಿ ದೈವಲಾತೆರಿ ಆಯನ ತಂಗಡಿ ಕಾಳಮ್ಮ ಬಣ್ಪುಣಾಲು ಕಲ್ಲುರುಟಿ ಬಣ್ಪುಣ ರೂಪಡುಲ್ಲಲ್ಲ ಅಪಗ ಕಲ್ಕುಡೆ ಕಲ್ಲುರುಟಿ ಆ ವೀರ ಕಲ್ಕುಡೇನೆ ಕಲ್ಕುಡ ದೈವ ಆಯನ ತಂಗಡಿ ಕಾಳಮ್ಮನೆ ಕಲ್ಲುರುಟಿ ದೈವ ಯಾನೆ ದುರಹಂಕಾರುಡಿತ್ತೆ ಇತ್ತ ಅರ್ಥಾಡ ದೈವಲ್ಲ ಕಾರಣಿಕ ಅಂದಪ್ಪ ಇನಿಯೇ ಯಾನಂಜಿ ಪಾತ್ರೆ ಕೊರ್ಪೆ ಎಂಚ ಎನ್ನ ಕಾರ್ಲದ ಪ್ರತಿ ಇಲ್ಲಲ್ಲಕ್ಕಲೇನು ನಂಬುಲೆಕ್ಕನ್ನ ವ್ಯವಸ್ಥೆ ಬಲ್ಪವೆ ತುಳುನಾಡದ ಕಾರಣಿಕದ ದೈವಲು ಕಲ್ಕುಡೆ ಕಲ್ಲುಟ್ಟಿ ಪಣ್ಪುಣ ರೀತಿಡಿ ಇಲ್ಲದ ಉಲೈ ಆರಾಧನೆ ಮಲ್ಪುಣ ದೈವಲಾದೆ ನಂಬುನ ಕೆಳಗೆ ಇಂಬು ಕೊರ್ಪುಣ ದೈವ ಅಂದ್ ಹೊಣ್ಪುಣ ಕಾರ್ಲದ ಭೈರವರ ಸ್ವಾದಿ ಯಾಣ ಕಟ್ಟಪ್ಪಡೆ ಮಲ್ತೊಂದುಲ್ಲೆ ಮಾತ್ರತ್ತಿ ವೈಲೇರೆ ಒಂಜಿ ಉಪಕಾರ ಮಲ್ಪುಡು ಈ ಕಲ್ಕುಡನೆ ಈರ್ನಡೆ ಉಬಾರ್ಗೆ ಕೊಣದ್ಬೋದು ಉಬಾರ್ಗೆ ಲೆತ್ತೊಂದ್ಬೋದು ಈಲ ಅವಳು ಮೂಲ ಸ್ಥಾನ ಅಂದ ಈರ ಅವಳು ಆರಾಧನೆ ಮಲ್ಪುಡೆ ಅವಳು ವರ್ಷಕರ ನೇಮನೆಚ್ಚಿ ನಡಪಡೆ ಖರ್ಚು ವೆಚ್ಚ ಬಹುಂಡ ಕಾರ್ಲದ ಬಂಡಾರದ ಯಾನೆ ಕಡಪುಡ್ಬೆ ಯಾನ್ಲ ಕೇಣ್ಯರಿತ್ತ ಇನ್ನಿ ಓಲ ಮಲ್ಪೋಲಿ ನಮ್ಗೆ ಖರ್ಚಿಗೆ ಹೊರಪುಣಿಯರು ಕಾರ್ಲದ ಯಾನೆ ಕಡಪುಡ್ಬೆ ಮಾತ್ರತ್ತಿ ಕಡುಕುಡೆ ಕಲ್ಲುಟ್ಟಿ ಬಣ್ಪುಣ ಪುದರಿಕೆ ನಡೆಗೆ ಮಾತ್ರಲ್ಲ ಬತ್ತದಲ್ಪ ಕೈ ಮುಗಿದು ತನು ಮನ ಧನ ಸಮರ್ಪಣೆ ಏರು ಮಲ್ಪೇರ ಅಕ್ಕಲು ನಂಬು ನಡೆ ಇಂಬು ಕೊರ್ಪುಣ ದೈವಲಾದೆ ತುಳುನಾಡಿನ ಮೆರೆಪೆರೆ ಪಣ್ಪುಣಂಚಿನ ಆ ನಂಬಿಕೆನ ದಿವಂದು ಈರಕ್ಕೆ ಸೂಕ್ತ ವ್ಯವಸ್ಥೆ ಮಲ್ಪಡೆ ಅಪಗ ಈ ಅಮರ ಶಿಲ್ಪಿ ವೀರ ಶಂಭು ಕಲ್ಕುಡ ಪಣಪಣಂಚಿನ ಆಖ್ಯಾನನು ಇನಿ ವಾ ಕಾರಣ ನಿಮಿತ್ತವಾಗಿ ಪ್ರದರ್ಶನ ಮಾಡ್ತಾನ ಆ ಉದ್ದೇಶ ಸಾಫಲ್ಯನು ಹೊಂದಡೆ ಏರು ಪರಮ ಪೂಜ್ಯ ಪದವಿನಿ ಸೇರ್ದಿರ ಅಂಚಿನ ಆರ್ನ ಆತ್ಮಗೂ ಸದ್ಗತಿ ತಿಕ್ಕಡೆ ನನಂಜಿ ಜನ್ಮಡಾರೆ ಅವೇ ಸ್ಥಾನಮಾನವನ್ನು ಪಡೆಯೊಂದು ಪುಟ್ಟಡ ಪಣ್ಪುಣ ಹಾರೈಕೆಯನ್ನು ಮತ್ತೊಂದು ಅಮರ ಶಿಲ್ಪಿ ವೀರ ಕಲ್ಕುಡನ ಸ್ಥಾನಮಾನನೇ ಆರೆಗೆ ಒದಗದ ಬರಣ ಪಂಡು ಪ್ರಾರ್ಥನೆ ಮತ್ತೊಂದು ಈ ಕಥೆಗೆ ಮಂಗಲ ಮರ್ಪರೆ ಸರ್ವೇರ್ನ ಅಪ್ಪಣೆಯನ್ನು ಕೇಳುವುದು.